ಐಕ್ಯದ ಉಪಸ್ಥಿತಿ ಇದ್ದದು ಸಂಪನ್ನ ಆಯ್ನಂಚಿನ ವೇದಿಕೆ. ನಮ್ಮ ಈ ವೇದಿಕೆಗೆ ನಮ್ಮ ಆಹ್ವಾನ ಬಂತಂದುಲ್ಲ ಅವಳು ಅಭಿಷೇಕ್ ಉಳ್ಳಾಲ್, ವಿಶ್ವತ್ ಕೊಲ್ಯ ಮುಕ್ಕಲು ಪೂರ ನಮ್ಮ ರವಿ ಅಣ್ಣನ ವೇದಿಕೆಗೆ ಎತ್ತೊಂದು ಬರಡು ಮಾಡೋದಕ್ಕೆ ಏನೊಂದಿಲ್ಲ. ಕಾರ್ಯಕ್ರಮವನ್ನು ಶುರು ಮಂತಂದಿಲ್ಲ. ಸಭಾ ಸಂಪ್ರದಾಯದ ಲೆಕ್ಕ ಕಾರ್ಯಕ್ರಮ ದುಂಬಾರಿ ಒಂದುಂಡು. ಒವೇ ಕಾರ್ಯಕ್ರಮ ಎಡ್ಡೆ ಆವುಡು ನಾಡೈಕೆ ದೇವೇರನ ಸುಗಿಪು ಅಗತ್ಯ. ದೇವೇರನ ಪ್ರಾರ್ಥನೆಗಾದ ನಮ್ಮ ಮಂದಿರದ ಸದಸ್ಯೆ ಶ್ರೀಮತಿ ನಯನ ಗಟ್ಟಿ. ಗಜಾನನಯುತಂ ಗಣೇಶ್ವರಂ ಗಜಾನನಯುತಂ ಗಣೇಶ್ವರಂ ಶ್ರೀ ಗಜಾನನಯುತಂ ಗಣೇಶ್ವರಂ ಶ್ರೀ ಭಜಾಮಿ ಸತತಂ ಸುರೇಶ್ವರಂ ಭಜಾಮಿ ಸತತಂ ಸುರೇಶ್ವರಂ ಶ್ರೀ ಗಜಾನನಯುತಂ ಗಣೇಶ್ವರಂ. ಅಜೇಂದ್ರ ಪೂಜಿತ ವಿಘ್ನೇಶ್ವರಂ ಅಜೇಂದ್ರ ಪೂಜಿತ ವಿಘ್ನೇಶ್ವರಂ ಗಣಾದಿ ಸನ್ನುತ ಪದಪ ಮಕರಂ ಕುಂಜರ ಭಂಜನ ಚತುರತರಕರಂ ಕುಂಜರ ಭಂಜನ ಚತುರತರಕರಂ ಗುರು ಗುಹಾಗ್ರಜಂ ಪ್ರಣವಾಕಾರಂ ದಾನಿದ ಪಮ ಪದ ಪಾಮಗರಿ ಸಗರಿ ಸಾಸನಿ ಧನಿ ಸರಿ ಸರಿ ಗಮ ಪಾ ದಾನಿದ ಪಮ ಪದ ಪಾಮಗರಿ ಸಗರಿ ಸಾಸನಿ ಧನಿ ಸರಿ ಸರಿ ಗಮ ಪಾದನಿ ಸಾ ಸರಿ ಗಮಗರಿ ಸರಿ ಸಾನಿದ ನೀದ ಪದ ಪಮಗರಿ ಸರಿ ಗಜಾನನಯುತಂ ಗಣೇಶ್ವರಂ ಶ್ರೀ ಭಜಾಮಿ ಸತತಂ ಸುರೇಶ್ವರಂ ಗಜಾನನಯುತಂ ಗಣೇಶ್ವರಂ. ಮತ್ತು ನಯನ ಗಟ್ಟಿ ಮೇರೆಗೆ ಆದಿವಂದಿತ ಆದಿಪೂಜಿತ ಮಹಾಗಣಪತಿಗೆ ನಮಿತೊಂದು ನಮ್ಮ ಮಾಗಣೆ ಸೀಮದೇವರೇ ಎತ್ತರದ ಗುಡ್ಡದ ಮೆತ್ತುಕೊಳ್ಳುವುದಿನಂಚಿನ ಶ್ರೀ ಸೋಮನಾಥ ದೇವರಿಗೆ ತರತಗ್ಗಾದ ಅಡ್ಡಪೂರೊಂದು ಪರಿಸರದ ಮಹಾತ ದೈವ ದೇವರಿಗೆ ನಮಿತೊಂದು ನಮ್ಮ ಆರಾಧ್ಯ ದೇವರು ಶ್ರೀರಾಮ ಭಜನಾ ಮಂದಿರಡು ನಿತ್ಯ ನಿರಂತರ ಭಜನಾ ಮಂತೊಂದು ಕರಿ 75 ವರ್ಷಗಳು ಆರಾಧನೆ ಮಂತೊಂದು ಬತ್ತಿನಂಚಿನ ರಾಮ ದೇವರಿಗೆ ಅಡ್ಡಪೂರೊಂದು ದೈವ ದೇವರನ ಅನುಗ್ರಹ ನಮ್ಮ ಮೆತ್ತು ಉಪ್ಪಾಡು ನಿರಂತರವಾದ ಶ್ರೀರಾಮ ಮಂದಿರ 75 ವರ್ಷ ದಿಂಜದು ದುಂಬರಿಯೊಂದುಂಡು ಐಕ್ ಬೆಂಗಾವಲಾದ ಪೂರಕವಾದ ಪುಟ್ಟು ಪಡೆಯಿನಂಚಿನ ಶ್ರೀರಾಮ ಫ್ರೆಂಡ್ಸ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಳ ವರ್ಷಂ ಪ್ರತಿ ಶ್ರೀರಾಮ ಭಜನಾ ಮಂದಿರದ ಏಕಾಹ ಭಜನಾ ಸಂಗೀತ ನಡೆದು ಬೊಕ್ಕ ತಂಕಲ ವಾರ್ಷಿಕೋತ್ಸವನ ಆಚರಿಸವನಂಚಿನ ಪದ್ಧತಿ ಆ ಪದ್ಧತಿ ಧಾರ್ಮಿಕ ಸಭೆಲೇಸನ್ ದುಂಬರಿಸವೊಂದುಲ್ಲ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ ಪಂಡೊಂದು ಆ ರಾಮದೇವರೇನು ಕುಡೋರ ನಮಿತೊಂದು ಕಾರ್ಯಕ್ರಮವನ್ನು ದುಂಬರಿಸವೊಂದುಲ್ಲ. ಕಾರ್ಯಕ್ರಮಕ್ಕೂ ಬತ್ತಿಂಚಿ ಬಿನ್ನೆರೇನು ಮೋಕೆಡೆ ಎತ್ಕೊಂಡು ನಾವು ನಮ್ಮ ಸಂಪ್ರದಾಯ ಇನ್ನಿತ ಸಭೆಲೇಸದ ಬಿನ್ನೆರೇನು ನಿಕ್ಲೇನು ಮಾತೇನೆಲ್ಲ ಎದ್ಕೊಂಡು ನೋಡಿ ಬಂಡದು ನಮ್ಮ ಮಂದಿರದ ಮಾಜಿ ಅಧ್ಯಕ್ಷರು ಹಿರಿಯ ಸದಸ್ಯರು ಶ್ರೀಯುತ ಶೇಖರ್ ಕನೀರ್ತೋಟ. ಶ್ರೀರಾಮ ಭಜನಾ ಮಂದಿರದ ಅಮೃತೋತ್ಸವದ ಈ ಶುಭ ಗಳಿಗೆಡೆ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅಂಚೆನೆ ಶ್ರೀರಾಮ ಮಹಿಳಾ ಮಂಡಳದ ವತಿಯಿಂದ ಇನ್ನಿತ ಸಭಾ ಕಾರ್ಯಕ್ರಮದ ಲೇಸದ ಉದ್ಘಾಟನೆ ಮನ್ಪೆರಲ್ಲೇರಿ ನಮ್ಮ ರಾಯನಂಚಿನ ಶ್ರೀಯುತ ಗೋಪಾಲ್ ಮೈಸೂರು ಮಾಲಕೆರೆ ಮಂಗಳೂರು ಟೈಲರ್ಸ್ ಮೈಸೂರು ಬೇರೆನೆ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಪರವಾದ ಆತ್ಮೀಯವಾದ ಮೇಲೆ ಸ್ವಾಗತ ಮಂತೊಂದುಲ್ಲ. ಧನಂಜಯ ಎಂಬೇರು ಬತ್ತದ ಸ್ವಾಗತದ ಗೌರವ ಕೊರಡು ಬಣದಕ್ಕೆ ಏನೊಂದುಳ್ಳೆ ಅಂಚನೆ ಇನ್ನಿತ
ಗುರ್ಕರ್ ಮೇನೆ ವೈಸೇರಲ್ಲಿರು ಲಾಂಚುಲಾಲ್ KS CED ಅಸ್ಕುರ ಗೂಪು ಬೇರೆಲ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅವೇಲಕ ಶ್ರೀರಾಮ ಮಹಿಳಾ ಮಂಡಲ ಬರೋದು ಮೋಕೆಲೆ ಬೇರೆ ಎತ್ಕೊಂಡಲ್ಲ ಲಾಂಚುಲಾಲ್ KS ಮೇರೆಗೆ ನಮ್ಮ ಮಂದಿರದ ಗೌರವಾಧ್ಯಕ್ಷರು ಶ್ರೀಯುತ ತಾರನಾಥ್ ಗಟ್ಟಿ ಬೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಬಣದಕ್ಕೆ ಏನೊಂದಿಲ್ಲ. ವೇಲಕ ನಮ್ಮನೆ ಊರ್ದ ಸಭಾಪತಿಲು ಡಾಕ್ಟರ್ UT ಖಾದರ್ ಸಭಾಧ್ಯಕ್ಷರೇ ಕರ್ನಾಟಕ ವಿಧಾನಸಭಾ ಮೆರ್ಲ ಬರಿಯರುಲೇರ್ ದಾದನ ಒಂದು ಕಾರಣಾಂತರದ್ದು ಬರ್ಪೆ ಬಂತೇರು ಅಂಡ್ ಅರೆಗಲ ಎಂಗಲ್ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅವಲಕ ಶ್ರೀರಾಮ ಮಹಿಳಾ ಮಂಡಲದ ಬರವಾದ ಅರೆಗಲ ಎಂಗಲ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ ಅಂಚೆನೆ ಶ್ರೀರಾಮ ಭಜನಾ ಮಂದಿರದ ಎಂಗಲ್ನ ಗೌರವ ಅಧ್ಯಕ್ಷರಲ್ಲ ಅಂಚೆನೆ ನಮ್ಮ ಆತ್ಮೀಯರಾಯನ ಸದಾಶಿವ ಉಳ್ಳ ಅಧ್ಯಕ್ಷರು ಮಂಗಳೂರು ನಗರ ಪ್ರಾಧಿಕಾರ ಮೂಡ ಮೇರೆಲ್ಲ ಎಂಗ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅವೇಲಕ ಶ್ರೀರಾಮ ಮಹಿಳಾ ಮಂಡಲ ಬರವಾದ ಹೃತ್ಪೂರ್ವಕವಾದ ಮೇರೆನ ಸ್ವಾಗತ ಮಾಡ್ತದಲ್ಲ. ನಮ್ಮರೆ ಐನಂಚಿನ ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಇಮೇರೆಗೆ ಶ್ರೀ ಜಯಂತ್ ಪರಿಯತ್ತೂರು ಇಮೇರೆ ಸ್ವಾಗತದ ಗೌರವಾರ್ಪಣೆ ಕೊರಡು ಬಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಮಂದಿರದ ಹಿರಿಯ ಸದಸ್ಯರು ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಜಯಂತ್ ಪರಿಯತ್ತೂರು ಇಮೇರೆಡ್ದು ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಸದಾಶಿವ ಉಳ್ಳಾಲ್ ನಮ್ಮ ಕೈತಲ್ದಾರ ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರ್ಪಿನ ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಅವರಿಗೆ ಸ್ವಾಗತದ ಗೌರವ ಸೊಲ್ಮೇಲು ಜಯಂತ್ ಪರಿಯತ್ತೂರು ಅಂಚೆನೆ ನಮ್ಮ ಪ್ರತಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಕೈ ಜೋಡಿಸಾದ ಯಾಪಲ ನಂಗೆ ಒಂದು ಬಿರಿಸಾಯ ಉಪನಂಚಿನ ಸುರೇಶ್ ಭಟ್ನಗರ ಆಡಳಿತ ಮುಕ್ತೇಶ್ವರ ಶ್ರೀ ಚಿರುಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ಬೇರೆಲ್ಲ ಎಂಕಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅವೇಲಕ ಶ್ರೀರಾಮ ಮಹಿಳಾ ಮಂಡಲ ಬರವಾದ ಹೃತ್ಪೂರ್ವಕವಾದ ಮೇಲೆ ಸ್ವಾಗತ ಮಾಡ್ತದಲ್ಲ. ಶ್ರೀಯುತ ಸುರೇಶ್ ಭಟ್ನಗರ ಇಮೇರೆಗೆ ನಮ್ಮ ಮಂದಿರದ ಹಿರಿಯ ಸದಸ್ಯರು ಶ್ರೀಯುತ ಈಶ್ವರ್ ಕನೀರ್ ತೋಟ ಇಮೇರು ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಪಣದಕ್ಕೇನೊಂದಿಲ್ಲ. 75 ವರ್ಷ ಆಚಾರ್ಯ ಸಾಯಿನಂಚಿನ ಶ್ರೀರಾಮ ಮಂದಿರದ ಹಿರಿಯ ಸದಸ್ಯರು ನಕಲೆಡು ಒರಿಯೊರಿಯೇ ವೇದಿಕೆಗೆ ಬರಡು ಬಣದ ಪೂರ ವೇದಿಕೆದ ಕೈತ ತಯಾರಾದ ಪುಡಿಯುತ್ತೆ ಈಶ್ವರ್ ಕನೀರ್ ತೋಟದ್ದು ನಮ್ಮ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಸುರೇಶ್ ಭಟ್ನಗರಿಗೆ ಆತ್ಮೀಯ ವಾಯಿನಂಚಿನ ಸ್ವಾಗತ ಸೊಲ್ಮೇಲು ಈಶ್ವರಣ್ಣ ಅಂಚೆನೆ ನಂಗೆ ಒಯ್ಕೆ ಒಂಜಿ ರಪ್ಪ ತಿಕ್ಕುನ ಈ ಭಾಗದ ಕೌನ್ಸಿಲರ್ಲ ನಂಗೆ ಒಂಜಿ ಪ್ರತಿಯೊಂಜೆಕಲ ಈ ಒಂಜಿ ಭಾಗೋಡು ಕೆಲಸ ಆಡೊಂದಾಂಡಲ ಒಂಜಿ ರಪಕ್ಕನ್ ತಿಕ್ಕುನ ಅಂಚಿನ ನಮ್ಮ ಆತ್ಮೀಯರಾಯನ ಅನಿಲ್ ಕಾಸಿಂ ಬಟ್ಟುಲೇರು ಕೌನ್ಸಿಲರ್ ಸೋಮೇಶ್ವರ ಪುರಸಭೆ ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ. ಶ್ರೀಯುತ ಅನಿಲ್ ಕಾಸಿಂಬೆಟ್ಟು ಈ ಮೇರೆಗೆ ಚೇತನ್ ಈ ಮೇರೆ ಬತ್ತದು ನಮ್ಮ ಕಾರ್ಯದರ್ಶಿ ಚೇತನ್ ಕೊಲ್ಯ ಈ ಮೇರೆ ಬತ್ತದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಬಣದಕ್ಕೆ ಏನೊಂದಿಲ್ಲ. ಅನಿಲ್ ಕಾಸಿಂಬೆಟ್ಟು ಸ್ಥಳೀಯ ನಮ್ಮ ಸೋಮೇಶ್ವರ ಪುರಸಭೆದ ಸದಸ್ಯರು ಅವರಿಗೆ ನಮ್ಮ ಮಂದಿರದ ಸದಸ್ಯರು ಕೋಶಾಧಿಕಾರಿ ಶ್ರೀಯುತ ಚೇತನ್ ಕೊಲ್ಯ ಈ ಮೇರೆ ಹಿಡಿದು ಸ್ವಾಗತ ಗೌರವಾರ್ಪಣೆ ಸೋಲ್ಮೇಲು ಅಂಚೆನೆ ನಮ್ಮ ಆತ್ಮೀಯರಲ್ಲ ನಮ್ಮೊಟ್ಟಿಗೆ ಯಾಪಲ ಒಂದು ಬಿರಿಸಾಯ ಉಪನಂಚಿನ ಜಯಂತ್ ಕೊಂಡಾನ ಅಧ್ಯಕ್ಷರು ಭಾರತೀಯ ಸಮಾಜ ಉಳ್ಳಾಲ ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ. ಶ್ರೀಯುತ ಜಯಂತ್ ಕೊಂಡಾಣ ಈ ಮೇರೆಗೆ ಅಶೋಕ್ ಕೊಲ್ಯ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಬಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಊರ್ದಾರೈನ ಒಂಜಿ ಟೆನ್ನಿಸ್ ತಾರೆ ಚಂದ್ರಿಕಾ ರೈ ಅಧ್ಯಕ್ಷರು ಉಳ್ಳಾಲ ಮಹಿಳಾ ಕಾಂಗ್ರೆಸ್ ಸಮಿತಿ ಬೇರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಶ್ರೀಮತಿ ಚಂದ್ರಿಕಾ ರೈ ಇಂಬೆರೆಗೆ ಶ್ರೀಮತಿ ನಯನ ಗಟ್ಟಿ ಇಂಬೆರು ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಬಣದಕ್ಕೆ ಏನೊಂದಿಲ್ಲ. ಅಂಚೆನೆ ನಮ್ಮ ಒಂಜಿ ಕಾರ್ಯಕ್ರಮಕ್ಕೂ ಮೆರಗು ಕೊರ್ದು ಅವೆಲ್ಲಕ ಒಂದು ಫ್ಲೆಕ್ಸ್ ಔಡು ಇತ್ತಿನ ಪೂರ ವೈಕಲ ಒಂಜಿ ಮಾಹಿತಿ ಕೊರ್ದು ಪೊರ್ಲುಡು ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಮಂತಿನ ಅಂಚಿನ ಅವಿನಾಶ್ ಶೆಟ್ಟಿ ಮಾಲಕೆರೆ ಸಾಂಬವಿ ಅಸೋಸಿಯೇಷನ್ ತಕೊಟ್ಟು ಬೇರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಅವಿನಾಶ್ ಶೆಟ್ಟಿ ಈ ಮೇರೆಗೆ ಸೌರಭ್ ಕೊಲ್ಯ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಬಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಕೊಲ್ಯ ಪರಿಸರಡು ತೋಜಿನಂಚಿನ ಮಾತಾ ಬ್ಯಾನರ್ಲೇನು ನನಗೆ ತಯಾರು ಮಂತ ಕೋರ್ನಾರು ಅವಿನಾಶ್ ಶೆಟ್ಟಿ ಕೊಲ್ಯದ ಊರೇ ರಂಗಿ ತೊಡೆದು ಇಂಜಿದಿಂಡು ಅಂಚಿನ ಅವಿನಾಶ್ ಶೆಟ್ಟರಿಗೆ ಸ್ವಾಗತದ ಗೌರವ ಸೌರಭ್ ಕೊಲ್ಯ ಈ ಬೇರೆ ಹಿಡಿದು ಪ್ರಕಾಶ್ ಅನ್ವಿತ್ ಎಲೆಕ್ಟ್ರಿಕಲ್ ದೇರ್ಲಕಟ್ಟೆ ಬೇರೆಲ್ಲ ಎಂಗ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಲದ ಪರವಾದ ಹೃತ್ಪೂರ್ವಕವಾದ ಬೇರೆ ಸ್ವಾಗತ ಮಾಡ್ತದಲ್ಲ. ಶ್ರೀಯುತ ಪ್ರಕಾಶ್ರಿಗೆ ಪ್ರವೀಣ್ ಕೊಲ್ಯ ಈ ಮೇರೆ ಬತ್ತದ ಗೌರವಾರ್ಪಣೆ ಮನ್ಪೊಡು ಬಣದಕ್ಕೆ ಏನೊಂದಿಲ್ಲ. ಮಂದಿರದ ಹಿರಿಯ ಸದಸ್ಯರು
ಶ್ರೀಯುತ ಪ್ರವೀಣ್ ಕೊಲ್ಲೆ ಇಮೆರೆದು ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ದ ಮಾಲಕರು ತೊಕ್ಕೋಟು ಬಕ್ಕ ದೇರ್ಲ ಕಟ್ಟಡ ರಡ್ಡು ಕಟ್ಟಡ ತನ್ನ ಮಾರಾಟ ಮಳಿಗೆನ ಪಡೆಯಿನಂಚಿನ ಸಮಾಜಮುಖಿ ಯಾದಪ್ಪನಂಚಿನ ಪ್ರಕಾಶ್ ಇಮೆರೆಗೆ ಸ್ವಾಗತದ ಗೌರವಾರ್ಪಣೆ ಪ್ರವೀಣ್ ಕೊಲ್ಯ ಇಮೆರೆದು ಎಂಕಲ ಶ್ರೀರಾಮ ಭಜನಾ ಮಂದಿರದ ಒಂದು 75ನೇ ವರ್ಷದ ಒಂಜಿ ಪುಟ್ಟು ಪರ್ಪಡು ಪೊರ್ಲು ಮನ್ಪಡುದಂಡ ಆಯ್ತಾ ಅಧ್ಯಕ್ಷರನ್ನ ಸುಮಾರು ಪ್ರಯತ್ನ ಅಂಜಾದಪ್ಪನಾಗ ಎಂಕಲ ಶ್ರೀರಾಮ ಭಜನಾ ಮಂದಿರದ ಅಧ್ಯಕ್ಷರೈನ ಶ್ರೀಯುತ ಪ್ರೀತಮ್ ಕುಮಾರ್ ಕೊಲ್ಯ ಅಧ್ಯಕ್ಷರೇ ಶ್ರೀರಾಮ ಭಜನಾ ಮಂದಿರ ಕೊಲ್ಯ ಬೇರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಾತೋದಲ್ಲ ಶ್ರೀಯುತ ಪ್ರೀತಮ್ ಕುಮಾರ್ ಕೊಲ್ಯ ಇಮೆರೆಗೆ ಯೋಗೀಶ್ ಇಮೆರ್ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಅನ್ನೋದಿಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮವನ್ನು ಪುಗೇಲ್ದು ಒಂದು ಪುಗೇಲು ಕೊರತು ಈ ಒಂದು ಕಾರ್ಯಕ್ರಮವನ್ನು ಮಲ್ಲ ರೀತಿಯ ಆವಡೊಂದಾಂಡ ಇನ್ನಿತ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರೈನ ವಿಶ್ವತ್ ಕೊಲ್ಲಾಲ್ ಬೇರೆಲ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಾದ ಬೇರೆಲ್ಲ ಎಂಗೆಲ್ಲ ಮಾತ್ರ ಸಂಸದ ಪರವಾದ ಬೇರೆ ಹೃತ್ಪೂರ್ವಕವಾದ ಬೇರೆ ಸ್ವಾಗತ ಮಾತೋದಲ್ಲ. ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಅಧ್ಯಕ್ಷರು ವಿಶ್ವತ್ ಕೊಲ್ಯ ಇಮೆರೆಗೆ ನಮ್ಮ ಸದಸ್ಯರು ಮನೀಶ್ ಕೊಲ್ಯ ಇಮೆರ್ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಅನ್ನೋದಿಲ್ಲ. ಮನೀಶ್ ಕೊಲ್ಯರದ್ದು ವಿಶ್ವತ್ ಕೊಲ್ಯ ನಮ್ಮಾರೆ ಅವರಿಗೆ ಸ್ವಾಗತದ ಗೌರವ. ಅವೇಲಕ ನಂಗೊಂಜಿ 75ನೇ ವರ್ಷದ ಸಂಭ್ರಮ ಮನ್ಪಡೋಣ ಅಮೃತ ಮಹೋತ್ಸವ ಮನ್ಪಡೋದಂಡ ಎಂಕ್ಲೆಗೆ ಒಂಜಿ ಗಟ್ಟಿದ ಒಂಜಿ ಅಧ್ಯಕ್ಷ ತೆಗಿದ್ದಾರೆ ದಯಪಂಡ ಮಾತೆಲ್ಲ ಒಟ್ಟಿಗೆ ಸೇರಾದು ಈ ಮೂಜಿ ಸಂಸ್ಥೆ ಸೇರೋದು ಐತೊಟ್ಟಿಗೆ ಅಮೃತ ಮಹೋತ್ಸವ ಸಮಿತಿ ಮನ್ಪಡೋದಂಡ ಈ ಕಾರ್ಯಕ್ರಮ ಇದು ಪೊರ್ಲುಡು ಮನ್ಪಡೋಣ ನಂಗೊಂಜಿ ಆಯ್ಕೆ ಬೆನ್ನೆಲುಬಾದು ಅಂತ ಅಂಚಿನ ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಅಧ್ಯಕ್ಷರೇ ಅಮೃತ ಮಹೋತ್ಸವ ಸಮಿತಿ ಶ್ರೀರಾಮ ಭಜನಾ ಮಂದಿರ ಕೊಲ್ಯ ಬೇರೆಲ್ಲ ಈಗ ಮಾತ ಸಂಸ್ಥೆದ ಪರ ಹೃತ್ಪೂರ್ವಕವಾದ ಬೇರೆ ಸ್ವಾಗತ ಮಾತೋದಲ್ಲ. ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಇಮೆರೆಗೆ ಧನುಷ್ ಇಮೆರ್ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಅನ್ನೋದಿಲ್ಲ. ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಅಮೃತ ಮಹೋತ್ಸವ ಸಮಿತಿಯ ಅಧ್ಯಕ್ಷರಾದ ಬಾರಿ ಮಲ್ಲ ಹೊಣೆಗಾರಿಕೆಯನ್ನು ಪುಗೇಲ್ಗೆ ಸೈನಾರು ಇನಿಮುಟ್ಟದ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡೆತಂಡ ಅವರಿಗೆ ಸ್ವಾಗತದ ಗೌರವ ಶ್ರೀಯುತ ಧನುಷ್ ಬೇರೆ ಅಂಚನೆ ಎಂಗೆಲ್ಲ ಎಕಡೆ ಹೆಚ್ಚಿನ ಅದ್ರ ಎಂಗೆಲ್ಲ ಡ್ರೆಸ್ ಬಾರ್ದು ಬೇರೆ ಗುರ್ತದಿದ್ದು ಎಂಗೆಲ್ಲ ಶ್ರೀರಾಮ ಮಹಿಳಾ ಮಂಡಲದ ಅಧ್ಯಕ್ಷ ಶಾರದಾಕ ದಯಬಂಡ ಯಾಕೆ ಡ್ರೆಸ್ ಬಾರ್ದು ಗುರ್ತಪ್ಪ ಇತ್ತೇರೆ ಕರೆಕ್ಟ್ ಆದ ಎಂಗೆಲ್ಲ ಶಾರದಾಕ ಅಂತೂ ದಯಬಂಡ ಶ್ರೀರಾಮ ಮಹಿಳಾ ಮಂಡಲದ ಬಾರಿ ಸೋಕುದ ಡ್ಯಾನ್ಸ್ ಮಂದಿರ ಅಂಚಾದಪ್ಪನಾಗ ಶಾರದಾ ಗಟ್ಟಿ ಕೊಲ್ಲಿ ಅಧ್ಯಕ್ಷರೇ ಶ್ರೀರಾಮ ಮಹಿಳಾ ಮಂಡಳಿ ಬೇರೆಲ್ಲ ಎಂಗೆಲ್ಲ ಮಾತಾ ಸಂಘ ಸಂಸ್ಥೆ ಪರವಾದ ಹೃತ್ಪೂರ್ವಕವಾದ ಮೇಲೆ ಸ್ವಾಗತ ಮಾತೋದಲ್ಲ. ಶ್ರೀಮತಿ ಶಾರದಾ ಗಟ್ಟಿ ಇಮೆರೆಗೆ ನಮ್ಮ ಹರಿಣಾಕ್ಷಿ ಕೊಲ್ಯ ಇಮೆರ್ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಅನ್ನೋದಿಲ್ಲ. ಮಹಿಳಾ ಮಂಡಳಿದ ಕುಳಿ ಏತ್ ಗಟ್ಟಿ ಉಳ್ಳೇರು ಪಣ್ಪಣೇನು ಯಾಕಡ್ದ ರಟ್ಟು ನೃತ್ಯ ಕಾರ್ಯಕ್ರಮ ತೋಜಾದ ಕೊರಿಯರು ಅವರಿಗೆ ಜೋರ್ದ ತಾಟಿ ಬರಡು ಶ್ರೀಮತಿ ಶಾರದಾ ಗಟ್ಟಿ ಇಮೆರೆಗೆ ಶ್ರೀಮತಿ ಹರಿಣಾಕ್ಷಿ ಕೊಲ್ಯ ಇಮೆರೆದು ಸ್ವಾಗತದ ಗೌರವಾರ್ಪಣೆ. ಇನ್ನಿತ ವಿಶೇಷ ಗೌರವ ಇತ್ತು ದಯಪಂಡ ಇತ್ತ ಪಂಡೇರು ಓಲೆ ಸೈಯಾಡು ಓಲೆ ಪುಟ್ಟಾಡು ಓಲೆ ಮದುವೆ ಅವ್ರು ಹೆಂಚಿನ ಕಾರ್ಯಕ್ರಮ ಇತ್ತನಲ್ಲ ಒಂಜಿ ನಮ್ಮ ಇನ್ನಿತ ಸನಿಲ್ ಗೌತಮ್ ಆರ್ಲೈತಾಯರ್ ಓಲ ರನ್ನಿಂಗ್ ಬರಂದುಲ್ಲೇರಿಗೆ ಅಂಚಾದಪ್ಪನಾಗ ಅರೆಲ್ಲ ಸನಿಲ್ ಗೌತಮ್ ಸೂಪ್ರಮ್ ಸೊ ಕನ್ನಡ ಚಲನಚಿತ್ರದ ನಟರಾದ ನಮಕ್ ಮಾತೆರೆಗಳ ಆತ್ಮೀಯರಾದ ಆರ್ಲೈತ ಒಂಜಿ ಕೆಲವೇ ಬರ್ತಡು ನಮ್ಮ ವೇದಿಕೆಗೆ ಬರೆಯರು ಅರೆಲ್ಲ ಆತ್ಮೀಯವಾದ ಬೇರೆ ಸ್ವಾಗತ ಮಾತೋದಲ್ಲ. ಅಂಚನೆ ವೇದಿಕೆ ಇತ್ತಿನ ಮಾತೆರೆಲ್ಲ ಸ್ವಾಗತವನ್ನು ಮುಕ್ತ ಅಂಚನೆ ವೇದಿಕೆದ ಮುಂಭಾಗಲಿಲ್ಲ ಮಾತೆರೆಲ್ಲ ಯಾನೆ ಸ್ವಾಗತವನ್ನು ಮುಕ್ತಾಯ ಮಾಡ್ತದೆ ಮಾತೆರೆಗಳ ಈ ಶ್ರೀರಾಮ ದೇವರು ಆಯುರಾರೋಗ್ಯ ಸುಖ ಸಂಪಾದನೆ ಕೊರತು ನಮ್ಮ ಈ ಕಾರ್ಯಕ್ರಮ ಯಶಸ್ವಿ ಮಾಡ್ತಾರೆ ಮಾತೆಲ್ಲ ಸಹಕಾರ ಕೊರಲೆ ಬಂದು ಎಲ್ಲ ಪದ ಚುಕ್ಕಿದ ಜೈ. ಮಾಜಿ ಅಧ್ಯಕ್ಷರು ಹಿರಿಯ ಸದಸ್ಯರು ಕೋಟೆಕಾರ್ ಪಟ್ಟಣ ಪಂಚಾಯತದ ಅಧ್ಯಕ್ಷರಲ್ಲಾದ ಸೇವೆ ಸಂದಾಯಿನಾರು ಶ್ರೀಯುತ ಶೇಖರ್ ಕಣ್ಣೀರ್ ತೋಟ ಅರೆಲ್ಲ ಮಾತೆರನ್ನೆಲ್ಲ ಪರವಾದ ಎದ್ಕೊಂಡು ಇತ್ತ 75 ವರ್ಷ ಶ್ರೀರಾಮ ಭಜನಾ ಮಂದಿರಕ್ಕೆ ದಿಂಜಿಂಡು 57ನೇ ವರ್ಷಡು ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಉಂಡು ಆಯ್ತ ಸಂಭ್ರಮಾಚರಣೆ ಬಾನೋಡು ಮಿನ್ಗೊಂದುಂಡು ಶ್ರೀರಾಮ ಮಹಿಳಾ ಮಂಡಲ ಬಾರಿ ಪೊರ್ಲುಡೆ ತನ್ನ ವಾರ್ಷಿಕೋತ್ಸವವನ್ನು ಆಚರಿಸೋದುಂಡು ಅಲ್ಲೇ ಪಟಾಕಿ ಪುಡಾಣೆಗೆ ಮಾರ್ರೆ ಆ ಊರನ್ನೊಮ್ಮೆ ನೀವು ನೋಡಬೇಕು ಬಂಡದು ನಮ್ಮ ಲೆತ್ತಿನ ಪಗ ನಮ್ಮ ಲೆಪ್ಪಗೆ ಹೋಗೋರ್ದು ರವಿ ಎಣ್ಣೆ ಬೈದೇರು ರವಿ ಎಣ್ಣೆ ಬತ್ತಣದಾಂಡ ಅವು 6 ಇಂಚಿ ಬೇಲೆ ಯಶಸ್ವಿ ಆಪಣೊಂದು ನಮ್ಮ ಸೂ ಫ್ರಮ್ ಸೋಡು ತೂತ ಆ ಸೂ ಫ್ರಮ್ ಸೋ ಬೊಕ ಕಾಂತಾರ ಖ್ಯಾತಿದ ರವಿ ಎಣ್ಣನು ಹೊರ ಜೋರ್ದ ತಾಟಿ ಬರಡು. ತಂಗಾಳಿ ಬೀಸೋದು ಹೀಗೆ ಯಾವ ಊರ ಮಳೆಗೆ ಮಂಕಾಗಿ ಕೂತ ಸೂ ಫ್ರಮ್
ಸೋ ಖ್ಯಾತಿದ ಶ್ರೀಯುತ ಸನಿಲ್ ಗೌತಮ್ ಎಂಬರಿಗೆ ನಮ್ಮ ಊರ್ದ ಮಾತೆರ್ನಲ ಪರವಾದ ಮೋಕೆಡಿಕೊಂಡು ಅವರಿಗೆ ಅಭಿಷೇಕ್ ಉಳ್ಳಾಲ್ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ಅಭಿಷೇಕ್ ಉಳ್ಳಾಲ್ ರವಿಯನ್ನೇ ನಮ್ಮ ಊರಿಗೆ ಬರೋಣ ಅರೇನು ಲೆಪಡಾಯಿನಾರು ಶ್ರೀಯುತ ಅಭಿಷೇಕ್ ಉಳ್ಳಾಲ್ ಅರನ ಶ್ರಮ ಜಿಂಜ ಉಂಡು ಅರೇನ ಸಮಯನು ಹೊಂದಾಣಿಕೆ ಬಂದದ್ದು ಈ ಕಾರ್ಯಕ್ರಮಕ್ಕೆ ಅವರು ಬರೋಡೆ ಬಣ್ಣದ ಅರೇನು ಲೆಪಡಾತೀರಿ ಅಂಚಿತ್ತಿನ ರವಿ ಅಣ್ಣಗೆ ಸ್ವಾಗತದ ಗೌರವ ಸೊಲ್ಮೇಲೆ ನನ್ನ ನಿಕ್ಕಳು ಮಾತ ಒಂತೆ ಪಡ್ತು ಎಂಕಲ್ನ ಪಾತ್ರವನ್ನು ಕೇನೋಡು ಪಂಡೊಂದು ವಿನಂತಿ ಮಂತೊಂದು ಇಂದು 75ನೇ ವರ್ಷದ ಸಂಭ್ರಮದ ಬೊಕ್ಕದ ಕಾರ್ಯಕ್ರಮ ಶ್ರೀರಾಮ ಭಜನಾ ಮಂದಿರಕ್ಕೆ 75 ವರ್ಷ ಆಂಡಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ಗೆ ಮಹಿಳಾ ಮಂಡಳಿಗೆ 75 ದಿಜ್ಜಿ ಆಂಡಲ ಐವ ಕರೀದುಂಡು ಅಂಚಿತಿನ ಸಂಭ್ರಮದ ಕಾರ್ಯಕ್ರಮ ನಿಕ್ಕಳು ಪೂರ ತಾಳ್ಮೆಡು ಒಂತೆ ಪಡ್ತು ಎಂಕಲಿಗೆ ಸಹಕಾರ ಕೊರಡು ಪಣ್ಣದಕ್ಕೇನೊಂದು ಇನ್ನಿತ ಕಾರ್ಯಕ್ರಮದ ಬಗೆಟ್ ನಮ್ಮ ಶ್ರೀರಾಮ ಭಜನಾ ಮಂದಿರದ ಬಗೆಟ್ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಬಗೆಟ್ ಶ್ರೀರಾಮ ಮಹಿಳಾ ಮಂಡಳದ ಬಗೆಟ್ ಅವು ನಡೆದು ಬತ್ತಿನ ಸಾಧ್ಯದ ಬಗೆಟ್ ಪ್ರಾಸ್ತಾವಿಕವಾದ ಪಾತ್ರ ಉಳ್ಳೇರು ಅಮೃತ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರು ಈ ಮಾತಾ ಕಾರ್ಯಕ್ರಮವನ್ನು ಕೇಂದ್ರೀಕೃತವಾದ ನಡಪೈನಾರು ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಕ್ಷೇತ್ರದ ದೇವರಿ ಶ್ರೀ ರಾಮಚಂದ್ರ ದೇವರಿಗೆ ಮನಸಾರೆ ಕೈ ಮುಗಿಯೊಂದು ಪಟಾಕಿದ ಸೌಂಡ್ದ ನಡುಟು ಎನ್ನ ಪಾತೆರ್ನ ಸೌಂಡು ಬಾರಿ ಕಮ್ಮಿ ತೋಜು 2 ದಿನ 3 ದಿನದ ಫಂಕ್ಷನ್ದಾದ್ರ ವಾಯ್ಸ್లో ಒಂಚೂರು ಪೋತುಂಡು ಆಂಡಲ ಪ್ರಸ್ತಾವನೆ ಪನ್ಪಿನ ಎನ್ನ ಆದ್ಯ ಕರ್ತವ್ಯ ಪನೊಂದು ಈ ಪ್ರಸ್ತಾವನೆಯನ್ನು ಮಂತೊಂದುಲ್ಲೆ ಸುಮಾರು ವೇದಿಕೆಡಿತ್ತಿನ ಪೂರ ಅತಿಥಿಲೇನೆ ಒಂಜೇ ಪಾತೆರಡು ಅತಿಥಿ ದೇವ ಒಬ್ಬ ಪನೊಂದು ಎದುರುದಿತ್ತಿನ ನಿಕ್ಲೇನು ಪೂರ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದು ಸುಮಾರು 75 ವರ್ಷದ ದುಂಬುಡು ಶುರುವಾಯಿನಂಚಿನ ಈ ಭಜನಾ ಮಂದಿರ ಎನಿಕೆ ಸಾರ್ಥಕತೆದ 75 ವರ್ಷನೇ ನಮ್ಮ ಮನಸಾರೆ ಸವಿನಿ ಐತ ಅನುಭವಮಂತ ಶ್ರೀರಾಮ ದೇವರೇ ಅಯೋಧ್ಯೆಡು ಶ್ರೀರಾಮ ಮಂದಿರ ಆಯ್ನೆ ನಮ್ಮ ತುಯ್ಯ ನಮ್ಮ ರಾಮ ಮಂದಿರದ 75 ವರ್ಷ ತುಯ್ಯ ಈ ಜನ್ರೇಷನ್ ದಯಪಂಡ ಭಾರಿ ಖುಷಿ ಬೊಕ್ಕ ಭಾರಿ ಒಂಜಿ ಪುಣ್ಯ ಮಂದಿರ ಜನ್ರೇಷನ್ ಆದುಪುಂಡು ಏತೋ ವರ್ಷದ ಪುಣ್ಯದ ಫಲ ಅಯೋಧ್ಯದ ಮಂದಿರ ಅಂಡ ಏತೋ ಹಿರಿಯರು 75 ವರ್ಷ ದುಂಬು ಈ ಮಂದಿರಗೆ ಸೇವೆ ಮಂತದೆ ಈ ಮಂದಿರದ ನಿರ್ಮಾಣಡೆ ಈ ಮಂದಿರದ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರ ಅದು ಮನ್ಪೆರೆ ನಮ್ಮೊಟ್ಟಿಗೆ ಇತ್ತಿನಕಲು ನಮ್ಮೊಟ್ಟಿಗೆ ಇಜ್ಜಂದಿನಕಲು ಅವೇತೋ ಜನಕಲು ಮೆಕ್ಲೆಗೆ ಪೂರ ಯಾನು ಒಂಜೇ ಪಾತೆರಡೆ ನಮನ ಮಂತೊಂದು ಭವಿಷ್ಯ ಹಿರಿಯಕಲ್ನ ಚಿಂತನೆಲ್ಲ ಎಂಚೈತನು ಪಂಡ ಶನಿವಾರ ಎಕ್ಕ ಭಜನೆ ಆಪುಂಡು ಅವು ಮಂದಿರದ ವಾರ್ಷಿಕೋತ್ಸವ ಆದುಪುಂಡು ಮಂದಿರದ ವಾರ್ಷಿಕೋತ್ಸವ ಮನದಾನಿ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಲೆಕ್ಕಡೆ ಮೂಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಾలు ನಡಪ್ತೊಂದಿತ್ತಂడి ಬಹುಶಃ ಅಕಲ್ನ ಚಿಂತನೆಲ್ಲ ಅಂಚನೆ ಇತ್ತಂడి ಮಂದಿರ ಬೊಕ್ಕ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಒಟ್ಟೊಟ್ಟಿಗೆ ಪೋವಡು ಪನ್ನ ಮಲ್ಲ ಉದ್ದೇಶದಿ ಒಂದು ಮಂತಿನ ಕಾರ್ಯಕ್ರಮ ಇನಿ ಸಾರ್ಥಕದ 75ನೇ ವರ್ಷ ಆಂಡೆ ಪಣ್ಣೆರೆ ಯಾನು ಮಸ್ತ್ ಇಚ್ಛೆ ಪಡೆಪೆ ಅಂಚನೆ ಮಂದಿರದ ಅಂಗಸಂಸ್ಥೆ ಅದು ಸುಮಾರು 18 ವರ್ಷದ ಮಹಿಳಾ ಮಂಡಲ ನಮ್ಮೊಟ್ಟಿಗೆ ಕಾರ್ಯ ಮಂತೊಂದುಂಡು 75ನೇ ವರ್ಷ ಪೂರ್ತಿ ಮಂತಿನಂಚಿನ ಭಜನಾ ಮಂದಿರ 14 ವರ್ಷ ಪೂರ್ತಿ ಮಂತಿನಂಚಿನ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ 18 ವರ್ಷ ಪೂರ್ತಿ ಮಂತಿನಂಚಿನ ಮಹಿಳಾ ಮಂಡಳಿ ಒಂಜಿ ಸಾರ್ಥಕದ ಸಂಕೇತ ನಮ್ಮ ಕೊಲ್ಯ ಪರಿಸರಡೆ ಇಪ್ಪುಂಡು ಬಂದುಲೆ ನಮ್ಮ ಮಾತಾ ತೂಯಿಲಕನೆ ಭಜನಾ ಮಂದಿರದ ಅಂಗಸಂಸ್ಥೆ ಅದೇ ಭಜನಾ ಮಂದಿರದ ಪ್ರತಿ ಕೆಲಸಡ್ಲ ಬೇರೆ ಸಹಾಯ ಅದೇ ಐತ ಪೂರ್ಣ ಜವಾಬ್ದಾರಿನೇ ತನ್ನ ಪುಗೇಲಿಡಿದೆ ತಂದು ನೆಂಚಿನ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅಂಚನೆ ಶ್ರೀರಾಮ ಮಹಿಳಾ ಮಂಡಲ ಮೇನೆ ಇನ್ನು ಎಲ್ಲಿಯ ಸಮಯ ಈತ್ ಮಲ್ಲ ಸಂಸ್ಥೆನೇ ಒಂದು 7 ನಿಮಿಷ ಪಂಡದ ಮುಗಿಪುನ ಭಾರಿ ಬಂಗದ ಕೆಲಸ ಆಂಡಲ ಬತ್ತಿತ್ತಿನ ಸಾದಿ ಹಿರಿಯಕ್ ನಮ್ಮ ಕಿರಿಯಕ್ಲೆಗೆ ಗೊತ್ತಾವಡು ಪನ್ನ ಒಂದೇ ಉದ್ದೇಶ ಕೆಲವಾತು ವಿಷಯಗಳನ್ನು ಮಾತ್ರ ಯಾನೆ ಪನೊಂದು ಬಪ್ಪೆ ಕೆಲವಾತು ವಿಷಯಗಳನ್ನು ಮಾತ್ರ ಪನೊಂದು ಬಪ್ಪೆ ಭಜನಾ ಮಂದಿರಗೆ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಒಂಜಿ ಲರ್ನಿಂಗ್ ಸ್ಕೂಲ್ ಇತ್ತಿಲಕ ನಮ್ಮ ದಾದ ಪಂಡ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಯಂಗ್ ಏಜ್ಡ್ ಬರ್ಪ ಐಟೆ ದುಂಬುದ ಧಾರ್ಮಿಕತೆ ಆಚರಣೆ ಪೂರ ಕಲ್ತೊಂದು 5 ಬೊಕ್ಕ ನಮ್ಮ ಭಜನಾ ಮಂದಿರಗೆ ಪೋಪ ಎಂಕುಲ್ಲ ಅವೇಲ ಕಡೆ ಸುಮಾರು 30 ವರ್ಷದ ದುಂಬು ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ಗೆ ಬರ್ತದೆ ಅಲ್ತದ್ದು ಬೊಕ್ಕ ಭಜನಾ ಮಂಡಲಗೆ ಬೈದಿನ ಜೋಕುಲು
ಬಹುಶಃ ಎಲ್ಲಿಯ ಪ್ರಾಯಡೆ ಭಜನಾ ಮಂದಿರಕ್ಕೆ ಬತ್ತಿ ನೀಡೋಸ್ಕರ ಸಂಸ್ಕೃತಿ ಧರ್ಮದ ಆಚರಣದ ಒಂಚೂರು ಕಲ್ತದಿತ್ತಂಡ ಅವು ಶ್ರೀರಾಮ ಫ್ರೆಂಡ್ಸ್ ಸರ್ಕಲ್ದ ಕೊಡುಗೆ ಅಂಚನೆ ರಾಮ ಮಂದಿರದ ಕೊಡುಗೆ ಪನೇರ ನಾನು ಖುಷಿ ಪಡೋದಿಲ್ಲ. ಮಸ್ತ್ ಕೆಲಸನ ಈ ಪರಿಸರ ಮಂತಿದ್ದಂಚಿನ ಶ್ರೀರಾಮ ಫ್ರೆಂಡ್ಸ್ ಸರ್ಕಲ್ ಮಹತ್ವರವಾದ ಆಪಕದ ದಿನಡೆ ಕನೀರ್ ತೋಟದ ಇನಿ ಎಂಚಿನ ಮುಖ್ಯ ರಸ್ತೆನ ನಮ್ಮ ತೋನಲ್ಲ ಐತ ನಿರ್ಮಾಣದ ಪೂರ್ಣ ಜವಾಬ್ದಾರಿನಿ ಅಪಕದ ವರ್ಷಡೆ ನಮ್ಮ ಶ್ರಮದಾನದ ಮಕಾಂತರ ಮಂತದ ಐತ ಪ್ರಯೋಜನ ಇನಿ ಮುಟ್ಟಲ ಪಡೆವೇರು ಪನ್ಪುನ ನಮಕ್ ಗೊತ್ತಿತ್ತನಲ್ಲ ನಮ್ಮ ಊರಿಗೂ ಇನಿ ಪನ್ಪಾದ ಕೊರ್ಪಿನ ನಮ್ಮ ಆದ ಕರ್ತವ್ಯ ಆದುಕೊಂಡು ಅಂಚನೆ ನಮ್ಮ ಲೆಫ್ಟ್ ಸೈಡ್ ಒಂಜಿ ಬ್ಯಾನರ್ ಉಂಡು ಅವು ನಮ್ಮ ಇತಿಹಾಸ ಭಾರತದ ಇತಿಹಾಸ ಗೆಂಚಿನ ಇತಿಹಾಸ ಪುಸ್ತಕ ಒಪ್ಪುಂಡ ಅಂಚನೆ ಆ ಬ್ಯಾನರ್ ನಮ್ಮ ಇತಿಹಾಸ ಐಟೆ ಎತ್ತಿನ ಪ್ರತಿ ಒರಿಲ ಶ್ರೀರಾಮ ಭಜನಾ ಮಂದಿರಗೆ ಮಸ್ತ್ ಬೇಲೆ ಮಂತಿದೆ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ಗೆ ಬೇಲೆ ಮಂತಿದಿನ ಮಹನೀಯರು ಐಟು ಉಲ್ಲೇರಿ ಅಕ್ಲಿನ ನಮ್ಮ ಈ ಪುಣ್ಯ ಕಾಲಡೆ ಸ್ಮರಣೆ ಮನ್ಪುನ ನಮ್ಮ ಆದ ಕರ್ತವ್ಯ ಆದುಪುಂಡು ಐಟೆ ರಡ್ಡು ಜನತ ಪುದರೆ ಬೈ ಮಿಸ್ಟೇಕ್ ಬುರ್ದು ಬೋತುಂಡು ಒಂಜಿ ಭರತ್ ಕಾಶಿಂಬೊಟ್ಟು ಐದು ಬಕ್ಕ ಫೆಲಿಕ್ಸ್ ಡಿಸೋಜರ್ ನಮ್ಮ ಕೈತಲದಾರೆ ಅಕ್ಲನ ರಡ್ಡು ಮರತ್ರ ಬೋತು ಮಸ್ತಾತ್ ಜನತ ಮಿಸ್ ಆದುಪು ಆಂಡಲ ಮುಖ್ಯವಾದ ರಡ್ಡು ಜನದ ಮರದು ಪೋತುಂಡು ಪನ್ಯರೆ ಅನೆ ಬೇಸರ ಪಡೊಂದು ಭಜನಾ ಮಂದಿರದ ಇತಿಹಾಸ ಅವು ಆದುಪುಂಡು ಬಹುಶಃ ಇತಿಹಾಸನೇ ಗೊತ್ತಿಜನ್ನಯೇ ಇತಿಹಾಸನೇ ಸೃಷ್ಟಿ ಮನ್ಪೇರ ಆಪುಜಿಗೆ ನಮಕ್ ಆ ಇತಿಹಾಸ ಗೊತ್ತುಬೋಡು ಅಕಲ್ನ ಜೀವನ ದಾಲ ಇಜ್ಜನ್ನ ಟಾಮಡು ಭಜನಾ ಮಂದಿರನ ಮಂತಿದೆ ಭಜನಾ ಮಂದಿರದ ಅಭಿವೃದ್ಧಿಗೆ ಅತ್ತನ ಭಜನಾ ಮಂದಿರ ಇನಿ ಇಡೆಮುಟ್ಟ ಮುಟ್ಟೋಡಂಡ ಅಕಲ್ನ ಯೋಗದಾನ ಬಾಲಿ ಮಹತ್ವರವಾದ ಉಪ್ಪುಂಡು ಪನೊಂದುಲ್ಲೆ ಬಂದುಲೆ ನಮ್ಮ 4 ದಿನದ ಜೀವನ ದ ನಡುಟು ನಮ್ಮ ಬದುಕದ ಎಂಚ ಪಂದು ತೋಜ ಉಂಡ ಅಂಚಿನ ಬ್ಯಾನರ್ಲು ಮಾತ್ರ ನಮಕ್ ಸ್ಫೂರ್ತಿದಾಯಕ ಒಂಜಿ ಎಲ್ಲಿಯ ಕತೆನು ಪಂಡದೆ ಯಾನು ಮುಗಿಪುವೆ ಒಂಜಿ ಪರ್ನದ ಅಂಗಡಿ ಉಪ್ಪುಂಡಿಗೆ ಅವಳು ಪರ್ಂದು ಕೈಲಿಡು ಬೊಕ್ಕ ಲೂಸುಡು ನೆಲ ಒಂದು ಪೇರಿಗೆ ಮಲ್ಲ ಕತೆ ಬಟ್ಟೆ ಶಾರ್ಟ್ ಇಡು ಪನ್ನೋದಿಲ್ಲ ನೆಲ ಒಂದು ಉಪ್ಪುವರಿಗೆ ಅಪಗ ಅವರಿ ಗಿರಾಕಿ ಬತ್ತದಕ್ಕೆ ಏನುವೆ ಈ ಪರ್ಂದಿಗೆ ಏತಂದ್ರಿ ಕೈಲ್ದ ಪರ್ಂದಿಗೆ ಪನ್ಪೆಗೆ 40 kg 40 ರೂಪಾಯಿ ಏನ್ರಿ ಲೂಸ್ ಇತ್ತಿನ ಪರ್ಂದಿಗೆ ಪನ್ಪೆಗೆ ಏತಕ್ಕೆ ಎನ್ನಾಗ ಐಕೆ 20 ರೂಪಾಯಿ ಪನ್ಪೇರಿಗೆ ಹಾಗೆ ಕನ್ಫ್ಯೂಷನ್ ಅಪ್ಪಡು ಅವೇ ಪರ್ಂದು ಅವೇ ತೋಟದ ಅಂಚನೆ ಕಲರ್ ಉಂಡು ಚೇಂಜಸ್ ದಾಯ ಪಂದು ಅಪಗ ಅಂಗಡಿದ ಮಾಲಿಕೆ ಬಾರಿ ಶೋಕದ ಉತ್ತರ ಪನ್ಪೆಗೆ ಈ ಪರ್ಂದು ಐತ ಸಮಾಜನ ಬುರ್ದು ಸಿಂಗಲ್ ಆದ ಬದುಕೆರ ಪೋತುಂಡು ಅವು ತಾಳದುಂಡು ಐಕ್ ವ್ಯಾಲ್ಯೂ ಇಜ್ಜಿ ಈ ಪರ್ಂದಲು ರಡ್ಡು ದಿನಟ್ಟು ಆಳಾಪುಂಡು ಆಂಡ ಕೈಲದ ಪರ್ಂದು ಅಂಚತ್ತೆ ಆ ಪರ್ಂದು ನನ್ನ 4 ದಿನ ಆಂಡಲ ಆಯ್ತಾ ಒಟ್ಟಿಗೆ ಉಂಡು ಐಕ್ ರೇಟ್ ಜಾಸ್ತಿ ಪಂದು ಈ ಕಥೆನ ದಾಯಕ ಪಂಡ ನಮ್ಮ ಎಂಚಾದ ಬದುಕೊಡು ಪನ್ಪುನೆಗೆ ಯಾನು ಪಂತೀನಿ ಬಹುಶಃ ಈ ಏರಿಯಾ ಪರಿಸರಡೆ ಮಸ್ತಾದ ಜನ ನಮ್ಮನ್ನು ಬುರ್ದು ಬೋದು ಪೇರೆ ಅಂಡ ಅಕಲ ಬ್ಯಾನರ್ ಪೂರ ನೇಟ್ ದಾಯ ಇಜ್ಜಿ ಪಂಡ ಅಕಲು ಸಮಾಜಗೆ ದಾದ ಕೊರ್ಪೆರೆ ಪಂತಿನ ಚಿಂತನೆ ಆ ಬ್ಯಾನರ್ ಮನ್ಪುಡು ಅಂಚಾದ ನಮ್ಮ ಜೀವನನೇ ನಮ್ಮದ ಒಂತೆ ಸಮಯ ಅಂಡಲ ಇತ್ತಿನ ಜೀವನಡೆ ಸಮಾಜಗೆ ದಾದಾಂಡಲ ಕೊರ್ದು ಬದುಕುಗ ಸಮಾಜ ನಮ್ಮ ಜೀವತ ಅವಧಿದು ಬೊಕ್ಕಲ ನಮ್ಮ ಜೀವನದ ಮಾರ್ಗದರ್ಶನ ಇಂಚಿನೊಂಡು ಜೀವನದ ಮಾರ್ಗ ಉಂಡು ಅವೇನು ಅನುಸರಣೆ ಮನ್ಪಡೆ ಐಕ್ ನೇಕ್ ಮಾತೆಕ್ಲ ಪ್ರೇರಣೆ ಶ್ರೀರಾಮ ಭಜನಾ ಮಂದಿರ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಆದು ಪಡು ಪಂಡದು ಪ್ರಸ್ತಾವನೆ ಯಾನು ಶಾರ್ಟ್ ಅದು ಮುಗಿತೊಂದಲ್ಲೇ ಜೈ ಹಿಂದ್ ಜೈ ಭಾರತ್ ಮಾತಾ. ಇತಿಹಾಸ 75 ವರ್ಷ ಅವು ಪೂರ ಪಂಡರ ಪೋಂಡ ರಾತ್ರಿ ಪಗೆಯಲ್ಲಿ ಯಾವಂದು 7 ಇರಲಿ 7 ಪಗೆಯಲ್ಲಿ ಯಾವಂದು ನಮ್ಮ ಕತೆ ಕೇಳೋಕೆಂದ ಅಂಚಿತ್ತಿನ ಮಾತ ವರದಿದ ಸಂಕ್ಷಿಪ್ತ ರೂಪವನ್ನು ನಮ್ಮ ದುಂಬುದಿಯರು ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಅವರಿಗೆ ಸೊಲ್ಮೆ ಸಂದ ಒಂದು ನಮ್ಮ ಕೊಲ್ಯ ಪರಿಸರ ಅಂತೂ ಒಂದುಲ್ಲ ಬಣ್ಣಗನೆ ಮಾತ ಕಡೆಟ್ಲ ಮೆನ್ಕೊಂದುಂಡು ಜಗಮಗ ತದ್ ಬೊಲ್ಪು ಪತಾಕೆಲು ಅಲಂಕಾರಗಳು ಪೂರ ಇಂದೇನು ಪೂರ ತೂಲಗ ದಾದಾಪುಣದಕ್ಕೆ ಎನ್ನಾಗ ಶ್ರೀರಾಮದೇವರು 14 ವರ್ಷದ ವನವಾಸನ ಮುಗಿತದು ಅಯೋಧ್ಯೆಗೆ ಪೆರಪ ಬಂಡಾಗ ಅಯೋಧ್ಯೆ ಲಾಂಛನೆ ತಳಿರು ತೋರಣಡು ಪತಾಕೆಡು ದೀಪದ ಬುಲ್ಪುಡು ಶೃಂಗಾರ ಆದಿತ್ತನಿಗೆ ನಮ್ಮ ದೇವರು ನಮ್ಮ ಊರಿಗೂ ಪಿರ ಬರೊಂದುಲ್ಲೇರು ಪಣ್ಪುಳಂಚಿನ ಸಂಭ್ರಮಾಚರಣೆ ಇತ್ತು ಅವೇ ಶ್ರೀರಾಮ ದೇವರನ ಆರಾಧನಾ ಮಂದಿರ 75 ವರ್ಷದ ಸಂಭ್ರಮಾಚರಣೆ ಮತ್ತದು ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ 54ನೇ ವರ್ಷ ಶ್ರೀರಾಮ ಮಹಿಳಾ ಮಂಡಲದ 17ನೇ ವರ್ಷದ ವಾರ್ಷಿಕೋತ್ಸವದ ಸಂಭ್ರಮ ತುಡರು ಬೆಳಗಾವನ ಮೂಲಕ ಉದೀಪನವನ್ನು ಪೋಡು ಪಂಡದು ನಮ್ಮ ಇನಿತ ಉದ್ಘಾಟಕರಾದ ಬೈದಿನಂಚಿನ ನಮ್ಮ ಆತ್ಮೀಯರು ಗೋಪಾಲಣ್ಣೆ ಶ್ರೀಯುತ ಗೋಪಾಲ್ ಮೈಸೂರು ಅಂಚನೆ ಲೇಸ್ ಗದ್ದಿಗೆದ ಅಧ್ಯಕ್ಷತೆಯನ್ನು ವಹಿಸೋಂಚಿನ ಲಾಂಚುಲಾಲ್ ಮಾತ ಬಿನ್ನೆರ್ನ ಕುಲುನೆಕ್ಕೆ ಕೈಸೋರವಡು ಪಣದಕ್ಕೇನೊಂದಿಲ್ಲ ನಮ್ಮ ರವಿ ಎಣ್ಣೆಲ್ಲ ಎದುರು ಬರೋಡು ಪಣದಕ್ಕೇನೊಂದಿಲ್ಲ ಶ್ರೀಯುತ
ಶನಿಲ್ ಗೌತಮ್ ಒವೆ ಕಾರ್ಯ ಬೆಳಗಾವಿನ ಮೂಲಕವಾದಿ ನಿತ್ತ ಸಭೆಲೇಸಿನ ಉದ್ಪಾನೆ ಮಂತೊಂದುಲ್ಲೇರು ನಮ್ಮ ಶ್ರೀಯುತ ಗೋಪಾಲ್ ಮೈಸೂರು ನಮ್ಮ ಕೈತಲ್ದಾರ ಕಣ್ಣೀರ್ ತೋಟದಾರ ಆಂಡಲೈತೆ ಮೈಸೂರು ಉಂತಿ ನಡೆದಾತ್ರ ಮೈಸೂರು ಉದ್ಯಮಿ ಆಡ್ದು ಬೊಳೆ ನಡೆದಾತ್ರ ಅರೇನು ಗೋಪಾಲ್ ಮೈಸೂರು ಪಣದಕ್ಕೆ ಏನು ಪಣದಿಲ್ಲ. ಶ್ರೀಯುತ ಗೋಪಾಲ್ ಮೈಸೂರು ಬೊಕ್ಕ ಮಾತಾ ಅತಿಥಿ ಗಣ್ಯರಿಗೂ ಲೇಸಿ ಗದ್ದಿ ಗೆಡಿತಿನ ಮಲ್ಲ ಬಿನ್ನೆರನಕ್ಲಿಗೆ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದುಲ್ಲ ತುಡರು ಬೆಳಗಾದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರನಂಚಿನ ನಮ್ಮ ಶ್ರೀಯುತ ಗೋಪಾಲ್ ಮೈಸೂರು ಗೋಪಾಲಣ್ಣೆ ರಡ್ ಉದಿಪನದ ಮದಿಪು ಪನ್ನುಡು ಪಣದಕ್ಕೆ ಏನೊಂದುಲ್ಲ. ಶ್ರೀ ಸೋಮನಾಥ ದೇವರೇನೆ ಮೊದಲಾನ ನಿಂತೊಂದು ಅಂಚನೆ ಗಣಪತಿ ದೇವರಿಗೆ ಅಡ್ಡ ಬೋರೊಂದು ಶ್ರೀರಾಮ ದೇವರೇನು ಮನಸಡೆ ನಿಂತೊಂದು ಇನಿ ಈ ಒಂಜಿ ಅಮೃತ ಮಹೋತ್ಸವದ ಈ ಒಂಜಿ ಶುಭ ಗಳಿಗೆಡು ವೇದಿಕೆಡಿತ್ತಿನ ಮಾತಾ ಬಿನ್ನೆರೆಗಳ ಎನ್ನ ನಮಸ್ಕಾರವನ್ನು ಪಾಣೊಂದು ಇನಿ ಈ ಒಂಜಿ ಶ್ರೀರಾಮ ಭಜನಾ ಮಂದಿರ 75ನೇ ಈ ಅಮೃತ ಮಹೋತ್ಸವದ ನಿದ ಪಿರಾವಡು ಏತೋ ಜನತ ಶ್ರಮ ಉಂಡು ಇನಿ ಅವೇನು ಪೂರ ನಮ್ಮ ಒಂಜೇ ಪಾತೆರಡು ಅಕ್ಲಿಗೆ ಪೂರ ಸ್ವಲ್ಪ ಸಂದ ಒಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದಿಲ್ಲ ಯಾನು ಜಾಸ್ತಿ ಪಾತೆರ ಪೋಪುಜಿ ದಯಬಂಡ ನಿಖಿಲ್ ಪೂರ ಇತ್ತೆ ಪಾತೆರಕ್ಕೆ ಏನು ನಂಚಿನ ಪರಿಸ್ಥಿತಿ ಇಜ್ಜಾರು ದಯಬಂಡ ವೇದಿಕೆಡು ಕುಂಕುಮದ ಬೊಟ್ಟುದಲಕ ರವಿ ಎಣ್ಣೆ ಕುಲ್ದೇರು ಅರ್ನ ಪಾತೆರನೇ ಕೇನರೆ ನಿಖಿಲ್ ಪೂರ ಕಾತೊಂದುಲ್ಲರು ಐಡ್ದು ಬಕ್ಕ ನಾಟಕನೇ ನಿಖಿಲ್ನ ತರೆಟು ಉಪ್ಪುಂಡು ಅಂಚಾದು ಎಂಕಲ್ ಯಾನು ಜಾಸ್ತಿ ಪಾತೆರ ಪೋಪುಜಿ ಆಂಡಲ ಇನಿ ಯಾನೊಂಜ ಆಜಾರೆ ಗಂಟೆಗೆ ಈ ವೇದಿಕೆ ತಲ್ಪ ಬತ್ತದು ಕುಲ್ಲುದು ರಡ್ಡರೆ ಗಂಟೆದ ಒಂಜಿ ಸೂಪರ್ ಫಿಲಮ್ ತುಯಿಲ ಕಾಂಡಿ ಎಂಕ್ ಪ್ರತಿ ಒಂಜಿ ಈತೆಲ್ಯ ಜೋಕುಲೆರ್ದು ಈತು ಮಲ್ಲಕ್ಕಲ್ಲ ಭಾರಿ ಶೋಕದೊಂಜಿ ಪ್ರೋಗ್ರಾಮ್ ಕೊರಿಯರು ನಡುಟು ಖಾಲಿ ರಡ್ಡೆ ಅಡ್ವರ್ಟೈಸ್ ವಿದ್ಯಾಣ್ಣನ ಲಸಿಕೆದ ಆ ರಡ್ಡೆ ಅಡ್ವರ್ಟೈಸನ್ನು ಬುಂಡ ಬಾಕಿ ಪೂರ ದಾಲಜ್ಜಿ ಫುಲ್ಲು ಮನೋರಂಜನೆ ಕೊರ್ನ ಪೂರ ಎನ್ನ ಆತ್ಮೀಯ ಮಿತ್ರರಿಗೆ ಸೊಲ್ಮೇಲು ಅಂಚನೆ ಐತ ನಡುಟು 14 ವರ್ಷದಕ್ಕಲು ಸೇರ್ದು ಮಲ್ತಿನ ಡ್ಯಾನ್ಸ್ ನೃತ್ಯ ಒಂದೇನಿ ಯಾಪಲ ಮರಪ್ಪೇರ್ನೇ ಸಾಧ್ಯನೇ ಜಿ ಅಂಚಿನ ಒಂಜಿ ನೃತ್ಯನು ನಮ್ಮ ಎದುರು ಕೊರಿಯರು ಅಕಲೆಗೆ ಅಜಿಪತ್ತೊಂಜಿ ಆಂಡಲ 14 ವರ್ಷದ ಲೆಕ್ಕನೇ ತೋಜೊಂದಿತ್ತೇರು ಆ ಟೈಮ್ ಆಂಡಲ ಕ್ಲಾತ್ ಸೋಕು ತೋಜೊಂದಿಜ್ಜಾಂಡು ಈ ಟೈಮ್ ಈತೊಂಜಿ ಪೊರ್ಲು ತೋಜೋರು ಬಣ್ಣದು ಈ ವೇದಿಕೆಡೆ ಯಾನ್ತು ಇನ್ನು ಈತ್ನೇಟೆ ಯಾನ್ ಮೊಕಲ್ನ ಪೊರ್ಲನ್ನು ತೂದುಪ್ಪಾಯ ಯಾನ್ ಭಾರಿ ಶೋಕದ ಒಂಜಿ ಪೊರ್ಲ ಕಂಟದ ಒಂಜಿ ಪ್ರೋಗ್ರಾಮನ್ನು ಕೊರ್ನ ನಮ್ಮ ಮಹಿಳಾ ಸಂಘದ ಅಕ್ಲೆಗೆ ಎನ್ನ ತುಂಬು ಹೃದಯದ ಧನ್ಯವಾದಗಳು ಅಂಚನೆ ಈ ವೇದಿಕೆಡು ಎಂಕ್ ಪಾತೆರರಿಗೆ 4 ಪಾತೆರ ಅವಕಾಶ ಕೊರ್ನ ನಿಕ್ಲೆಗೆ ಪೂರ ಇರಲಿಲ್ಲ ಸೊಲ್ಮೇಲು ಈ ಶ್ರೀರಾಮ ಭಜನಾ ಮಂದಿರದ ಅಧ್ಯಕ್ಷರು ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರು ಅಂಚನೆ ಮಹಿಳಾ ಮಂಡಳಿದ ಅಧ್ಯಕ್ಷರು ಬೊಕ್ಕ ಅಮೃತೋತ್ಸವ ಸಮಿತಿದ ಅಧ್ಯಕ್ಷರು ಪೂರ ಸದಸ್ಯರಿಗಳ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲನ್ನು ಸಂದ ಒಂದು ಎನ್ನ ಈ 2 ಪಾತೆರನ್ನು ಮುಗಿತೊಂದಲ್ಲೇ ರೋಗಡು ನಲ್ತು ತೋಜಾರು ನಾಡ ನಿಖಿಲ ಪ್ರತಿಕ್ರಿಯೆ ಯಾವಂದ ಇಕ್ಕದಾಲ 14 ವರ್ಷದಕ್ಕೆಲ್ಲ ನಲಿಕೆಯನ್ನು ತೂನಗೊಂಡ ನಮ್ಮಲ್ಲ ನಲಿಪಿಗೆ ಅಂತ ತೋಜಿಡು ಅದಾದ ನಂಗೆ ನಲಿಪರೆ ತೆರಿವಿ ಜಕ್ಕಳು ಪೊರ್ಲು ನಲ್ತು ತೋಜಾರು ಇತ್ತ ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದಿಲ್ಲ ಅವಳು ಅಂಗನವಾಡಿದ ಎಲ್ಲೆಲ್ಲಿಯ ಜೋಕುಲು ಯಾಕಡೆ ಬಾರಿ ಶೋಕುಡು ನೃತ್ಯ ಪ್ರದರ್ಶನ ಕೊರಿಯರು ಜೋಕುಲು ಜಪ್ಪುನ ಪೊರ್ತು ಕರಿಂಡು ಅಕ್ಲೆಗಿತ್ತೆ ಬಹುಮಾನ ಕೊಡ್ದು ಬೊಕ್ಕ ಸಭಾ ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದು ಲೌದಲ್ಲ ಹೆಚ್ಚ ಬಹುಮಾನ ಇಜ್ಜಿ ಒಂತೆ ಪಡ್ತದ ಈ ಬಹುಮಾನ ವರದಿನ ನಮ್ಮ ಶ್ರೀಮತಿ ಪೂರ್ಣಿಮಾ ಪ್ರೀತಮ್ ಇಮೇರು ಪನ್ನೊಡು ಪಣದಕ್ಕೆ ಏನೊಂದಿಲ್ಲ ಐದು ಬೊಕ್ಕ ಒಂಜಿ ನಮ್ಮ ವರದಿ ಉಂಡು ಆ ವರದಿ ಇರ್ದು ಬೊಕ್ಕ ನಮ್ಮ ಕಾರ್ಯಕ್ರಮ ದುಂಬರಿಸ ಉಂಡು ಇತ್ತೆ ಅಪಾಂಡ ಇತ್ತೆ ವರದಿ ನಮ್ಮ ಶ್ರೀರಾಮ ಭಜನಾ ಮಂದಿರ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಳಿದ ಒಂಜಿ ಚುಟುಕುದ ವರದಿ ನಮ್ಮ ಎದುರು ದಿಯರಲ್ಲಿರು ಶ್ರೀಮತಿ ನಯನಾ ಗಟ್ಟಿ. ಶ್ರೀರಾಮ ಭಜನಾ ಮಂದಿರ ಕೊಲ್ಯ ಸೋಮೇಶ್ವರ ಇದರ ಅಂಗಸಂಸ್ಥೆಯಾದ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್
ಈ ಸಂಸ್ಥೆಯು 57 ವರ್ಷಗಳ ಹಿಂದೆ ಸ್ಥಾಪನೆಗೊಂಡಿರುತ್ತದೆ. ಶ್ರೀರಾಮ ಭಜನಾ ಮಂದಿರದಲ್ಲಿ ನಡೆಯುವ ಶ್ರೀರಾಮನವಮಿ, ಗಣೇಶ ಚತುರ್ಥಿ, ಶ್ರೀಕೃಷ್ಣ ಜನ್ಮಾಷ್ಟಮಿ, ನವರಾತ್ರಿ ಪೂಜೆಗಳಲ್ಲಿ ನಮ್ಮ ಸಹಕಾರವನ್ನು ನೀಡುತ್ತಾ ಬಂದಿದ್ದೇವೆ. ಕೊಲ್ಯ ಶ್ರೀ ಶಾರದೋತ್ಸವ ಮೆರವಣಿಗೆಯ ಸಂದರ್ಭದಲ್ಲಿ ಶ್ರೀರಾಮ ಭಜನಾ ಮಂದಿರ ಮತ್ತು ಶ್ರೀರಾಮ ಮಹಿಳಾ ಮಂಡಳಿ ಇವರ ಸಹಯೋಗದಲ್ಲಿ ಸಿಡಿಮದ್ದು, ಹೂವಿನ ಮಾಲೆ ಮತ್ತು ಕಂಚಿನ ದೀಪವನ್ನು ಸಮರ್ಪಿಸಿರುತ್ತೇವೆ. ರಾಷ್ಟ್ರೀಯ ಹಬ್ಬವಾದ ಸ್ವಾತಂತ್ರ್ಯ ದಿನಾಚರಣೆಯನ್ನು ನಾವು ಪ್ರತಿ ವರ್ಷ ಸರಳವಾಗಿ ಆಚರಿಸುತ್ತಾ ಬಂದಿದ್ದೇವೆ. ಕ್ರೀಡೆಯಲ್ಲಿ ನಮ್ಮ ಸಂಸ್ಥೆಯು ಹಲವಾರು ಕಬಡ್ಡಿ ಪಂದ್ಯಾಟಗಳಲ್ಲಿ ಪ್ರಶಸ್ತಿಗಳನ್ನು ಪಡೆಯುತ್ತಾ ಬಂದಿದೆ. ನಮ್ಮ ಸಂಸ್ಥೆಯ ಹಲವಾರು ಆಟಗಾರರು ರಾಷ್ಟ್ರೀಯ ಮಟ್ಟದಲ್ಲಿ ಭಾಗವಹಿಸಿರುತ್ತಾರೆ. ಇತ್ತೀಚಿನ ಕೆಲವು ವರ್ಷಗಳಿಂದ ಕ್ರಿಕೆಟ್ ಮತ್ತು ಬ್ಯಾಡ್ಮಿಂಟನ್ ಪಂದ್ಯಾಟಗಳಲ್ಲಿ ಹಲವು ಪ್ರಶಸ್ತಿಗಳನ್ನು ಪಡೆದಿದ್ದೇವೆ ಎಂದು ಹೆಮ್ಮೆಯಿಂದ ಬಯಸುತ್ತೇವೆ. ಪ್ರತಿ ವರ್ಷವೂ ಸ್ಥಳೀಯರ ಮನರಂಜನೆಗಾಗಿ ಸಾಮಾಜಿಕ ಪೌರಾಣಿಕ ನಾಟಕಗಳನ್ನು ಪ್ರದರ್ಶಿಸುತ್ತಾ ಬಂದಿರುತ್ತೇವೆ. ಸ್ಥಳೀಯ ಪ್ರತಿಭೆಗಳಿಗೆ ತಮ್ಮ ಪ್ರತಿಭೆಗಳನ್ನು ಪ್ರದರ್ಶಿಸಲು ಅವಕಾಶವನ್ನು ನೀಡಿ ಪ್ರೋತ್ಸಾಹಿಸುತ್ತಾ ಬಂದಿದ್ದು, ವಿವಿಧ ಕ್ಷೇತ್ರಗಳಲ್ಲಿ ಸಾಧನೆ ಮಾಡಿದ ಗಣ್ಯರಿಗೆ ಸನ್ಮಾನ ನೀಡಿ ಗೌರವಿಸುತ್ತಾ ಬಂದಿದ್ದೇವೆ. ಪ್ರತಿ ವರ್ಷ ಆರೋಗ್ಯ ಶಿಬಿರಗಳನ್ನು ನಡೆಸುತ್ತಾ ಜನರಿಗೆ ಆರೋಗ್ಯದ ಬಗ್ಗೆ ಅರಿವು ಮೂಡಿಸುತ್ತಾ ಬಂದಿದ್ದೇವೆ. ಕಳೆದ ವರ್ಷದಿಂದ ತಿರಂಗ ಟ್ರಸ್ಟ್ ಇವರ ಸಹಯೋಗದಲ್ಲಿ ರಕ್ತದಾನ ಶಿಬಿರವನ್ನು ಆಯೋಜಿಸುತ್ತಿರುತ್ತೇವೆ. ಹಲವಾರು ಕಡೆ ಸ್ವಚ್ಛತಾ ಕಾರ್ಯಕ್ರಮಗಳನ್ನು ಮತ್ತು ಶ್ರಮದಾನ ಸೇವೆಯನ್ನು ಸಲ್ಲಿಸುತ್ತಿದ್ದೇವೆ. ನಮ್ಮ ಈ ವರ್ಷದ ಸಂಭ್ರಮಾಚರಣೆಗೆ ಹಲವಾರು ಮಂದಿ ದೇಣಿಗೆಗಳನ್ನು ನೀಡಿರುತ್ತಾರೆ. ಅವರೆಲ್ಲರಿಗೂ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಗಳನ್ನು ಸಲ್ಲಿಸುತ್ತೇನೆ. ನಮ್ಮ ಈ ಶ್ರೀರಾಮ ಮೈದಾನದ ಸಭಾ ಮಂಟಪದ ವಿಸ್ತರಣೆ ಕಾಮಗಾರಿಯನ್ನು ಶ್ರೀ ಸುರೇಶ್ ಭಟ್ನಗರ್ ಇವರು ಉಚಿತವಾಗಿ ಮಾಡಿಕೊಟ್ಟಿರುತ್ತಾರೆ. ಇವರಿಗೆ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಮರ್ಪಿಸುತ್ತೇನೆ. ನಮ್ಮ ಈ ಮೈದಾನದಲ್ಲಿ ಪಾರ್ಕಿಂಗ್ ಪಾತ್ ಇದಕ್ಕೆ ಇಂಟರ್ಲಾಕ್ ವ್ಯವಸ್ಥೆಯನ್ನು ನಮ್ಮ ಸ್ಥಳೀಯ ಶಾಸಕರು ಮತ್ತು ಕರ್ನಾಟಕ ರಾಜ್ಯ ವಿಧಾನಸಭಾಧ್ಯಕ್ಷರಾದ ಸನ್ಮಾನ್ಯ ಶ್ರೀ UT ಖಾದರ್ ಅವರು ಮಾಡಿಕೊಟ್ಟಿರುತ್ತಾರೆ. ಇವರಿಗೂ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಮರ್ಪಿಸುತ್ತೇನೆ. ನಮ್ಮ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ನಮ್ಮೊಂದಿಗಿದ್ದು ನಮಗೆ ಮಾರ್ಗದರ್ಶನವನ್ನು ನೀಡುತ್ತಾ ಬಂದಿದ್ದಾರೆ ನಮ್ಮವರೇ ಆದ ಶ್ರೀ ಸದಾಶಿವ ಉಳ್ಳಾಲ್, ಅಧ್ಯಕ್ಷರು, ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರ. ಇವರನ್ನು ಈ ಸಂದರ್ಭದಲ್ಲಿ ನೆನಪಿಸುತ್ತಾ ಇವರಿಗೆ ಕೃತಜ್ಞತೆಯನ್ನು ಸಮರ್ಪಿಸುತ್ತೇನೆ. ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿಯಾದ ಶ್ರೀ ಅಭಿಷೇಕ್ ಉಳ್ಳಾಲ್ ಇವರು ರಾಷ್ಟ್ರೀಯ ಯುವ ಕಾಂಗ್ರೆಸ್ಸಿನ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಆಯ್ಕೆಯಾಗಿದ್ದಾರೆ. ಇವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಕಿರು ವರದಿಯನ್ನು ಮುಕ್ತಾಯಗೊಳಿಸುತ್ತೇನೆ. ಜೈ ಶ್ರೀರಾಮ್. ದುಮ್ಮುದಿಯರ ಶ್ರೀಮತಿ ನಯನಗಟ್ಟಿ ಅರೆಗು ಸೊಲ್ಮೆ ಸಂದ ಒಂದು ಎನ್ನ ಕಡೆ ಪಂಡ್ಲಕನೆ ಜೋಕುಲು ಪಂಡ ದೇವರಿಗೆ ಅಂಚಿತ್ತಿನ ದೇವೇರ್ಲಕ್ಕಂತಿನ ಜೋಕುಲು ಬಾರಿ ಪೊರ್ಲುಡು ನೃತ್ಯ ಪ್ರದರ್ಶನ ಕೊರಿಯರು ಮುರಾಣಿದ ನಮ್ಮ ಆಟೋಟ ಸ್ಪರ್ಧೆಗಳ ಭಾಗವಹಿಸಿದ ಇನಾಮುಲೆನ್ಗೆಂದು ದೇರ ಅಕ್ಕಲಿಗೊಂದು ಇನಾಮು ಕೊಡ್ದು ಅಕ್ಕಲಿನ ಹೆಚ್ಚ ಕಡೆ ಸಾವನ್ನು ಬೊರ್ಚಿ ಬಂಡೊಂದು ಇತ್ತ ಇನಾಮುಲೆದ ವರದಿನ ಓದೇರೆ ಉಲ್ಲೇರು ಶ್ರೀಮತಿ ಪೂರ್ಣಿಮಾ ಪ್ರೀತಮ್ ರವಿಯಣ್ಣೆ ಶನಿಲ್ ಗೌತಮ್ ಇಮೇರು ಬತ್ತದು ಕೊರಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಜೈ ಶ್ರೀರಾಮ್. ನಮ್ಮ ಬದುಕಿಗೆ ಮಾಂತ್ರಿಕ ಸ್ಪರ್ಶ ನೀಡುವ ಸಣ್ಣ ಸಣ್ಣ ಪ್ರತಿಭಾ ಪುರಸ್ಕಾರಗಳು ಅದ್ಭುತವಾದ ಜೀವನವನ್ನೇ ರೂಪಿಸಬಲ್ಲದು. ಈ ನಿಟ್ಟಿನಲ್ಲಿ ಶ್ರೀರಾಮ ಫ್ರೆಂಡ್ಸ್ ಸರ್ಕಲ್ ಇವರು ನಡೆಸಿಕೊಟ್ಟಂತಹ ವಾರ್ಷಿಕ ಕ್ರೀಡಾಕೂಟದಲ್ಲಿ ನಮ್ಮ ಅಂಗನವಾಡಿಯ ಪುಟಾಣಿಗಳು ಭಾಗವಹಿಸಿ ಪಡೆದಂತಹ ಬಹುಮಾನದ ವಿವರಗಳು ಹೀಗಿವೆ. ಓಟ ಸ್ಪರ್ಧೆ 4 ರಿಂದ 5 ವರ್ಷ, ಫಸ್ಟ್ ಪ್ಲೇಸ್ ತರುಷಿ ಗಟ್ಟಿ, ಸೆಕೆಂಡ್ ಪ್ಲೇಸ್ ದಿಯಾ, ಥರ್ಡ್ ಪ್ಲೇಸ್ ಅಬ್ದುಲ್ ಹಾದಿ. 3 ರಿಂದ 4 ವರ್ಷದ ಮಕ್ಕಳು, ಫಸ್ಟ್ ಪ್ಲೇಸ್ ದಿವಿಶಾ, ಸೆಕೆಂಡ್ ಪ್ಲೇಸ್ ಋದ್ವೈತಾ, ಥರ್ಡ್ ಪ್ಲೇಸ್ ಧನ್ವಿಕಾ. ಕಪ್ಪೆ ಜಿಗಿತ 4 ರಿಂದ 5 ವರ್ಷ, ಫಸ್ಟ್ ಪ್ಲೇಸ್ ತನ್ವಿಟಿ, ಸೆಕೆಂಡ್ ಪ್ಲೇಸ್ ವಿಹಾನ್, ಥರ್ಡ್ ಪ್ಲೇಸ್ ಗಾನ್ವಿ. 3 ರಿಂದ 4 ವರ್ಷದ ಮಕ್ಕಳು, ಫಸ್ಟ್ ಪ್ಲೇಸ್ ಆರಾಧ್ಯ, ಸೆಕೆಂಡ್ ಪ್ಲೇಸ್ ವೈಷ್ಣವಿ, ಥರ್ಡ್ ಪ್ಲೇಸ್ ಮಾನ್ವಿ. ಬಾಲ್ ಪಾಸಿಂಗ್, ಫಸ್ಟ್ ಪ್ಲೇಸ್ ವೈಷ್ಣವಿ, ಸೆಕೆಂಡ್ ಪ್ಲೇಸ್ ಅದ್ವೈತಾ, ಥರ್ಡ್ ಪ್ಲೇಸ್ ಶೀಜಾ. ಮ್ಯಾಜಿಕಲ್ ಚೇರ್, ಫಸ್ಟ್ ಪ್ಲೇಸ್ ತರುಷಿ, ಸೆಕೆಂಡ್ ಪ್ಲೇಸ್ ಮೀನಾಕ್ಷಿ, ಥರ್ಡ್ ಪ್ಲೇಸ್ ಅಬ್ದುಲ್ ರೆಹಮಾನ್. ಹಾಗೆಯೇ ಅಂಗನವಾಡಿಯ ಎಲ್ಲ ಪುಟಾಣಿಗಳಿಗೆ ಶ್ರೀರಾಮ ಫ್ರೆಂಡ್ಸ್ ಸರ್ಕಲ್ನ ಪ್ರೀತಿಯ ಉಡುಗೊರೆಗಳನ್ನು
ಅಂಗನವಾಡಿಯ ಶಿಕ್ಷಕಿಯಾದಂತಹ ಶ್ರೀಮತಿ ಮೀನಾ ದಾಸ್ ಇವರು ಬಂದು ಮಕ್ಕಳ ಪರವಾಗಿ ಪಡೆದುಕೊಳ್ಳಬೇಕಾಗಿ ವಿನಂತಿ. ಧನ್ಯವಾದಗಳು ಸರ್. ಆತ್ಮೀಯ ಬಂಧುಲೆ, ಬಹುಮಾನలు ఇనాములు నల్ల ఉండు మరి సవందుల ఈత పుడుతూ జోకుల ఇనాముದ ವರದಿನ ಕೊರನಂಚಿನ ಶ್ರೀಮತಿ ಪೂರ್ಣಿಮಾ ಪ್ರೀತಮ್ ಈ ಮೇರೆಗೆ ಸೊಲ್ಮೆ ಸಂದ ಒಂದು ಇನಾಮನ್ನು ವಿತರಣೆ ಮಂತಿನಂಚಿನ ಶ್ರೀಯುತ ಶನಿಲ್ ಗೌತಮ್ ಈ ಮೇರೆಗೆಲ್ಲ ಸೊಲ್ಮೆ ಸಂದ ಒಂದು ಇತ್ತ ಅರೆಗೊಂಜಿ ಎಲ್ಲಿಯ ಮಾನಾದಿಗೆ ಎಂಗೆಲ್ಲ ಊರದ ಪ್ರೀತಿದ ಅಭಿಮಾನದ ಒಂಜಿ ಮಾನಾದಿಗೆ ಎದುರುಗೊಂಜಿ ಸನ್ಮಾನ ಪೀಠವನ್ನು ತಯಾರು ಮಾಡ್ಕೊಡು ಶ್ರೀಯುತ ಶನಿಲ್ ಗೌತಮ್ ಅರೆನ್ನು ನಮ್ಮ ಪದಾಧಿಕಾರಿಗಳು ಅಧ್ಯಕ್ಷರು ನಕಲು ಪೂರ ವೇದಿಕೆದ ಎದುರಲ್ಲೇ ತಂಬಾರೋಡು ಅರ್ನ ಬಗೆದ ಹೆಚ್ಚ ಪನೊಡೊಂದಿಚ್ಚಿ ನಿಕ್ಲಿಗೆ ಎನ್ನೆರ್ದು ಹೆಚ್ಚ ಗೊತ್ತುಂಡು ಪೂರ ಕಾಂತಾರದ ಆ ಒಂಜಿ ಖ್ಯಾತಿ ಹಿಡಿದ್ಬೇಕ ಸೂಫ್ರಮ್ ಸೋಡು ರವಿ ಎಣ್ಣೆ ಅದಾರ ಮಿಂಚಿನ ಒಂಜಿ ಶೈಲಿ ಅಂಚನೆ ಚಿತ್ರೊಳ್ಳೆಡು ಪೂರ ಅರ್ನ ಬಗೆಟ್ ನಿಗಳು ಜಿಂಜ ತೆರಿದರು ಸದಾಶಿವ ಉಳ್ಳಾಲ್ ಬೊಕ್ಕ ಮಾತ ಗಣ್ಯ ಭಿನ್ನೇರ್ನಕಲು ಅರೆಗೆ ಸನ್ಮಾನ ಮನ್ಪಡು ಪಣದಕ್ಕೆ ಏನೊಂದು ಅಭಿನಂದನೆ ಸಂದಾವಡು. ಬಹುಶಃ ನಮಗೆ ಮಾತಿರಗಳ ಈ ಕುಶಿತ ದಿನ ದಾಯಂದು ಬಂದಂಡ 75ನೇ ವರ್ಷದ ಅಮೃತ ಮಹೋತ್ಸವದ ಸಂದರ್ಭ ನಮ್ಮೊಟ್ಟಿಗೆ ರವಿ ಅಣ್ಣೆ ಒಳ್ಳೆಯರು ಪಂಡ ಗುರು ಶನಿಲ್ ನಮ್ಮೊಟ್ಟಿಗೆ ಶನಿಲ್ ಗೌತಮ್ರು ಮೇಲಿನ ವಿಚಾರ ಬರೋಡೊಂದಾಂಡ ಇದೇ ಪವಿತ್ರವಾಯಿನ ಚಿತ್ತಿನ ಕೊಲ್ಯದ ಶ್ರೀರಾಮನ ಮಣ್ಣಿಡ್ದೆ ಅರ್ನ ಚಲನಚಿತ್ರ ಅಲ್ಲ ಶುರುವಾಯಿನ ಚಿತ್ತಿನ ಅರ್ನ ಜರ್ನಿ ಸ್ಟಾರ್ಟ್ ಆತಿನ ಚಲನಚಿತ್ರದ ಜರ್ನಿ ಸ್ಟಾರ್ಟ್ ಆತಿನ ಇದೇ ಕೊಲ್ಯರ್ದು ಒಂದು ಮೊಟ್ಟ ಕಥೆ ಪನ್ಪನ ಚಿತ್ರ ಚಲನಚಿತ್ರದ ಮುಖಾಂತರವಾದ ಇನ್ನು ಅನೇಕ ಚಲನಚಿತ್ರ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತಿ ಪಡೆದ ಚಿತ್ರ ಕಾಂತಾರ ದುಪ್ಪಡು ಸೂಫ್ರಮ್ ಸೋ ದುಪ್ಪಡು ಇನಿ ಅವೇ ರೀತಿ ನನ್ನ ಬರ್ಪಿನಂಚಿನ ವಿಶೇಷವಾಯಿನಂಚಿನ ವಿಷಯನ ಈ ಒಂದು ಪೊರ್ತುಡು ನಿಗಳು ಇದ್ರು ದುಂಬುದಿಯೋಡೊಂದುಲ್ಲೆ ಬರ್ಪಿನಂಚಿತ್ರ ಚಲನಚಿತ್ರದ ಪುದರೆ ರವಿಯನನ ನನ್ನ ದುಂಬದ ಬರ್ಪನಚಿತ್ರ ಚಲನಚಿತ್ರದ ಪುದರೆ ಶ್ರೀರಾಮಚಂದ್ರ ಅಂತ ಬನ್ಪನ ಇಲ್ಲ ಈ ಒಂದು ಪೊರ್ತುಡಿ ಅನ್ನು ಬಂದ್ರೆ ಬಹುಶಃ ಭಾರಿ ಒಂದು ಹೆಮ್ಮೆ ಒಂದು ಬರೋದು ನಮ್ಮ ಮಿತ್ ಇನ್ನು ಬೈದ್ಯರು ಪ್ರೀತಿದೀದ ಬೈದ್ಯರು ವಿಶೇಷವಾದ ಅರೆಗೆ ಕೂಡ ಹೃತ್ಪೂರ್ವಕವಾದ ಧನ್ಯವಾದ ಕುರ್ಪನಚಿತ್ರ ಉದ್ದೇಶದಾದ ಅಂತ ಪಂಡ ಅರೆಗೆ ಆರೋಗ್ಯದ ಪಾಪ ಕಿಡ್ನಿ ಸ್ಟೋನ್ ಸಮಸ್ಯೆ ಇತ್ತಂದಲ್ಲ ಆ ಬ್ಯಾನಿನ ದಿಯೊಂದು ಈ ಮಣ್ಣಿಗೆ ಬೈದ್ಯರಂದು ಬಂಡ ಅವು ಆರ್ಮ ಮಿತ್ತಿನ ಚಿತ್ರ ಪ್ರೀತಿ ಆಯ್ಕೆ ಕೂಡ ಜೋರಾನ ಚಿತ್ರ ಕೈತಾಟಿದ ಮುಖಾಂತರವಾದ ಅರೆಗೆ ಅಭಿನಂದನೆ ಮಲ್ಪಡು ಒಂದು ಮಾತಾಡಲು ಕಣಗಳಿದ ವಿನಂತಿ ಮಲ್ತೊಂದಿಲ್ಲ ಆರು ಬರ್ಪಿನಂತ ವಿರೋಡ ಅಭಿಷೇಕ್ ಉಳ್ಳಾಲ್ನ ಪ್ರಯತ್ನ ಉಂಡು ಬಣ್ಣದ ಈ ಸಂದರ್ಭ ಪಡ್ಕೊಂಡು ಇತ್ತ ಅಂಚನೆ ತೆರೆಸಾ ವೇಗಸ್ ಅನಿಲ್ ದಾಸ್ ಪ್ರವೀಣ್ ಮೇಗಿನ ಮನೆ ಗಂಗಾಧರ್ ಮೊಕ್ಲೇನಿಯನ್ ಅಭಿನಂದನಾ ಪೀಠಗಳು ಎತ್ತೊಂದುಲ್ಲೆ ರವಿ ಅಣ್ಣ ನಮ್ಮ ಊರುಗಳು ಎತ್ತೊಂದು ಬೈದಿನ ಆರು ಪಂಡಿಗೆ ಬೇಕನೆ ಗೊತ್ತು ಕೊಲ್ಲಿಯರ್ದೆ ಯಾರನ್ನ ಆ ಚಲನಚಿತ್ರದ ಯಾನ ಆರಂಭ ಆಯಿನಿ ಪನ್ಪುನೇನು ಅಭಿಷೇಕ್ ಉಳ್ಳಾಲ್ ತೆರಿಪಾಯರು ಅಭಿಷೇಕ್ ಉಳ್ಳಾಲ್ ತೆರೆಸಾ ವೇಗಸ್ ಪ್ರವೀಣ್ ಮೇಗಿನ ಮನೆ ಗಂಗಾಧರ್ ಆತ್ಮೀಯ ಬಂಧುಲೆ ಅಭಿಷೇಕ್ ಉಳ್ಳಾಲ್ನ ಬಗ್ಗೆ ಪನೊಡೊಂದಾಲೆಜ್ಜಿ ನಮ್ಮ ಸದಾಶಿವ ಉಳ್ಳಾಲ್ ಕಾಂಗ್ರೆಸ್ನ ಮುಖಂಡರಾದ ಮಂಡಲ ಪಂಚಾಯತದ ಪ್ರಧಾನರಾದ ಇತ್ತ ಮೂಡದ ಅಧ್ಯಕ್ಷರಾದ ಇಂಚ ಸಾಮಾಜಿಕವಾದ ನಿರಂತರವಾದ ಸೇವೆ ಮಂತೊಂದು ಪುನರ್ ಧಾರ್ಮಿಕ ಕ್ಷೇತ್ರದ ಇಟ್ಲ ವಿಶೇಷವಾದ ನಮ್ಮ ಶ್ರೀರಾಮ ಭಜನಾ ಮಂದಿರಗೂ ನಿರಂತರವಾದ ಸಂಪರ್ಕ ಹೊಡಿತೊಂದು ಸೇವೆ ಮನ್ಪುನಾರು ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಅರ್ನ ಮಗೆಯಾದ ಅಭಿಷೇಕ್ ಉಳ್ಳಾಲ್ಲ ಅವೇ ಸಾದಿಡು ಪೆಜ್ಜೆ ಪಾಡೋದುಲ್ಲೇರು ನಿರಂತರವಾದ ಮಂದಿರದೊಟ್ಟಿಗೆ ಮಂದಿರದ ಜವಣನೊಟ್ಟಿಗೆ ಸಂಪರ್ಕ ಇತ್ತೊಂದು ಪ್ರತಿಯೊಂದು ಬೇಲೆಡ್ಲ ಮುರಣ್ಣವರ ತೂನಗ ರಾತ್ರಿ 3 ಗಂಟೆಗೆ ತೂನಗ ಅವಳು ಬ್ಯಾನರ್ ಪತಾಕೆಯನ್ನು ಪೂರ ಕಟ್ಟುನ ಕೆಲಸ ಜವಣರನೊಟ್ಟಿಗೆ ಯಾರು ಬ್ಯುಸಿಯಾದಿತ್ತೇರು ರಾತ್ರಿ 3 ಗಂಟೆ 4 ಗಂಟೆ ಮುಟ್ಟಲ್ಲ ನಿರಂತರವಾದ ಜವಣೇರು ಬೆನ್ನಾಗ ಆರ್ಲ ಬೆನ್ನೊಂದಿತ್ತೇರು ಅಂಚಿತ್ತಿನ ಅಭಿಷೇಕ್ ಉಳ್ಳಾಲ್ ವಿಶೇಷವಾದ ಕರ್ನಾಟಕ ರಾಜ್ಯ ಕಾಂಗ್ರೆಸ್ದ ಯುವ ಕಾಂಗ್ರೆಸ್ದ ರಾಜ್ಯ ಕಾರ್ಯದರ್ಶಿಯಾದ ಆಯ್ಕೆ ಆಯ್ತಾರೆ ಆಯ್ಕೆ ಮಾಡೋದು ಮಾತೆರ್ನಲ್ಲ ಪರವಾದ ನಂಗೊಂದು ಹೆಮ್ಮೆ ನಮ್ಮ ಊರ್ದಾರು ನಮ್ಮ ಮಂದಿರದಾರು ಈ ಒಂಜಿ ಹುದ್ದೆಗೆ ಆಯ್ಕೆ ಆಯ್ತಿರು ಪಂಡೊಂದು ಅರೆಗೆ ಮಾತೆರ್ನಲ್ಲ ಪರವಾದ ಅಭಿನಂದನೆ ಸಂದ ಒಂದುಳ್ಳೆ ಅಂಚನೆ ತೆರೆಸಾ ವೇಗಸ್ ಶ್ರೀಮತಿ ತೆರೆಸಾ ವೇಗಸ್ನ ಮೆದುಡುಲ್ಲೇರು ನಮ್ಮ ಕೈತಲ್ದಾರಾದ ಶ್ರೀರಾಮ ಮಂದಿರದ ಮತ್ತೊಂಜಿ ಕೆಲಸಗಳ ಸಹಕಾರ ಕೊರ್ನಾರು ಅರೆಗಿಲ ಈ ಪೊರ್ತುಡು ಅರ್ನ ನಿರಂತರವಾಯಿನಂಚಿನ ಸಹಾಯ ಸಹಕಾರಗೆ ಶ್ರೀರಾಮ ಭಜನಾ ಮಂದಿರ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಕೊಲ್ಯ ಶ್ರೀರಾಮ ಮಹಿಳಾ ಮಂಡಳಿ ಕೊಲ್ಯ ಇಂದೆತ್ತ ಪರವಾದ ಅಭಿನಂದನೆ ಸಂದ ಒಂದುಳ್ಳೆ ಅಂಚನೆ ಮೋಹಿನಿ ಕುಲಾಲ್ ಇವರೆಲ್ಲ ವೇದಿಕೆಗೆ ಲೆತ್ತೊಂದುಲ್ಲ ಮೋಹಿನಿ ಕುಲಾಲ್ ಇತ್ತನ ನಮ್ಮ ಸದಸ್ಯ ಬಂದುಲ್ಲ ಅರೇನು ವೇದಿಕೆಗೆ ಲೆತ್ತೊಂದು ಬರೋಡು ಬಣ್ಣದಕ್ಕೆ ಏನೊಂದುಲ್ಲ
ಆಯ್ದ ಬೊಕ ಅನಿಲ್ ದಾಸ್ ಬೊಕ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ರಡ್ ಜನಕಲ ಮುರಾಣಿ ಕರ್ನಾಟಕ ರಾಜ್ಯೋತ್ಸವದ ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕದನು ಆಂಡ ಅನಿವಾರ್ಯ ಕಾರಣದ ಹತ್ರ ರಡ್ ಜನ ಬೈಜೇರು ಅಕಲೆಗಲೆ ಈ ಸಂದರ್ಭ ಅಭಿನಂದನೆ ಸಂದ ಒಂದು ನಮ್ಮ ನನ್ನೂರಿ ಕೈತಲ್ದಾರ್ ಗಂಗಾಧರ್ ಕುಜುಮಗದ್ದೆ ನಿವಾಸಿ ಕೈತಲ್ದ ಕೊಲ್ಯ ನಾರಾಯಣ ಗುರುಡು ಬೊಕ್ಕ ಕೊಲ್ಯ ಶ್ರೀರಾಮ ಮಂದಿರೊಡ್ಲ ನಿರಂತರವಾದ ಸೇವೆ ಸಂದ ಒಂದು ಪುನರ್ ಶಿಲ್ಪ ಆರ್ಟ್ಸ್ದ ಮೂಲಕವಾದ ಸರಿಸುಮಾರು 3 ದಶಕದಲ್ಲಿ ಹೆಚ್ಚ ಕಾಲ ಸೇವೆ ಸಂದ ಐನಾರು ಶ್ರೀಯುತ ಗಂಗಾಧರ್ ಶಿಲ್ಪ ಆರ್ಟ್ಸ್ ಬೊಕ್ಕ ಚಿತ್ರಕಲೆತ ಮೂಲಕವಾದ ಪುದರ್ ಪಡೆಯಿನಾರು ಪ್ರತಿಯೊಂದು ಅಲಂಕಾರದ ಕೆಲಸವುಳ್ಳ ಅರ್ನ ವಿಶೇಷವಾಯಿನ ಚಾತುರ್ಪುಂತೋಜೈನಾರು ಶ್ರೀಯುತ ಗಂಗಾಧರ್ ಅರೆಗ್ಲ ಅಭಿನಂದನೆ ಸಂದ ಒಂದು ಲಂಚನೆ ಶ್ರೀಮತಿ ಮೋಹಿನಿ ಕುಲಾಲ್ ನಮ್ಮ ಕೈತಲ್ದಾರದು ಈ ಶ್ರೀರಾಮ ಭಜನಾ ಮಂದಿರದ ನಿರಂತರ ಸಂಪರ್ಕಡು ಸೇವೆಡಿತ್ತೊಂದು ಪ್ರತಿಯೊಂದು ಕೆಲಸಗಳ ಸಹಾಯಕರನ್ನ ಹಿರಿಯ ಸದಸ್ಯರು ಮುರಾಣಿ 32 ಜನ ಹಿರಿಯ ಸದಸ್ಯರನ್ನು ನಮ್ಮ ಅಭಿನಂದನೆ ಸಂದಾದಿತ ಅವೇ ನೆಟ್ ಸಾಲಡು ಅರೆಗ್ಲ ಇನಿ ಹಿರಿಯ ಸದಸ್ಯರನ್ನ ನೆಲೆಟ್ಟು ಅಭಿನಂದನೆ ಸಂದ ಒಂದುಲ್ಲ ಈ 4 ಜನಗಳ ನಮ್ಮ ಮಂದಿರದ ಸದಸ್ಯರಾದ ನಮ್ಮ ಮಂದಿರದ ಸಂಪರ್ಕ ತಿನ್ನಕಲಾದ ನಂಗೆ ಬೋಡಿ ತಿನ್ನಕಲಾದ ಈ ವೇದಿಕೆಡು ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಬೊಕ ಶ್ರೀರಾಮ ಮಹಿಳಾ ಮಂಡಳದ ಈ ಒಂಜಿ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಅಭಿನಂದನೆ ಸಂದ ಒಂದುಲ್ಲ ಯಾಕಂದ್ರೆ ನಮ್ಮ ಆರನ ಪೊರ್ಲುದ ಭರತನಾಟ್ಯ ಕಾರ್ಯಕ್ರಮ ನಮ್ಮ ತುಯ್ಯ ವಿದುಷಿ ಶ್ರೀಮತಿ ಶಾರದಾ ಮಣಿ ಶೇಖರ್ ಬೊಕ ವಿದುಷಿ ಶ್ರೀಲತಾ ನಾಗರಾಜ್ ಮೊಗಲ ಶಿಷ್ಯ ಅದು ಭರತನಾಟ್ಯ ಪ್ರತಿಭೆ ಅದು ನಮ್ಮೊಟ್ಟಿಗೆ ಉಳ್ಳೇರಿ ಯಾಕಡೆ ಬಾರಿ ಪೊರ್ಲುದ ನೃತ್ಯ ಪ್ರದರ್ಶನ ಕೊರಿಯರು ಅರೆಗ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಳಿದ ಪರವಾದ ವಿಶೇಷವಾದ ಶ್ರೀರಾಮ ಭಜನಾ ಮಂದಿರದ ಪರವಾದ ಅಭಿನಂದನೆ ಸಂದ ಒಂದು ಈ 5 ಜನಕಲ ವೇದಿಕೆಡು ಅಧ್ಯಕ್ಷರು ಅತಿಥಿ ಗಣ್ಯರು ಬೊಕ ನಮ್ಮ ರವಿ ಎಣ್ಣೆ ಸೇರೊಂದು ಮಾತೆರೆಗ್ಲ ಅಭಿನಂದನೆ ಸಂದ ಅವಳು ಬಣದಕ್ಕೆ ಏನೊಂದಿಲ್ಲ ವೇದಿಕೆದ ಬಿನ್ನೆರ್ನಕಳು ಅವಳು ನಮ್ಮ ಸದಸ್ಯ ಬಂಧುಗಳು ಆಯ್ಕೆ ಬೋಡಿತಿನ ಮಾತ ನೆಂಪುದ ಕಾಣಿಕೆ ಕೊಡ್ದು ನಮ್ಮ ಪರವಾದ ನಮ್ಮ ಕುಲೆಗೆ ನಮ್ಮ ಅಭಿನಂದನೆ ಮಾಡ್ಬೋಣಿ ಜೋರ್ದ ತಾಟಿ ಬಟ್ಲೆ ನಮ್ಮ 5 ಜನಲ ನಂಗೆ ಬೋಡಿ ತಿನ್ನಕಲು ನಮಗೆ ನಿರಂತರವಾದ ಸಂಪರ್ಕ ಉಡುಪುಣಕಲು ಮಾತಾ ರೀತಿയുള്ള ಸೇವೆ ಸಂದಾವಣಕಲು ಮಾತೆರೆಗಳ ಜೋರ್ದ ತಾಟಿದೊಟ್ಟಿಗೆ ಅಭಿವಂದನೆಗಳು
ಕುಮಾರಿ ಸಿಂಚನ ಬಾಲ ಪ್ರತಿಭೆ, ನೃತ್ಯ ಪ್ರತಿಭೆ, ಭರತನಾಟ್ಯ ಪ್ರತಿಭೆ ಎಕಡೆ ಬಾರಿ ಬರುವುದ ಭರತನಾಟ್ಯ ಪ್ರದರ್ಶನವನ್ನು ವೇದಿಕೆಗಳು ಪ್ರದರ್ಶನ ಮಂತೇರು ಆತರೆಗಳ ಒಂದು ಜೋರ್ದ ಕೈತಾಟಿ ಬರಡು ಎಕಡೆ ಆತು ಬೊಬ್ಬೆ ಮಾಡುವಂತಾರೆ ಡ್ಯಾನ್ಸ್ ತೊಳಗ ಇತ್ತದಾನೆ ಬೊಬ್ಬೆ ಇಜ್ಜಿ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಶ್ರೀಯುತ ಶನಿಲ್ ಗೌತಮ್ ಅವರ ಬಗೆಟ್ ಅಭಿಷೇಕ್ ಪಂಡೇರನಂಕ್ ಆಂಡ ರವಿ ಅಣ್ಣೆ ದಾದ ಪನ್ಪೇರೊಂದು ಮಾತೆರಲ ಕೇಂದ್ರಕ್ಕೆ ಬಿಕೊಂಡೆ ಮಂತು ಕೊಲ್ಲುದೇರು ಓವೇ ಪರಿಹಾರ ಸಮಸ್ಯೆ ಇತ್ತನಲ್ಲ ರವಿ ಅಣ್ಣನ ಪಾತೆರ ಪಂಡು ನಾವು ಮುಗಿಣಿಗೆ ನಮ್ಮ ಅವಳು ಚಿತ್ರೋಡು ತೂತ ಸೂಫ್ರಮ್ ಸೋಡು ಇತ್ತೆ ನಮ್ಮ ಊರಿಗೆ ಬೈದೇರಿ ಅನೆ ಕಡೆ ಪಂಡೆ ನಮ್ಮವರು ಬಹಳ ಚಂದ ಮಾರ್ರೆ ನೀವೊಮ್ಮೆ ನಮ್ಮ ಊರಿಗೆ ಬರಬೇಕು ಅಂದು ನಮ್ಮಲ್ಲೇ ಇದ್ದ ಆರು ಬೈದೇರು ಮೋಕೆದಿದ್ದು ಇತ್ತೆ ರವಿ ಅಣ್ಣನ ಶನಿಲ್ ಗೌತಮನ ಪಾತೆರ ನಂಚಿನ ಮಲ್ಲ ವ್ಯಕ್ತಿಲತ್ತಂಚ ಪಾತೆರೆಲ್ಲ ಜಾಸ್ತಿ ಬರ್ಪುಜಿ ದಯಪಂಡ ಸ್ಕೂಲುಡು ಎಸ್ಸೆ ಬೇರೆ ಬನ್ನೊಂದಿತ್ತೇರು ಅವಳ ಬರಿತಿಜಿ ಸ್ಟೇಜ್ ಉಂಟು ದಡ್ಡ ಪಾತೆರೆ ಬನ್ನೊಂದಿತ್ತೇರು ಅವಳ ಪಾತೆರೆ ಪೋತುಜಿ ಐಡದೆ ಇತ್ತ ಬಂಗ ಮೋಸ್ಟ್ ಪ್ರಾಬಬ್ಲಿ ಸೊ ಮಾತೆರಲ್ಲ ನಮಸ್ಕಾರ ಲೈಟ್ ಪಾಡ್ದು ಏರ್ಲ ತೋಜೊಂದಿದ್ದೇರು ಆ್ಯಕ್ಚುಲಿ ಹೆಡ್ ಹ್ಯಾಂಡ್ ತೋಜನ್ನ ಜನ ಇಜ್ಜೇರಿಂದ ಬಂದೊಂಜಿ ಭಾಷಣ ಕಂಪ್ಲೀಟ್ ಒಂದು ಉಡುಪ ಏನು ಸೊ ಸ್ಟೇಜ್ಡ್ ನಮ್ಮ ವೇದಿಕೆ ಉಪ್ಪುನಂಚಿನ ಮಾತಾ ಗಣ್ಯ ವ್ಯಕ್ತಿಗಳಿಗೆ ಹಿರಿಯಕಲಿಗೆ ಎನ್ನ ಗೌರವಪೂರ್ವಕ ನಮಸ್ಕಾರಗಳು ಅಂಚನೆ ವೇದಿಕೆದ ಮುಂಭಾಗಡು ಕುಲ್ದಿನಂಚಿನ ಮಾತ ಎನ್ನ ಪ್ರೀತಿಯ ಬಂಧುಲೆಗಳ ಎನ್ನ ಪ್ರೀತಿಪೂರ್ವಕ ನಮಸ್ಕಾರ ಎನ್ನ ಪುದರ್ ಶನಿಲ್ ಗೌತಮ್ ಒಂದು ಗೊತ್ತು ಪಡಂದು ಪನ್ಪುನು ಆ್ಯಕ್ಚುಲಿ ದಯಪಂಡೆ ಎನ್ನ ಫಿಲ್ಮ್ ಆಯ್ಬೇಕು ಎನ್ನ ಪುದರ್ಡಿ ಏರ್ಲ ಜಾಸ್ತಿ ಲೈಜಿ ರವಿ ಎಣ್ಣೆಂದೇ ಲೈದಿನಿ ಆಂಡ ಅವು ಖುಷಿಲ ಆಪುಂಡು ಅಂಚನೆ ಲೆಪ್ಪುಲೆ ಬಟ್ ಎನ್ನ ಪುದರ್ ಒಂಜಿನಿಗೆ ಗೊತ್ತು ಪಡೆ ಎನ್ನ ಪುದರ್ ಶನಿಲ್ ಗೌತಮ್ ಬಂದು ಸೊ ಈ ವೇದಿಕೆಗೆ ಲತ್ತದು ಎನ್ಕೆ ಈ ಸನ್ಮಾನ ಮಲ್ತದು ಈ ಗೌರವ ಈ ಮಾನಾದಿಕೆ ಮಲ್ದಿನೆಗೋಸ್ಕರ ಯಾನ್ ಅಭಿಷೇಕ್ ಉಳ್ಳಾಲ ಅಂಚನೆ ನಮ್ಮ ಶ್ರೀರಾಮ ಭಜನ ಮಂದಿರದ ಮಾತ ಸದಸ್ಯರಿಗೆಲ್ಲ ಯಾನ್ ಕೃತಜ್ಞತೆ ಸಂದಾಯ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಫಾರ್ ಕಾಲಿಂಗ್ ಮೀ ಇಯರ್ ಮಸ್ತ್ ಖುಷಿ ಆಪುಂಡು ಆ್ಯಕ್ಚುಲಿ ನೀ ಬರ್ಪುನ ಪರಿಸ್ಥಿತಿ ಯಾನ್ ಇಜ್ಜಾಂಡು ದಯಪಂಡ ಒಂಜಿ ಕಿಡ್ನಿ ರಡ್ಡು ಕಲ್ಲು ಉಂಡು ಯಾನ್ ಬರ್ಪುನೆ ಪಂಗಡ್ ಬೇರೆ ಕಲ್ಲನ್ನು ಬತ್ತ ಬರೋಡ ಪನ್ಪುನ ಒಂಜಿ ಉದ್ದೇಶ ಇರ್ತಂಡು ಆಂಡ ಎಂಕಲ್ನ ಅಭಿಷೇಕ್ ಉಳ್ಳಾಲ್ ಬೊಕ್ಕ ಕೊಡೊಂಜಿ ರೀಸನ್ಲ ಉಂಡು ಐಕ್ ಆಂಡ ಅಭಿಷೇಕ್ ಉಳ್ಳಾಲ್ ಮೋಕೆದಿದ್ದು ನೆತ್ತಿನಿರ್ದ ಹತ್ರ ಇಂಕ ಬರೋಡೆ ಆಂಡ ದಯಪಂಡ ಅಭಿಷೇಕ್ನೊಟ್ಟಿಗೆ ಎನ್ನ ಸತೀಶವಂಕಳ್ಳ ಮುಲ್ಲೇರು ಅಕಲ್ನೊಟ್ಟಿಗೆ ಎನ್ನ ಒಡನಾಟ ಒಂಜಿ 10 ವರ್ಷದ ದಯಪಂಡ ಯಾನ ಸಿನಿಮಾ ಜರ್ನಿ ಸ್ಟಾರ್ಟ್ ಮಲ್ಪುನಗನೇ ಇಂಕ ತಿಕ್ಕಿದಿನಾರು ಅಭಿಷೇಕ್ ಒಂದುವೇ ಅರ್ನ ಸದಾಶಿವ ಅಂಕಲ್ನ ಇಲ್ಲಡು ಅಭಿಷೇಕ್ನಗಲ ಇಲ್ಲಡೆ ಒಂದು ಮೊಟ್ಟೆ ಕಥೆ ಪನ್ಪುನೊಂಜಿ ಫಿಲ್ಮ್ದ ಶೂಟಿಂಗ್ ಹಿಡಿದು ಎನ್ನ ಸಿನಿಮಾ ಬದುಕು ಸ್ಟಾರ್ಟ್ ಆಯ್ನಿ ಸೊ ಅಲ್ಪಡ್ದು ಇನ್ನಿ ಮುಟ್ಟಲ್ಲ ಆರು ಎನ್ನೊಟ್ಟಿಗೆ ಉಳ್ಳೇರು ಅಂಚನೆ ಯಾನ ದಾಲ ಇಜ್ಜಾನ್ನಪ್ಪಗಲ್ಲ ಏನನ್ನು ಪಿಲಿನಲ್ಲಿಗೆ ಪನ್ಪುನೊಂಜಿ ಪ್ರತಿಷ್ಠಿತ ವೇದಿಕೆಗೆ ಲೆತ್ತದು ಏನನ್ನು ಹಿಂಗೆ ಗೌರವ ಕೊಡ್ದು ಮಾನಾದಿಗೆ ಕೊಡ್ದು ಕಡಪುಡ್ದಿನಾರು ಅಂಚೊಪ್ಪನಾಗ ಇತ್ತೆ ಏನಾರು ಮೂಲ ಎಪ್ಪನಾಗ ಏನು ಬರ್ಪುಜಿ ಪಂಡ್ರೆ ಹಿಂಗೆ ಬಾಯಿಲ ಬರ್ಪುಜಿ ಅಂಚ ಮನುಷ್ಯಲತ್ತ ಅಂಚ ಪಂಡ ಅಂಚೋಸ್ಕರ ಗೌರವದಿದ್ದು ಅರ್ನಮಿತ್ತು ಮೋಕೆದಿದ್ದು ಬೈದೆ ಆ್ಯಂಡ್ ಕುಡೊಂಜಿ ರೀಸನ್ ದಾದ ಪಂಡ ಶ್ರೀರಾಮ ಭಜನ ಮಂದಿರ ಎನ್ನ ಊರುಡು ಪಂಡ ಎನ್ನ ಇಲ್ಲದ ಬರಿಟ್ ಎನ್ನ ಕಂಪೌಂಡ್ ವಾಲ್ಗೆ ಒತ್ತುಡೆ ಉಪ್ಪುನಂಚಿನ ಭಜನ ಮಂದಿರ ಶ್ರೀರಾಮ ಭಜನ ಮಂದಿರ ಎಲ್ಲಿಯಡ್ದಿಂಚಿ ಇಂಕ ಆ ಭಜನ ಮಂದಿರದೊಟ್ಟಿಗೆ ಒಂಜಿ ಪವಿತ್ರವಾಯಿನ ಒಂಜಿ ನಂಟುಂಡು ದಯಪಂಡ ಎಲ್ಲಿಯಪ್ಪುನಾಗ ಈ ಎಕ್ಕ ಭಜನೆ ನಗರ ಭಜನೆ ಪೋಂದಿತ್ತು ರಾಮನವಮಿ ನವಮಿದ ಅಪ್ಪಗ ನಗರ ಭಜನೆಗೆ ಎಲ್ಲಿಯಪ್ಪನಾಗ ಸುರುಕು ಬಲ್ತೊಂದಿತ್ತ ದಯಪಂಡ ಜಾಗಂಟೆ ದಿಕ್ಕೊಂಡು ಒಂದು ಬಂದು ಬೊಟ್ಟೊಂದು ಪೋಯಾರ ಸುರುಕು ಜೋಕುಲು ಬೊಟ್ಟೊಂದು ಓಪುನು ಎದುರುಡು ಜಾಗಂಟೆಲ್ಲ ಒಂದೇ ಕೋಲ್ಲ ದಿಕ್ಕೆರೆ ಬಲ್ತೊಂದು ಬಂದಿತ್ತ ಎಡ್ಡೆಡ್ಡೆ ಜಾಗಂಟೆ ತೆತ್ತೊಂಡ್ರೆ ಐದು ದಾಯ ಬೊಕ್ಕ ಇಂಕಲಿಗೆ ಲಾಸ್ಟಿಗೆ ತಾಳ ದಿಕ್ಕಂಡ್ಲ ಒಂದಿತ್ತು ಜಾಗಂಟೆ ದಿಕ್ಕಿದಿಂದ ಐಟ್ಲ ಒಂದು ಸಮಾಧಾನ ಮಲ್ತು ಪೋಂದಿತ್ತ ಬೊಕ್ಕ ಐದ ನೆಕ್ಸ್ಟ್ ಟಪ್ಲಿ ಬತ್ತನ ಟಪ್ಲಿಗೋಸ್ಕರ ಬಲ್ತೊಂದಿತ್ತ ಐದು ಬೊಕ್ಕ ಭಜನೆ ಬಂಡ್ರೆ ಕಲ್ತ ಭಜನೆ ಬಂಡ್ರೆ ಪುನಃ ಭಜನದ ಇಂಟ್ರೆಸ್ಟೆಡ್ ಪೋಂದಿತ್ತ ನಗರ ಭಜನೆಗೆ ಸೊ ಇಂಚನೆ ಅದೇ ಎಂಕಲು ಕಾಲೇಜಿಗೆ ಹೋಗ್ಬನ ಟೈಮ್ ಉಡು ರಾಮನವಮಿಲ ಎಂಕಲ ಫೈನಲ್ ಎಕ್ಸಾಮ್ಲ ಒಂಜೇ ಟೈಮ್ ಉಡು ಆಪುನಿ ಮಾರ್ಚ್ಡ್ ಸೊ ಹಿಂಚಿನ ಸಂದರ್ಭಡ್ ಅವಳು ಭಜನೆ ಒಂದು ಉಪ್ಪುಂಡು ಈ ಮೀಟಿಂಗ್ಲು ಓದೊಂದು ಉಪ್ಪ ದಯಪಂಡ ಓದಿನಟ್ಟು ಬಾಲ ಮಲ್ಲ ಉಸರಿಜ್ಜಿ ಆಂಡ ಓದುನೇ ಆ ಟೈಮ್ ಉಡು ಇಂಕುಲು ಎಕ್ಸಾಮ್ ಕೈತಲು ಬಂದಾಗ ಮಾತ್ರ ಅಂದರೆ ಅವೇ ಟೈಮ್ ಉಡು ಭಜನೆ ಅನ್ನಗ ದೇವರೇ ಕೈ ಮುಗಿದು ಓದುನು ಪುಣ್ಯ ಪಾಸಾಯರಿಗೋಸ್ಕರ ದೇವರ ಅನುಗ್ರಹ ಮಲ್ತೊಂದಿತ್ತೀರ ಆ ಟೈಮ್ ಉಡು ಸೊ ಈ ಭಕ್ತಿ ಪನ್ಪುನ ಹೃದಯದ ಬತ್ತನ ಇಂಟ್ರೆಸ್ಟ್ ಬತ್ತನ ಬತ್ತು ಬರ್ಪುನ ಮೈರಿ ಇಂಪಾರ್ಟೆಂಟ್ ದಯಪಂಡ
ಆ ಭಕ್ತಿ ನರಮಾನ್ಯನ ಸಾಧನೆಗೆ ಡೆಫಿನೆಟ್ ಆ ಭಕ್ತಿ ನರಮಾನ್ಯಗೆ ಒಂದು ಆಶೀರ್ವಾದವಾದ ಪರಿವರ್ತನೆ ಆಗ್ಬಿಡ್ತದೆ ಅಪ್ಪನ ದೇವೇರ ಪನ್ಪುನ ಒಂಜಿ ಶಕ್ತಿ ಏಪಲ ಆ ಶಕ್ತಿ ಒವ್ವೇ ರೂಪಡುಪ್ಪು ಆಂಡ್ ಅವೇನ ಆರಾಧನೆ ಮಲ್ಪುನ ನಮ್ಮ ಕರ್ತವ್ಯ ಅವು ದಯಪಂಡ ಒಂಜಿ ಪಾಸಿಟಿವ್ ಎನರ್ಜಿ ಆ ಪಾಸಿಟಿವ್ ಎನರ್ಜಿನ ಏಪಲ ಇಂಕಲು ತರೆ ಬಗ್ಗಾಂಡ ಆ ಪಾಸಿಟಿವ್ ಎನರ್ಜಿ ಇಂಕಲ ಏಪಲ ಬೆರಿ ಕುಂತುಂಡು ಇಂಕಲ ಸಾಧನೆ ಮಲ್ಪುನಾಗ ಇಂಕಲ ಸಾಧನೆದ ತುತ್ತ ತುದಿಗೆ ಏರ್ಪಾರ ಆ ಒಂಜಿ ಭಕ್ತಿ ಆ ಒಂಜಿ ಆಶೀರ್ವಾದ ಆ ಒಂಜಿ ಅನುಗ್ರಹ ಏಪಲ ನರಮಾನಿಗೆ ಉಪ್ಪುಡು ಪನ್ಪುನ ಹಿಡಿದು ನನ್ನ ಭಾಷಣ ಮುಗಿತೊಂದಿಲ್ಲ ಮೂಲ ಉಪ್ಪುನಗ್ಲೆ ಮಾತೇರಗಿಲ್ಲ ಶ್ರೀರಾಮ ದೇವರನ್ನ ಕೃಪೆ ಒಪ್ಪಡು ಮಾತೇರ್ಲಗಿಲ್ಲ ಎಡ್ಡಾವಾಡಂದು ಪಂದು ಎನ್ನ ರೆಡ್ಡು ಪಾತ್ರ ಮುಗಿತೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಪೊರ್ಲುದ ಪಾತೆರ ಬಂಡೇರು ಶ್ರೀಯುತ ಶನಿಲ್ ಗೌತಮ್ ಭಕ್ತಿ ಪನ್ಪನವು ಶ್ರದ್ಧೆ ಪನ್ಪನವು ಇತ್ತಿನ ನಾಡ ಬದುಕದ ವಾ ಪರೀಕ್ಷೆಲ್ಲ ಎದುರಿಸಾವಲಿ ಪನೊಲಿ ಎಂಚಿತ್ತಿನ ಕಠಿಣ ಪರೀಕ್ಷೆ ಆಡಲ್ಲ ವಾರು ಪಂಡೇರೆಂಗಳು ಓದಿ ಜಿನ್ನಲ ಅನುಗ್ರಹಗಳು ಪಾಸಾವಂತಂದು ಮಾತೆರೆಗಳ ಅಂಚನ ಅನುಗ್ರಹ ಬರಡು ಭಕ್ತಿದ ಶ್ರದ್ಧೆಡು ಮಾತೆರಲ ಬದುಕಡು ಪರೀಕ್ಷೆಡು ಪಾಸಾವಾಡು ಪಣ್ಣೊಂದು ಕೇನೊಂದು ಬಾರಿ ತುರ್ತುದ ಕಾರ್ಯಕ್ರಮ ಒತ್ತಡೋಡಿತ್ತನಲ್ಲ ನಮ್ಮ ಮಿತ್ತು ಮೋಕೆದಿದ್ದು ಅಭಿಷೇಕರನ ಮಿತ್ತು ಮೋಕೆದಿದ್ದು ಕಾರ್ಯಕ್ರಮ ಬೈದೇರು ಖಂಡಿತವಾದ್ಲ ಉಪಕಾರ ಮಂದಿನಕಲನ್ನು ಒಟ್ಟಿಗೆ ತಿನ್ನಕಲೇನು ಮರಪೂಜೆರು ಪನ್ಪುನಾರನ ಗುಣ ಅರೆನು ನನಲಾತಿ ಎತ್ತರದ ಸ್ಥಾನಗೂ ಕೊನವಡು ನಮ್ಮ ಶ್ರೀರಾಮ ದೇವೇರು ಅರೆಗೆ ನಿತ್ಯ ನಿರಂತರ ಅನುಗ್ರಹಿಸಾಡು ಪಣದು ಅರನ ಪಾತೆರೆಗೂ ಬಡದವರ ಜೋರ್ದ ತಾಟಿ ಬೊಟ್ಲೆ ನಮ್ಮ ಊರಿಗೂ ಅರು ಏಪಲ ಈ ಕಾರ್ಯಕ್ರಮಕ್ಕೂ ಬರ್ಪುಲೆಕ್ಕ ಅವಡೆ ಆ ದೇವೇರೈನ ಅನುಗ್ರಹಿಸಾಡು ಪಣದಕ್ಕೇನೊಂದು ಇತ್ತ ನನೊಂಜಿ ಎಲ್ಲಿಯ ಸನ್ಮಾನ ವೇದಿಕೆ ನಡಪೆರಂಡು ನಮ್ಮ ಶ್ರೀರಾಮ ಭಜನಾ ಮಂದಿರದ ಅಧ್ಯಕ್ಷರು ಶ್ರೀಯುತ ಪ್ರೀತಮ್ ಕೋಟ್ಯಾನ್ ಪ್ರೀತಮ್ ಕುಮಾರ್ ಕೊಲ್ಯ ಇವರು ವೇದಿಕೆದ ಎದುರು ಬರೋಡು ಅರೇನು ನಮ್ಮ ಪ್ರಶಾಂತ್ ಗಟ್ಟಿ ವಿಶ್ವತ್ ಕೊಲ್ಯ ಮಕ್ಕಳು ವೇದಿಕೆದ ಎದುರು ಲೆತ್ತೊಂದು ಬರೋಡು ಪಣದಕ್ಕೇನೊಂದಿಲ್ಲ ನಮ್ಮ ಪ್ರೀತಮ್ ಕುಮಾರ್ ಮಾಸ್ಟ್ರಾದು ಪಿ ಟಿ ಮಾಸ್ಟ್ರಾದು ದೈಹಿಕ ಶಿಕ್ಷಣ ಶಿಕ್ಷಕರಾದ ವೃತ್ತಿ ಸೇವೆಯನ್ನು ಬಂತೊಂದುಲ್ಲೇರು ನಮ್ಮ ಶ್ರೀರಾಮ ಭಜನಾ ಮಂದಿರಡು ಇತ್ತೊಂದು ಶ್ರೀರಾಮ ದೇವೇರ ಮಿತ್ತು ಮೂಜಿ ಪದ್ಯ ಬರೆತೇರು ಸಾಹಿತ್ಯ ರಚನೆ ಮಂತದ್ದು ಐಕೆ ಸಂಗೀತ ಕೊಡ್ದು ಎಡ್ಡೆ ಗಾಯಕರಲ್ಲ ಆ ಪದ್ಯನು ಪಂತೇರು ರಡ್ಡು ಒಂಜಿ ಪದ್ಯ ಆರು ಪಂತೇರು ಒಂಜಿ ಪದ್ಯನು ಬೆತ್ತಕಳ್ಳ ಪನ್ಪಾದೇರು ಒಂಜಿ ಪದ್ಯನು ಜೋಕುಳ್ಳ ಅರ್ನ ಮಗಟ ಬೊಕ್ಕ ಬೇತೆ ಜೋಕುಳ್ಳ ಪನ್ಪಾದೇರು ಇಂಚಿತ್ತಿನ ಸಾಹಿತ್ಯ ಅದು ಶ್ರೀರಾಮ ದೇವರನ ಸೇವೆ ಮಂತೊಂದು ಆ ಸೇವೆದ ಮೂಲಕವಾದ ಸಂಗೀತದ ಪದ್ಯನು ಶ್ರೀರಾಮದೇವರನ ಪದ್ಧತలకు ಅರ್ಪಣೆ ಮಂತಿನಂಚಿನ ಅರೆಗೆ ಅಭಿನಂದನೆಯನ್ನು ಸಂದ ಒಂದು ಮಾತ ವೇದಿಕೆಡಿನ ಅಧ್ಯಕ್ಷರು ಶ್ರೀಯುತ ಲಾಂಚುಲಾಲ್ KS ಮಲ್ಲ ಬಿನ್ನೆರ್ನಗಳು ಸೇರಿದು ಅರೆಗೆ ಅಭಿನಂದನೆ ಸಂದ ಹೊಡ್ಪಣದಕ್ಕೇನೊಂದಿಲ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಜವಣೇರ್ನ ಮೋಕೆದ ಅಭಿನಂದನೆದ ಸನ್ಮಾನ ಇದು ಅರೆ ನನಲಾತು ಮಲ್ಲ ಸ್ಥಾನ ಕೊನವಡು ಮಲ್ಲ ಸಾಹಿತ್ಯ ಅದು ಮಲ್ಲ ಸಂಗೀತಗಾರ ಅದು ಅರೆನು ಜನ ಗುರುತಿಸ್ಲಿಕ್ಕೆ ಅವಡು ಪಣದಕ್ಕೇನೊಂದು ಅರ್ನ ವೃತ್ತಿ ಜೀವನೊಳ್ಳ ಯಶಸ್ವಿ ಅವಡು ದಂಪತಿಗಳಿಗೆ ಶ್ರೀರಾಮದೇವರು ನಿತ್ಯ ನಿರಂತರ ಐಶ್ವರ್ಯ ಭಾಗ್ಯ ಸಕಲ ಸನ್ಮಂಗಲನ್ನು ಕೊರಡು ಪಣದಕ್ಕೇನೊಂದು ಮಾತೆರ್ನಲ ಪರವಾದ ಅವರಿಗೆ ಅಭಿನಂದನೆ ಸಂದ ಒಂದಿಲ್ಲ ಕೌಸಲ್ಯ ಜನ್ಮಿತ ದಶರಥ ಪೋಷಿತ ಆರೇ ಬರೆಯಿನ ಸಾಹಿತ್ಯದ ಪದ್ಯ ಅವಳು ಬರೋದುಂಡು ಜಾನಕಿ ವಲ್ಲಭ ರಾಮನಾಮಂ ರಾಮನಾಮ ರಾಮ ರಾಮ ಪನ್ಪುನಂಚಿನ ಆ ಪದ್ಯ ರಚನೆ ನಾಮಂ ಬರುವುದ ಸಂಗೀತ ಕೊಡ್ದು ಒಂಜಿ ಪದ್ಯ ಆರೇ ಬಂಡಿನಿ ಒಂಜಿ ಪದ್ಯ ಬೇತಕಳ್ಳ ಪನ್ಪಾದಿನಿ ಒಂಜಿ ಪದ್ಯ ಜೋಕಳ ಮುಖಾಂತರ ಪನ್ಪಾದು ಸಾಹಿತ್ಯ ಕ್ಷೇತ್ರಗೂ ಭಕ್ತಿದ ಕ್ಷೇತ್ರಗೂ ಮಲ್ಲ ಕೊಡುಗೆ ಶ್ರೀರಾಮದೇವರ ಪಾದಾರ್ಪಣೆ ಮಂದಿರ ಶನಿಲ್ ಗೌತಮ್ ರವಿ ಎಣ್ಣೆ ತುರ್ತು ಕಾರ್ಯಕ್ರಮದ ನಡುಟು ಆರೋಗ್ಯಗೂ ಒಂದು ತೊಂದರೆ ಇತ್ತಿನಲ್ಲ ಅವ್ರು ಪಂಡೇರು ಐನು ನೆಟೆ ಚಲನಚಿತ್ರ ನಿರ್ಮಾಪಕರಾದ ಶ್ರೀಯುತ ಲಾಂಚುಲಾಲ್ ನಮ್ಮ ಎದುರುಡಲೇರು ನಮ್ಮ ಊರ್ದಾರ ಕೈತಲಾರು ನಂಗೆ ಮಾತ್ರೆಗಳ ಬೋಡಿ ತಿನ್ನಾರು ಈತನಂಗೆ ಮೀರಾ ಬೊಕ್ಕ ನೆತ್ತರ ಕೆರೆ ಪನ್ಪುಣಂಚಿನ ರಡ್ಡು ಚಿತ್ರಲೇನು ಅರ್ಪಣೆ ಮಂತದೇರು ರಡ್ಡು ಚಿತ್ರಲ ಬಾರಿ ಪೊರ್ಲುದ ಚಿತ್ರ ಪೊರ್ಲುಡು ಪುದರ್ನ ಪಡೆತನು ಈತ ಮೂಜಿನ ಚಿತ್ರ ಕಟ್ಟೆ ಮಾರು ತೆರೆಕ್ಕೆ ಬಿಡುಗಡೆ ಆಯರೆ ತಯಾರ ಒಂದುಂಡು ಆಯ್ತ ಒಂದು ಎಲ್ಲಿಯ ಟೀಸರ್ ಬಿಡುಗಡೆ ಕಾರ್ಯಕ್ರಮ ಅರ್ನ ಕಟ್ಟೆ ಮಾರು ತಂಡದಕ್ಕಳು ವೇದಿಕೆಗೆ ಬರಡು ಪಣದಕ್ಕೇನೊಂದಿಲ್ಲ ಅವು ರವಿ ಎಣ್ಣೆ ಪುನಗನೆ ಆ ಟೀಸರ್ ಬಿಡುಗಡೆ ಅವಡು ಪನ್ಪಣಂಚಿನ ಒಂಜಿ ಇಚ್ಚರ್ದ ಹತ್ರ ತಂಡದಕ್ಕಳು ಬಲೆ ಕಟ್ಟೆ ಮಾರು ಚಲನಚಿತ್ರ ತಂಡದಕ್ಕಳು ಶ್ರೀಯುತ ಲಾಂಚುಲಾಲ್ನ ಚಿತ್ರದ ತಂಡದಕ್ಕಳು ವೇದಿಕೆಗೆ ಬರಡು ಪಣದಕ್ಕೇನೊಂದಿಲ್ಲ ಪ್ರತಿಭೆಲು ಮಂತಿನಂಚಿನ ಸೂಫ್ರಮ್ ಸೋತೂತ ಅದ್ಭುತವಾಯಿನ ಚಿತ್ರ ಅದು ಮೂಡಿದು ಬರ್ತದೆ ಎನ್ನೆಂದಿನಾಥ ಪುಗರ್ತೆಯನ್ನು ಪಡೆಯಿನಿ ಎನ್ನೆಂದಿನಾಥ ಕಾಸೆಲ್ಲ ಮಂತ್ರಿ ಕಾಸು ಮಾಡ್ಪುನ ವಿಷಯ ಬೇತಾಂಡ ಪುಗರ್ತೆ ಪಡೆಯಿನು ಇತ್ತ ನಮ್ಮ ಲಾಂಚುಲಾಲ್ ನಿರ್ಮಾಣ ಮಂತಿನಂಚಿನ ಕಟ್ಟೆಮಾರು ಚಿತ್ರಲ ಅಂಚನೆ ಯಶಸ್ವಿ ಆವಾಡು ಐಕೆ ನಮ್ಮ ಶ್ರೀರಾಮ ದೇವೇರು ನಮ್ಮ ಆರಾಧ್ಯ ದೇವೇರು ಅನುಗ್ರಹ ಮನ್ಪಾಡು ನಿಖಲ ಮಾತೆರಲ ಕೈ ತಾಟಿದ ಒಂಜಿ ಆಶೀರ್ವಾದ ಐಕೆ ಉಪ್ಪಾಡು ಪಣದಕ್ಕೇನೊಂದು ಐತ
ಐತ ಒಂಜಿ ಟೀಸರ್ ಬಿಡುಗಡೆ ಐತ ಬಗೆಟ್ ಚಿತ್ರತಂಡದಗಳು ಒಂಜಿ ರಡ್ಡು ಪಾತ್ರ ನೋಡು ಮಾಡೋದಕ್ಕೆ ಏನಂದಿಲ್ಲ ಸುರ್ಕಾದ ಮಾತೆರೆಗ್ಲ ಸೋಲ್ಮೇಲು ಯಾರು ರಕ್ಷಿತ್ ಗಾಣಿಗೆ ಬಂದು ಈ ಸಿನಿಮಾದ ರಡ್ಜನ ಡೈರೆಕ್ಷನ್ ಮಲ್ದೆ ಈ ಸಿನಿಮಾನ ಐಟಿ ಆನ್ಲ ಓರಿ ರಕ್ಷಿತ್ ಬಂದು ಒಂಜಿ ಸಚಿನ್ ಕಟ್ಲ ಮೂಲೆ ಉಲ್ಲೇರು ಸುರುಕಾದ ಈ ವೇದಿಕೆ ಎಂಗ್ಲೆ ಪಾತ್ರ ಅವಕಾಶ ಕೊರ್ನಂಚಿನ ಶ್ರೀರಾಮ ಭಜನ ಮಂದಿರ ಕೊಲ್ಯನಿಕ್ಲೆಗ್ ಸುರುಕಾದ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪನ್ಪೆ ಕಟ್ಟೆ ಮಾರ್ ಪನ್ಪಿನ ಸಿನಿಮಾ ಒಂದುವೆ ಜನವರಿ 23ಕ್ಕೆ ರಿಲೀಸ್ ಆಯಾರುಂಡು ಕಟ್ಟೆ ಮಾರಿತ್ತೆ ನಮ್ಮ ಇಡೀ ಬೈದಿನ ಉದ್ದೇಶದ ಬಂಡ ಕಟ್ಟೆ ಮಾರ್ ಬಂದ ಸಿನಿಮಾ ಒಂಜಿ ಉಂಡು ಬರೊಂದುಂಡು ಪನ್ಪಿನ ನಿಕ್ಲೆ ತೆರಿಪವನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಹೆಂಕಲ್ಲ ಇತ್ತೆ ಕಟ್ಟೆ ಮಾರು ಬಂಡ ಕಟ್ಟೆ ಮಾರು ಒಂಜಿ ಐತ ಟೈಟಲ್ ಉದಾರಡು ಒಂಜಿ ಕ್ಷೇತ್ರಲ ಉಂಡು ಅಪ್ಪೆನ ಅಂಚೆ ನಮ್ಮ ಕಥೆಟ್ಲ ಅಪ್ಪೆನ ಒಂಜಿ ನಿರೇಲು ಉಂಡು ನಂಬಿಕೆ ಉಂಡು ನಮ್ಮ ಕಥೆಟ್ ಸೂಪ್ರಮ್ಸು ಖ್ಯಾತಿದ ನಮ್ಮ JPN ಒಂಜಿ ಮುಖ್ಯ ರೋಲ್ಡ್ ಅಭಿನಯ ಮಲ್ತಿದ್ದೇರು ಅಂಚೆನೆ ಲಂಚು ಸಾರ್ಲ ಅಭಿನಯ ಮಲ್ದೇರು ಬೊಕ್ಕ ನಮ್ಮ ಕಾಂತಾರ ಖ್ಯಾತಿಯ ಸ್ವರಜನೆಲ್ಲ ಎಡ್ಡೆ ಒಂಜಿ ಕ್ಯಾರೆಕ್ಟರ್ ಅಭಿನಯ ಮಲ್ದೇರು ಎಡ್ಡೆ ಮಲ್ತು ಬೈದನ್ ಸಿನಿಮಾ ಈ ಸಿನಿಮಾನು ಗೆಂದದು ಕೊರ್ಪಿನಂಚಿಂತ ಒಂಜಿ ಒಂದು ನಮ್ಮ ತುಳುನಾಡು ದಾಖಲೆ ಕೇನು ದಯಪಂಡ ಮಾತ ಬೇತೆ ಬೇತೆ ಭಾಷೆದಾದ ಸಿನಿಮಾ ಬರ್ಪುಂಡು ಐಕ್ ಮಾತ ಬೇತೆ ಬೇತೆ ನಮ್ಮ ಪ್ರೇಕ್ಷಕರು ಉಳ್ಳೇರು ನಮ್ಮ ಕನ್ನಡ ದುಪ್ಪಡು ತೆಲುಗು ತಮಿಳು ಹಿಂದಿ ಬನ್ನಾಗ ಮಾತಾಡಲ ತೂಪ ನಮ್ಮ ಬಟ್ ತುಳು ಸಿನಿಮಾ ಬಂದು ಬನ್ನಾಗ ತುಳು ನಾಡ್ದಕ್ಕಲು ಮಾತ್ರ ಆ ಸಿನಿಮಾನ ಗೆಂದಾರ ಸಾಧ್ಯ ಐಕಾದ ನಮ್ಮ ಕೇನೋನ್ನು ತುಳು ಸಿನಿಮಾ ಬನ್ನಾಗ ತೂಲೆ ಸಪೋರ್ಟ್ ಮಲ್ಪುಲೆ ಬಂದು ಇತ್ತೆ ಟೀಸರ್ ತೂಲೆ ಎಡ್ಡೆ ಬಯತ್ತು ಸಿನಿಮಾ ತೂದು ಸಪೋರ್ಟ್ ಮಲ್ಪುಲೆ ಏನು ಆಯ್ತು ಈ ಮಣ್ಣು ನೆತ್ತಿರಪ್ಪ ಸತತ್ ಅಂಡ ಪ್ರತಿ ನೆತ್ತಿರ್ದ ಬಿರೋ ಕತೆ ಹೊಸತೆ ಅಂಚಡಿ ಕತೆ ಮಾತೆರ್ಲ ಹೊರ ವೇದಿಕೆಡು ಸಾಲದು ಉಂತೋಡು ಪಣಕ್ಕೆ ಅನ್ನೋದಿಲ್ಲ ಎಂಗಳೊಂದು ಎಲ್ಲಿ ಅಭಿನಂದನದ ಶಾಲು ಇಂದು ಎಂಕುಲು ಕೊರ್ಪಿನ ಶಾಲನತ್ತು ಶ್ರೀ ರಾಮದೇವರನ ಪ್ರಸಾದ ಅಂದು ಪಂಡದು ಎನ್ನೆಂದು ವಾವಂಜಿ ರಾಮದೇವರನ ಕ್ಷೇತ್ರದ ಕಾರ್ಯಕ್ರಮದ ಸಂದರ್ಭಡು ಈ ಚಿತ್ರದ ಟೀಸರ್ ಬಿಡುಗಡೆ ಆತನ ಅವು ಬೆಳಗದು ಬರಡು ಶ್ರೀಯುತ ಲಾಂಚುಲಾಲಿಯನ್ನು ರಡ್ಡು ಪಾತ್ರ ಪನ್ನೋಡು ಮಾಡಿದಾಂಡ ನಮ್ಮ ಕನ್ನಡ ಚಲನಚಿತ್ರಗೂ ರಡ್ಡು ತುಳುಕುಲ ಕನ್ನಡಗುಲ ರಡ್ಡು ಚಿತ್ರಗಳನ್ನು ಕೊಡ್ತೇವೆ ರಡ್ಡುಲ ಎಡ್ಡೆ ಚಿತ್ರಗಳು ಎಡ್ಡ ವಿಭಿನ್ನವಾಯಿನಂಚಿನ ಕಥಾ ಹಂದರನ್ನು ಹೊಂದಿ ಪಡೆಯಿನಂಚಿನ ಚಿತ್ರಗಳು ಇತ್ತ ಮೂಜಿನ ಚಿತ್ರಗಳು ಅವು ಎಡ್ಡೆ ರೀತಿಯ ಚಿತ್ರ ಅದು ಮೂಡ್ದು ಬರಡು ನಿಖಿಲ ಪೂರೆರ್ನೆಲ್ಲ ಬೆಂಬಲ ಆ ಚಿತ್ರಗೆ ಉಪ್ಪಡು ಬೆರಿತಾಂಗ ಇತ್ತದ ಆ ಚಿತ್ರ ಯಶಸ್ವಿ ಚಿತ್ರ ಅದು ತುಳು ಚಿತ್ರರಂಗೋಡೆ ಒಂದು ಎಡ್ಡೆ ಚಿತ್ರ ಪನ್ಪಿನಂಚಿನ ಪುದರ್ ಪನ್ನೋಡು ಒಂದು ಕೇನೊಂದು ಮಾತೆರ್ಲ ಜೋರ್ದ ತಾಟಿ ಬಡೋದು ನಿಖಿಲ್ನ ನೆಕ್ ಒಪ್ಪಿಗೆಲ್ಲ ಸಹಕಾರಲ್ಲ ಆಶೀರ್ವಾದಲ್ಲ ಜೋರು ಯಾವ್ಜಿ ಸೊಲ್ಮೇಲೆ ಒಂಜಿ ಚಿತ್ರ ಮೂಡ್ದು ಬರೋಡಂಡ ಐಟಿ ಎತ್ತು ಜನತ ಪರಿಶ್ರಮ ಉಂಡು ಅದು ಹಂತೋಡು ತೂಯಿನಕ್ಲೆ ಗೊತ್ತು ಅಂಚಿತ್ತಿನ ಪರಿಶ್ರಮದ ಚಿತ್ರ ಕಟ್ಟೆಮಾರ್ ಯಶಸ್ವಿ ಆವಡು ಮೊಕಲ್ನ ನನಲಾತ ಚಿತ್ರಗಳು ಮೊಕಲ ಕೈಡ್ದು ಮೂಡ್ದು ಬರಡು ಪಣದಕ್ಕೇನೊಂದು ಚಿತ್ರರಂಗಗೂ ಲಾಂಚುಲಾಲಿನ ಕೊಡುಗೆ ನನಲಾತು ಒದಗದು ಬರಡು ನಮ್ಮ ಐಟು ಕಲಾವಿದರಿಗೆ ನಮ್ಮ ಕಲಾ ತಂತ್ರಜ್ಞರಿಗೆ ಐಟ ನನಲಾತ ಕೆಲಸ ತಿಕ್ಕಡು ಪಣದು ಅರೆಗಿಲ ಅರ್ನ ತಂಡಗಳ ಅಭಿನಂದನೆಲು ಸೋಲ್ಮೇಲು ಶ್ರೀಯುತ ಶನಿಲ್ ಗೌತಮ್ ಆರ್ಲ ತುರ್ತು ಕಾರ್ಯಕ್ರಮಡುಲ್ಲೇರು ಅಂಡ ಈ ಟೀಸರ್ಗೆ ಬಡೋದು ಅರೇನು ಒಂತೆ ಬಡ್ತು ಉಂತ ತಡಮಂತ ಐಕೆ ಕ್ಷಮೆಗೆ ಏನೊಂದು ಆರೇನಿಗೆ ಮಾತೆರ್ನಲ ಪರವಾದ ಉಡಲ್ ದಿಂಜಿದಿ ಸೊಲ್ಮೆ ಸಂದ ಒಂದು ಬೇಡಿಕೆ ಇತ್ತಿನ ಮಾತ ಬಿನ್ನೇರ್ನಕಲ ಪರವಾದ ಶ್ರೀರಾಮ ಭಜನಾ ಮಂದಿರ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಳಿ ಮೂಜಿ ಸಂಸ್ಥೆದಲ್ಲ ಪರವಾದ ಸೊಲ್ಮೆ ಸಂದ ಒಂದು ಊರ್ದಕಲ್ನಲ್ಲ ಪರವಾದ ಸೊಲ್ಮೆ ಸಂದ ಒಂದು ಅರ್ನ ನನಲಾತ ಚಿತ್ರಗಳು ಎಡ್ಡೆಡ್ಡೆ ರೀತಿಯಲ್ಲಿ ಮೂಡ್ದು ಬರಡು ಅರ್ನ
ಈ ಊರಿಗೂ ಸಹಕಾರ ಏಪಲ ಉಪ್ಪಾಡು ಪಣದಕ್ಕೆ ಏನೊಂದು ಅರೆಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಕಾರ್ಯಕ್ರಮವನ್ನು ದುಂಬರಿಸ ಒಂದುಲ್ಲ. ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದು ಉಪ್ಪುನಾರು ಎಕಡೆ ಪಂಡ್ಲೆಕನೆ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ಮಾರ್ಗದರ್ಶನ ಕೊರ್ಪಿನಾರು ಶ್ರೀರಾಮ ಭಜನಾ ಮಂದಿರದೊಟ್ಟಿಗೆ ನಿರಂತರ ಸಂಪರ್ಕ ಕೊಡುಪುನಾರು. ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ಗೆ ಶ್ರೀರಾಮ ಮಹಿಳಾ ಮಂಡಳಿಗಳ ನಿರಂತರ ಮಾರ್ಗದರ್ಶನ ಕೊರ್ಪಿನಾರು. ನಮ್ಮರಾದು ಕೈತಲ್ದಾರಾದು ಈತ ಮೂಡಾದ ಅಧ್ಯಕ್ಷರಾದ ಮಲ್ಲ ಪದವಿದ ಸ್ಥಾನ ಉಡುಪುನಾರು ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಆರು ಸಂದೇಶದ ಪಾತ್ರ ಹೊರಡು ಮಾಡೋದಕ್ಕೆ ಏನೊಂದು ಸಾಷ್ಟಂಗಡ್ಡ ಬರೊಂದು ಶ್ರೀರಾಮ ಭಜನ ಮಂದಿರದ ನೆತ್ತ 75ನೇ ವರ್ಷದ ವಾರ್ಷಿಕೋತ್ಸವದ ಅಮೃತ ಮಹೋತ್ಸವ ಈ ಕಾರ್ಯಕ್ರಮಡು ವೇದಿಕೆಡುಪ್ಪುನಂಚಿನ ಮಾತ ಗಣ್ಯಾತಿ ಗಣ್ಯ ವ್ಯಕ್ತಿಲೆ ಎದುರುಕುಲಿನಂಚಿನ ಮಾತ ಬಂಧು ಭಗಿನಿಯರು ಸುಮಾರು 75 ವರ್ಷದ ಪಿರವಡು ನಮ್ಮ ಹಿರಿಯಕ್ಕಳು ಮಾತ್ರ ಮೂರು ಸೇರಿದು ಶ್ರೀರಾಮ ಭಜನ ಮಂದಿರನ ಸ್ಥಾಪನೆ ಮಾಡ್ತದೆ. ಇನ್ನು 75 ವರ್ಷ ಆಪ ಲೆಕ್ಕ ನಮ್ಮ ಮಾತೆಲ್ಲ 5 ವರ್ಷಗಳ ಹಿರಿಯಕ್ಕಳು ಮಾತ್ರ ಸಹಾಯ ಮಾಡ್ತೀನಿ ಹಿಡಿದು ನಂಗೆ ಧಾರ್ಮಿಕದ ಬಗ್ಗೆ ಈ ಸಮಾಜದ ಬಗ್ಗೆ ಒಂದು ಗೌರವ ಅರ್ಪಣಿಸಿನ ವ್ಯವಸ್ಥೆ ಆದಿತ್ತು ನಂಡ ಅದು 75 ವರ್ಷದ ಪಿರೌಡು ನಮ್ಮ ಹಿರಿಯಕ್ಕಳು ಮಾಡ್ತಿನ ಶ್ರೀ ರಾಮ ಭಜನ ಮಂದಿರದ ನೇತೃತ್ವದ ಆತನ ಪಣೊಂದು ಈ ಭಜನ ಮಂದಿರದ ಒಟ್ಟಿಗೆ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಬಕ್ಕ ಶ್ರೀರಾಮ ಮಹಿಳಾ ಮಂಡಳದ ಒಟ್ಟಿಗೆ ಕೈ ಸೇರಿದು ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ವಿ ರೀತಿಯಲ್ಲಿ ಮಲ್ತೊಂದುಲ್ಲೇರು ಗ್ರಾಮದ ಆಪಿನಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಕೊಡುಗೆ ಉಂಡು ಈ ರೀತಿ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದ ಬೇಲೆ ಮಲ್ತನಂಡ ಖಂಡಿತವಾದ ನಮ್ಮ ಪ್ರದೇಶ ಅಭಿವೃದ್ಧಿ ಆಪನೆಡ್ದಲ್ಲ ಸಂಶಯ ಇಜ್ಜಿ ಇಂಕಿಲ್ನ ಅಪ್ಪೆಲ್ಲಡ ಎನ್ನೊಂಜಿ ಎಲ್ಲಿಯ ಮನವಿ ದಯ ಮಲ್ತದ ನಿಖಿಲ ಜೋಕ್ಲೆಗೆ ಜವನ್ಯರಿಗೆ ಮಕ್ಕಳು ಮಲ್ಲ ಅನ್ನಗ 10 ವರ್ಷ 12 ವರ್ಷ ಅನ್ನಗ ಅಡ್ಡ ಸಾದಿ ಪೋಂದಿ ಲೆಕ್ಕ ಎಚ್ಚರ ವಹಿಸಿದ ನಿಖಿಲ ಅಕ್ಲೆಗೆ ಬುದ್ಧಿವಾದ ಪಣೊಂದು ದಿನಕ್ಕೆ 1 ಗಂಟೆ ತಮ್ಮ ಜೋಕಲಿನ ನಿಖಿಲ ಎಡ್ಡೆ ನೇನು ಪಾತ್ರದು ವಿಚಾರ ವಿನಿಮಯ ಮಲ್ತನಂಡ ಆ ಜೋಕುಲು ದುಂಬು ಎಡ್ಡೆ ಪ್ರಜೆ ಆದ ಎಡ್ಡೆ ಎಂದೆಟ್ಟು ಬದುಕೆರೆ ಆಪುಂಡು ಪಣೊಂದು ನಮ್ಮ ಮಾತೆಲ್ಲ ನಮ್ಮ ಜೋಕಲ್ನ ಎಡ್ಡೆ ಬುದ್ಧಿಡು ನಡಪು ಲೆಕ್ಕ ಕ್ರಮ ಕೈಕೊಳ್ಳೋಡು ಪಣದಕ್ಕೆ ಏನೊಂದು ಈ ಒಂದು ಸಂದರ್ಭದ ಮೂಲ ಬರ್ತದೆ ನಮ್ಮೊಟ್ಟಿಗೆ ನಮ್ಮ ಯಾಪಲ ವರ್ಷ ಪಾತಿರ್ನಾಗ್ಲು ನಮ್ಮ ಪಾತಿರ್ನ ಇಕ್ಕೊಂದು ಅರ್ಥನೇ ಇಜ್ಜಿ ನಮ್ಮ ಈ ಇಲ್ಲದ ಯಾವ್ದು ನಮ್ಮ ಮಾತಿರ್ನ ಪರವಾದ ನಿಕ್ಲೆಗೆ ಈ ಒಂದು ಅವಕಾಶ ಪಾತ್ರ ಅವಕಾಶ ಕೊಡ್ತೀನ ನಿಕ್ಲೆ ಮಾತ್ರೆಗಳನ್ನ ಸ್ವಲ್ಪ ಸಂದ ಒಂದೇನ ರಡ್ಡ ಪಾತ್ರ ಮುಕ್ತಾಯ ಮಲ್ಪ ಶ್ರೀರಾಮದೇವರು ನಂಗೆ ಮಾತ್ರೆಗಳು ಎಡ್ಡೆ ಮಲ್ಪಡೋದಕ್ಕೆ ಪೊರ್ತದ ಇತಿಮಿತಿ ನಮ್ಮ ತುರ್ತುಡುಲ್ಲ ಜೋಡು ಜೀಟಿಕೆಡ ಖಾತೆರಡುಲ್ಲ ಮಾತೆರೆಗಳ ಗೊತ್ತುಂಡು ನಿಕುಲ್ಪುರ ಮುರಣಿ ಜೋಡು ದಾಟಿ ಬಿಟ್ಟದ್ದು ನಿಕ್ಲೆ ಸಹಕಾರ ಕೊಡ್ತಾರೆ. ಇತ್ತ ಏರ್ಲ ಹೆಚ್ಚ ಪಾತೆರುಜರು ಇತ್ತ ನಮ್ಮೊಟ್ಟಿಗೆ ಉಪ್ಪುನಾರು ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಮಹಿಳಾ ಸಮಿತಿದ ಅಧ್ಯಕ್ಷರು ಶ್ರೀಮತಿ ಚಂದ್ರಿಕಾ ರೈ ಧಾರ್ಮಿಕ ಸೇವಾ ಸಂಸ್ಥೆಯಲ್ಲಿ ನಿರಂತರವಾದ ಸೇವಾ ಚಟುವಟಿಕೆ ಮನ್ಪುನಾರು ಅರೆರ್ದು ರಡ್ಡು ಪಾತೆರ ಊರೊಂದು ಪ್ರಕೃತಿದ ಮಟ್ಟೆಳ್ಳುಪ್ಪುನಂಚಿನ ತಲಪಾಡಿದ ದುರ್ಗಪರಮೇಶ್ವರಿ ಅಪ್ಪೆನ ಮನಸಾರ ಸ್ಮರಣೆ ಮಂತೊಂದು ಯಾನ ನಂಬಿನಂಚಿನ ಕೊಂಡಾಣದ ಮೂವರ ಸತ್ಯలను ದುಂಬುದಿ ಒಂದು ಇನಿತ ಈ ಬಾರಿ ಪೊರ್ಲುದ ಒಂಜಿ ಚಾವಡೆಡು ಗುರ್ಕಾರ್ ಮೇಲೆ ವಯಸ್ಸನ್ನಾರು ನಮ್ಮ ಲಾಂಚುಳ್ಳಾಲ್ರು ಅಂಚನೆ ವೇದಿಕೆಡುಪ್ಪು ನಂಚಿನ ಮಾತಾ ಆತ್ಮೀಯ ಮಿತ್ರರೇ ಬೊಕ ವೇದಿಕೆದ ದುಂಬುಪ್ಪುನ ಎನ್ನ ಪ್ರೀತಿದ ಬಂಧುಲೆ ಇನಿ 75ನೇ ವರ್ಷದ ವಾರ್ಷಿಕೋತ್ಸವನು ನಮ್ಮ ಶ್ರೀರಾಮ ಭಜನಾ ಮಂದಿರ ಕೊಲ್ಲೆ ಮೊಲ್ತಕೊಲ ಆಚರಣೆ ಮಲ್ಪರು ನಿಕ್ಲೆಗ್ ಮಾತೆರೆಗಳ ಸುರುಕಾದೆಯನ್ನ ಪ್ರೀತಿದ ಸೊಲ್ಮೆಲು ಇನಿ ಒಂಜಿ 75 ವರ್ಷದ ದುಂಬು ಈ ಸಂಸ್ಥೆನ ಸ್ಥಾಪನೆ ಮಲ್ತಿನಲ್ಪ ಮಸ್ತ್ ಜನ ಇನಿ ನಮ್ಮನ್ನ ಅಗಲ್ದು ಪೋತೇರು ಅಕ್ಲೆನೆ ನೆನಪು ಮಲ್ಪು ನಾವು ನಮ್ಮ ಮಲ್ಲ ಕರ್ತವ್ಯ ಈ ಒಂಜಿ ಜಾಗಡ ನಮ್ಮ ಇನಿ ಅಕ್ಲೆ ನೆನಪು ಮಲ್ಪೋಡು ಅಂಚಿನ ಒಂಜಿ ಮಲ್ಲ ಕೆಲಸನು ಇನಿ ಶ್ರೀರಾಮ ಭಜನಾ ಮಂಡಳಿದ ಪ್ರತಿ ಒಂಜಿ ಸದಸ್ಯನಕ್ಕಳು ಸೇರ್ದು ಅಲ್ಪ ಫೋಟೋ ಪಾಡ್ದು ನಾವು ನಿಜವಾದ್ಲ ಶ್ಲಾಘನೀಯ. ಇನಿ ಮಹಿಳೆಯರು ಯಾನು ತೂಯಿನ ಮಟ್ಟಡೆ ಬಾರಿ ಪೊರ್ಲದ ಒಂಜಿ ಕಾರ್ಯಕ್ರಮನು ಇನಿ ಮಹಿಳೆಯರು ಕೊಡ್ತೇರು ಒಂದು ಬಾರಿ ಖುಷಿತ ವಿಷಯ. ಇನಿ ನಮ್ಮ ಪೊಂಜೋಲು ಬಾರಿ ಪಿರಬೂರ ಒಂದುಲ್ಲ ಅಂಚಾಯರೆ ಬೆಲ್ಲಿ ಇನಿ ಈ ರಾಮ ಭಜನಾ ಮಂದಿರದ ಪೊಂಜೋಲಿನ ತೂದು ನಮ್ಮ ಮಾತೆಲ್ಲ ದುಂಬು ಬರಡು ಪನ್ಪಿನವು ಎನ್ನ ಒಂಜಿ ಮಲ್ಲ ಆಸೆ. ಇನಿ ರಾಮ ಭಜನಾ ಮಂದಿರ ಒವೇ ಒಂಜಿ ಭಜನಾ ಮಂದಿರ ಪಂಡ ನಂಗಾಯ್ತು ಭಜನೆದ ನೆನಪಾಪುನಿ ದಾಯ ಪಂಡ ನಮ್ಮ ಎಲ್ಲಿ ಪ್ರಾಯಡು ನಮ್ಮ ಇಲ್ಲಡೆಡು ಭಜನೆ ಮಲ್ತೊಂದಿತ್ತ ಕಾಲ ಕ್ರಮಟ್ಟು ಆ ಭಜನೆ ಮಲ್ಪನೆ ನಮ್ಮ ಇನಿ ಮರೆತು ಬಿಡ್ತಾ ದಾಯ ಪಂಡ ದುಂಬುದ ಕಾಲಡು ಕೂಡು ಕುಟುಂಬ ಒಟ್ಟಿಗೆ ಅದು ನಮ್ಮ ಜೀವನ ಮಂತೊಂದಿತ್ತ ಇನಿ ಕಂಡನೆ ಬೊಡೆದಿ ಜೋಕುಲು ಪುಂಡ ನಮಕ್ ಇನಿ ಅಪ್ಪೆ ಅಮ್ಮೆಲ ಬೊಡ್ಚಾನಿನ ಕಾಲಡು ನಮ್ಮ ಬದುಕೊಂದುಲ್ಲ ಬಂದುಲೆ ನಮ್ಮ ದಾದ ಮಲ್ಪೊಡು ಪಂಡ ನಮ್ಮ ಅಪ್ಪೆಮ್ಮನ ನಮ್ಮ ಪ್ರೀತಿಡು ತುಂಡ ದೇವರು ನಮ್ಮ ಕೈತಲಿತ್ತಿಲೆ ಕನೆ
ಪನ್ಪೇರು ದೇವಿರೇನು ನಮ್ಮ ಬಾರಿ ಸುಲಭಡು ಒಲಿಪುನಂಚಿನ ವ್ಯಕ್ತಿತ್ವದ ಆದ ಅಂದ್ ಕೇಂಡ ಅವು ಭಜನೆಗೆ ಅಂಚಾತ್ರ ನಮ್ಮ ಮಾತಿರ್ಲ ಭಜನೆನ ಕಲ್ಪೊಡು ಇನಿ ಜೋಕುಲು ನೆಕ್ಕು ದುಂಬು ಬರಡು ದಾಯಪಂಡ ಇನಿ ಜೋಕುಲು ನಮ್ಮ ತುಳುನಾಡದ ಸಂಸ್ಕೃತಿನೇ ಮರಪುನಂಚಿನ ಒಂಜಿ ವಿಷಯನು ನಮ್ಮತ್ತು ಒಂದುಲ್ಲ ಬಂದುಲೆ ಅಂಡ ಇನಿ ಕುಣಿತ ಭಜನೆ ಪನ್ಪಿನಂಚಿನ ಒಂಜಿ ಭಜನೆಯನ್ನು ಸ್ಥಾಪನೆ ಮಲ್ತದು ಇನಿ ಐಟ್ ಮಸ್ತ್ ಜೋಕುಲು ಸೇರೊಂದುಪ್ಪುನಂಚಿನವು ನಮ್ಮ ದೇಶಗೂ ಒಂಜಿ ಹೆಮ್ಮೆದ ವಿಷಯ ಬಂದುಲೆ ಈ ಕೊಲ್ಯದ ಪರಿಸರಡು ಬಾರಿ ಖುಷಿಯಾಯಿನ ವಿಷಯ ದಾದ ಪಂಡ ಯಾನ ಕೆಲವಾತ ಸಮಯದಿಂಚಿ ಈ ಕೊಲ್ಯದ ಭಜನಾ ಮಂಡಳಿ ಬರೋಂದುಲ್ಲೆ ಅಲ್ಪ ಎಲ್ಲೆಲ್ಲ ಜೋಕುಲು ನಮಕ್ ತೀರ್ಜಿಡ್ಲ ಪ್ರಸಾದ ಕಟ್ಟುನಂಚಿನ ಅತ್ತಡ ಒಂಜಿ ಪ್ರಸಾದನು ದುಮ್ಮೊಂದು ಪೋಪಿನಂಚಿನ ಬೇಲೆನು ಮಲ್ಪೇರು ಒಂದು ಬಾರಿ ಖುಷಿತ ವಿಷಯ ನೆಕ್ ಯಾನು ಸುರೂಕಾದ ಸೆಲ್ಯೂಟ್ ಕೊರ್ಪುನು ನಮ್ಮ ಅಪ್ಪೆಲ್ಲೆಗೆ ಕೊಲ್ಯದ ಅಪ್ಪೆಲ್ಲೆಗೆ ಎನ್ನ ತುಂಬು ಹೃದಯದ ಸೊಲ್ಮೆನ್ ಕೊರ್ರೆ ಬಯಕು ಬಂದುಲೆ ಇನಿ ಜಾಸ್ತಿ ಪಾತೆರೆಂದು ಪೊಂದಿಜ್ಜಿದಾಯ ಪಂಡ ನನ್ನ ದುಂಬುಗು ನಡಪುನಂಚಿನ ಕಾರ್ಯಕ್ರಮಗ ಆತರ ಮಾತೆರ್ಲ ಒಗ್ಗಟ್ಟಾದ ಕುಲ್ದರು ಬಂದುಲೆ ಈ ಕಾರ್ಯಕ್ರಮಗೂ ಏನನ್ನ ಲೇದರು ಮಸ್ತ್ ಖುಷಿತ ವಿಷಯ ನಮ್ಮ ನನವರೆಗೂ ಉಪಕಾರ ಮಲ್ಪರಾಜಿಲ್ಲ ಮಲ್ಲೆಜ್ಜಿ ಉಪದ್ರ ಮಲ್ಪನಂಚಿನ ಕೆಲಸನು ಮಲ್ಪನು ಬೊಡ್ಸಿ ನಮ್ಮ ಧರ್ಮನು ನಮ್ಮ ಪೂಜೆ ಮಲ್ಪನೊಟ್ಟಿಗೆ ನನೊಂಜು ಧರ್ಮಗಳ ಗೌರವ ಕೊರ್ಪಿನಂಚಿನ ಕೆಲಸನು ಮಲ್ಪುಗಾಂದು ಪನ್ನೊಂದು ಈ ಕಾರ್ಯಕ್ರಮಗಳು ಎತ್ತದೆ ಏನನ್ನ ರಡ್ಡು ಪಾತೆರೆ ಅವಕಾಶ ಮಲ್ತುಕೊರ್ ನೆಂಚಿನ ರಾಮ ಭಜನಾ ಮಂಡಳಿದ ಪ್ರತಿ ಒರಿ ಸದಸ್ಯರಿಗೆ ಎನ್ನ ತುಂಬು ಹೃದಯದ ಸೊಲ್ಮೆನ ಸಂದ ಒಂದು ಎನ್ನ ರಡ್ಡು ಪಾತೆರೆಗೂ ಚುಕ್ಕೆ ದೀಪೆ ಇದನ್ನ ಅರ್ಥ ಮಂತೊಂದು ಬಾರಿ ವೇಗೋಡು ರಡ್ಡು ಪೊರ್ಲುದ ಸಂದೇಶ ಕೊರಿಯರು ಶ್ರೀಮತಿ ಚಂದ್ರಿಕಾ ರೈ ಅವರಿಗೆ ಸೊಲ್ಮೆ ಸಂದ ಒಂದು ನನ್ನ ದುಂಬಗೆ ನಮ್ಮೊಟ್ಟಿಗೆ ಪುನರ್ ಯಾಕಡೆ ವರದಿರು ಪಣ್ಲೆಕನೆ ಈ ಒಂಜಿ ವೇದಿಕೆಗೆ ನವೀಕೃತ ಅನಗೈಕು ಕೊಡುಗೆ ಕೊರನಾರು ಮಂದಿರಗಳ ಮಲ್ಲ ರೀತಿಯ ಸಹಾಯ ಮನ್ಪುನಾರು ನಮ್ಮ ಕೈತಲ್ದಾರು ನಮ್ಮ ಪ್ರೀತಿದಾರು ಶ್ರೀಯುತ ಸುರೇಶ್ ಭಟ್ನಗರ ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಸದಸ್ಯರು ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರು ನಮ್ಮನ್ನು ಉದ್ದೇಶಿಸಾದು ರಡ್ಡು ಸಂದೇಶದ ಪಾತ್ರ ಪನ್ನೋಡು ಪಣದಕ್ಕೇನಂದಿಲ್ಲ ಶ್ರೀರಾಮ ಭಜನಾ ಮಂದಿರ ಕೊಲ್ಯ ಇಂದಿತ್ತ 75ನೇ ವಾರ್ಷಿಕೋತ್ಸವದ ಅಂದವಾದ ಅಮೃತ ಮಹೋತ್ಸವ ನಿಜವಾದಲ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಯಾನು ಸುರುಕಾದ ಕಾರ್ಯಕ್ರಮದ ಸುರುತ ಒಂದು 2-3 ದಿನ ದುಂಬು ಆ ತಯಾರಿದ ಬಗ್ಗೆ ತೂನಾಗ ಜವನೇರು ಈ ಸರಿ ಬಾರಿ ಇಂಟ್ರೆಸ್ಟೆಡ್ ಮಲ್ಪೊಂದುಲ್ಲೇರು ಪನ್ಪುನ ಒಂಜಿ ಸಂದೇಶ ಎಂಕ್ ಸುರುಕೆ ಬೈದೇನೆ ದಾಯ ಪನ್ನಾಗ ಈ ಪರಿಸರದ ಎದುರು ಬಾರಿ ಒಂಜಿ ಶೋಕ್ ಮಲ್ತೇರು ಮಂದಿರದ ಪರಿಸರನು ಸುರುಕಾದ ಏನಾಕ್ಲಿಗೆ ಅಭಿನಂದನೆ ಮಲ್ಪ ಅಂಚನೆ ವೇದಿಕೆಡು ಎಂಕಲ ಮೂಡದ ಅಧ್ಯಕ್ಷರುಳ್ಳೇರು ಅಂಚನೆ ಎಂಕಲ ಭಾರತೀಯ ತೇರು ಸಮಾಜ ಅಧ್ಯಕ್ಷರುಳ್ಳೇರು ಎಲ್ಲ ಆತ್ಮೀಯರು 4-5 ಜನ ಆತ್ಮೀಯರು ಉಳ್ಳೇರು ಮಹಿಳಾ ಕಾಶಿ ಕಮಾನಿ ಉಳ್ಳೇರು ಪೂರ ಉಳ್ಳೇರು ಅಕ್ಲಿನ ಪೂರ ಗೌರವಿಸೊಂದು ಇನಿ ಯಾನು ಎಂಕಲ್ನ ಮೂಡದ ಅಧ್ಯಕ್ಷರಿಗೆ ಮುಲ್ತನೆ ಪರಿಸರದಾರು ಅರೆಗೆ ಯಾನೊಂಜಿ ಅಭಿನಂದನೆ ಕೊರಡಾಪುನ ದಾಯಪ್ಪನ್ನಾಗ ಆರು ಮೂಡದ ಅಧ್ಯಕ್ಷರ ಆಯ್ಬಕ್ಕ ಮೂಲು ಪರಿಸರಡು ಈ ಶ್ರೀರಾಮ ಮಂದಿರಗೆ ಬಹಳ ಸಹಾಯಸ್ಥಾನ ಮಲ್ತದು ಇನಿ ಅರ್ನ ಜವಾಬ್ದಾರಿ ಹೆಂಚಿನೊಂಡು ಆ ಜವಾಬ್ದಾರಿಗೆ ಮಾತ್ರ ಎತ್ತು ಪೂರ ಸಂಘ ಸಂಸ್ಥೆಗಳ ಇನಿ ಆ ಮೂಡದ ಅಧ್ಯಕ್ಷರಾಯಿ ಬಕ್ಕ ಅಲ್ತು ಹೆಂಚಿನ ಆ ಸಹಾಯ ಮಲ್ಪರ ಪುನಃ ಇನ್ಪುರ ಮಲ್ತೊಂದುಲ್ಲೇರು ಅಂಚಾದ ಪುನಗ ಇನಿ ಈ ಶ್ರೀರಾಮ ಭಜನಾ ಮಂದಿರಗಳ ಮಸ್ತ್ ಸಹಾಯ ಮಲ್ತಿನಂಚಿನ ಒಂಜಿ ಸಂದೇಶ ಎಂಕಿ ತಿಕ್ಕಿ ನೀಡಿದಾದ್ರ ಯಾನು ಇನಿ ಅಮೃತ ಮಹೋತ್ಸವ ಟೈಮ್ಡು ಅರೆ ಅಭಿನಂದನೆ ಮಲ್ತೊಂದು ಇನಿ ಶ್ರೀರಾಮ ಭಜನಾ ಮಂದಿರ ಪಂಡ ಶ್ರೀರಾಮ ಭಜನಾ ಮಂದಿರ ಪಕ್ಕ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ನಿಜವಾದಲ ಆ ಶ್ರೀರಾಮನ ಪುದರ್ದಿನೇ ಇತ್ತ ಅಂಚನೆ ಆ ನಿರ್ದಿನ ಮುಟ್ಟ ಆ ಶ್ರೀರಾಮನ ಅಂಚಿನ ಆದರ್ಶ ಉಂಡು ಆ ಏರಿಯಾಗಳ ಒಂಜಿ ಕಪ್ಪು ಚುಚ್ಚೆ ಸಂಘ ಸಂಸ್ಥೆಗೆ ಬರಂದಂಚಿನ ಇನಿ ಮುಟ್ಟ 75 ವರ್ಷಡು ಈ ಬಾಗಡು ನಡತಿನಂಚಿನ ಸಂಸ್ಥೆ ಹಿರಿಯಕ್ಕಲ್ನ ಒಂಜಿ ಮಾರ್ಗದರ್ಶನಡು ಕಿರಿಯಕ್ಕಲ್ಲ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ದಕ್ಕಲ್ಲ ಎಡ್ಡೆ ಕಬಡ್ಡಿ ಆವಾಡು ಅಥವಾ ಕ್ರಿಕೆಟ್ ಆವಾಡು ಎಡ್ಡೆ ಪುದರ್ ಕೊಂತಿನಂಚಿನ ಒಂಜಿ ಸಂಸ್ಥೆ ಅಂಚಾದು ಪುನಃ ಐತೆ ಸದಸ್ಯರು ಪೂರ ಇನಿ ಅಭಿನಂದನರು ಆಂಡ ಯಾನು ಒಂಜಿ ಪನ್ಪೆ ಎಂಚಿನ ಪನ್ನಾಗ ಇನಿ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ಗೆ ಒಂಜಿ ಎನ್ನ ಕಿವಿ ಮಾತು ಪನ್ನಾಗ ದುಂಬು ಬಾರಿ ಕಬಡ್ಡಿಡು ಬಾರಿ ಪುದರ್ ಕೊಂತಿನಂಚಿನ ಸಂಸ್ಥೆ ಇತ್ತೆ ಅಧ್ಯಕ್ಷರಿಗೆ ಯಾನು ಪನ್ಪುನ ಜನ ಪನ್ನಾಗ ಒಂಜಿ ಕಬಡ್ಡಿ ಟೀಮುನು ನಿಕ್ಕಲು ರೆಡಿ ಮಲ್ಪೋಡು ದಾಯ ಪನ್ನಾಗ ಒಂಜಿ ಕಬಡ್ಡಿ ಟೀಮು ಇನ್ನಿಡಿದು ಪ್ರಾಕ್ಟೀಸ್ ರೆಡಿ ಮಲ್ತದು ಒಂಜಿ ದುಂಬುದ ಪುದರ್ನ ನಿಕ್ಕಲು ಕಬಡ್ಡಿ ಓಲ ಹಾಕೊಂಡು ಅವಳು ಈ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಪುದರ್ಡ್ ನಿಕ್ಕಲು ಕಬಡ್ಡಿಗೆ ಭಾಗವಹಿಸೋಡು ಐಟಿ SSC ಕೊಂತದ್ದು ಕೂಡ ನಿಕ್ಕಲು ಐನು ಇನ್ನೊಂಜಿ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಕಬಡ್ಡಿ ಪ್ರೈಸ್ ಹಾಕೊಂಡು ಒಂಜಿ ಸಂದರ್ಭ ಮಲ್ಪೋಡು ಒಂದು ಪನೊಂದು ಇನಿ ಐಕಿ ಒಂಜಿ ಸಲಹೆಂದತ್ತು ಐನೊಂಜಿ ಎಡ್ಡೆ ಒಂಜಿ ಸ್ವಲ್ಪ ಇಂಚೆ ಎಡ್ಡೆ ಒಂಜಿ ರೀತಿಡು ಐನು
ದೆತ್ತೊಂದು ಇನಿ ಐಕಿ ಕಾರ್ಯಪ್ರವೃತ್ತರು ಅವಡು ಪನ್ನೊಂದು ಇನಿ ಪೂರ ಈ ಕಾರ್ಯಕ್ರಮ ಎಡ್ಡೆ ಆತಂಡು ನಿಜವಾದಲ್ಲ ಯಾನ್ ಶುಕ್ರವಾರದ ಕಾರ್ಯಕ್ರಮಕ್ಕೆ ನಾನು ಪಾಡ್ದಿತ್ತೇರಿ ಅಪ್ಪಗ ಯಾನ್ ಎಂಕಲ್ನ ಆತ್ಮೀಯರೈನ ಧನಂಜಯಡ ಬಂಡೆ ನಮ್ಮ ಅಲ್ತ ಶ್ರೀರಾಮ ಮಹಿಳಾ ಮಂದಿರದ ಮಹಿಳೆಯರ ಕಾರ್ಯಕ್ರಮ ಯಪ್ಪ ಅಂದರೆ ಆಡಕ್ಕೆ ಅಂದ ಯಾನ ಆ ಕಾರ್ಯಕ್ರಮದಾನೇ ಬರ್ಕೊಂಡು ದಾಯ ಬಣ್ಣ ಪ್ರತಿ 3 ವರ್ಷಡ್ ಯಾನ ಶ್ರೀರಾಮ ಮಹಿಳಾ ಮುಲ್ತ ಹಿರಿಯಕ್ಕಲ್ಲ ಈ ಕಾರ್ಯಕ್ರಮ ನಿಜವಾದಲ್ಲ ಪೂರ ಸಂಘದ ಅನಿಲ ಪಂತೇನು ಯಾನು ಓಲು ಸಂಘ ಸಂಸ್ಥೆಗೆ ಪೋನಲ್ಲ ಮುಲ್ತ ಶ್ರೀರಾಮ ಮಹಿಳಾ ಮಂದಿರದ ಒಂಜಿ ಮಹಿಳಾ ಮಂಡಲದ ಮಲ್ಪನಂಚಿನ ಕಾರ್ಯಕ್ರಮ ಇತಿಹಾಸ ಸ್ಪಷ್ಟಿ ದಾಯ ಪನ್ನಾಗ ಓಲ್ಲ ಅಂಚ ಕಾರ್ಯಕ್ರಮ ಮಲ್ತೊಂದಿದ್ದೇರಿ ನಿಜವಾದಲ್ಲ ಆಕ್ಲಿಗೆ ಒಂಜಿ ಪ್ರತ್ಯೇಕವಾದ ಒಂದು ಅಭಿನಂದನೆ ಕೊರೊಂದು ನನ್ನಲ್ಲ ನಿಖಿಲ್ನ ಹಿರಿಯಕ್ಕಲು ನನ್ನ ನಿಖಿಲೊಂಚೂರು ಆ ನಿಖಿಲ್ನ ಕಿರಿಯಕ್ಕಲಿಗೆ ಇಂಚೆನೆ ಒಂಜಿ ಮಾರ್ಗದರ್ಶನ ಕೊರದು ಈ ಕಾರ್ಯಕ್ರಮ ಯಾಪಲ ಈ ಶ್ರೀರಾಮ ಭಜನಾ ಮಂದಿರದ ಹತ್ತಿರ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ದ ಕಾರ್ಯಕ್ರಮ ಉಪ್ಪನಾಗ ಇನ್ನೊಂಜಿ ಸುಸೂತ್ರವಾದ ಅವು ಉರಿಪಾದು ಬಲೆ ಬಂದು ಪನೊಂದು ನಿಖಿಲಿಗೆ ಶ್ರೀರಾಮ ಆ ದೇವೇರ್ನ ಆಶ್ವಾದ ಉಪ್ಪಡು ಕಾರ್ಯಕ್ರಮಕ್ಕೆ ಯಾಪಲ ಎಂಕಲೆಡ್ದು ಯಾಪ ಎತ್ತು ಸಾಧ್ಯ ಉಂಡ ಆತ ಎಂಕಲು ಸಾಕಾರ ಯಾಪಲ ಮಲ್ಪುವ ಅಂಚೆನೆ ಎಂಕಲ ಹಿರಿಯಕ್ಕಲು ಎಂಚಿನ ಮಲ್ತೊಂದು ಬೈದೇರು ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅಂಚೆನೆ ಸಂಪರ್ಕ ಉಪ್ಪಾಡು ಬಂದದ್ದು ಪನ್ನೊಂದು ಈ ಪರಿಸರಡು ಒಂದು ಎಡ್ಡೆ ಸಂಘ ಸಂಸ್ಥೆ ಅದು ಕುದರ್ಕೊನ್ಲೆ ಶ್ರೀರಾಮನ ಆದರ್ಶನ ಹೊರಿಪಾಲೆ ಬಂದದ್ದು ಪನ್ನೊಂದು ಪೂರೈರೆಗಳ ಅಪ್ಪ ಭಗವತಿನ ಆಶ್ವಾದ ಉಪ್ಪಾಡು ಬಂದದ್ದು ಪನ್ನೊಂದೇ ಎರಡು ಪಾತೆರನ್ನು ಈಗ ಏಪಳ ಉಪ್ಪುನಾರ ಶ್ರೀ ಸುರೇಶ್ ಭಟ್ನಗರ ಅರ್ನ ಪಾತೆರಲು ನನಗೆ ಎಡ್ಡೆ ಪ್ರೋತ್ಸಾಹ ಕೊರ್ಪಿನ ರೀತಿಯ ಪಾತಿರಿಯರ ಅರ್ನ ಸಹಕಾರ ನಿರಂತರವಾದ ನನಗೆ ಉಪ್ಪಾಡು ಪಣೊಂದಕ್ಕೇನೊಂದು ಅವರಿಗೆ ಸೊಲ್ಮೆ ಸಂದ ಹೊಂದಿತ್ತೆ ಏಕಡೆ ಬಹುಮಾನದ ಬರದಿ ಅರ್ಧಳು ಹೊರಿದ್ರು ಎಲ್ಲಿ ಜೋಕ್ಲಿಗೆ ನಮ್ಮ ಬಹುಮಾನ ಕೊರಿಯ ವರ್ಷ ಪ್ರತಿ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಳಿ ಶ್ರೀರಾಮ ಭಜನಾ ಮಂದಿರದ ಕಾರ್ಯಕ್ರಮದ ಸಂದರ್ಭಡು ನಮ್ಮ ಆಟೋಟ ಸ್ಪರ್ಧೆ ನಡಪಾವ ಐಟಿ ಗೆಂದಿನಕ್ಲಿಗೆ ಇನಾಮು ಕೊರ್ಪಣಂಚಿನ ಕಾರ್ಯಕ್ರಮ ಇನಾಮದ ವರದಿ ನಿಖಿಲೆದುಡು ದಿಯರಲ್ಲಿರು ನಮ್ಮ ಶ್ರೀಮತಿ ಪೂರ್ಣಿಮಾ ಪ್ರೀತಮ್ ಗೆಂದಿನಕ್ಲೆ ಪೂರ ಗೊತ್ತುಂಡು ಏರಿಯಾಗ ಪೂರ ಪ್ರೈಸ್ ಉಂಡು ಆಯ್ನತ್ತು ಬೇಗ ಎದುರು ಬತ್ತುಂತದ್ದು ಪ್ರೈಸ್ ದೆತ್ತೊಂದು ಸಹಕಾರ ಕೊರಡು ಪಣದಕ್ಕೇನೊಂದು ಇನಾಮುಳದ ವರದಿ ಶ್ರೀಮತಿ ಪೂರ್ಣಿಮಾ ಪ್ರೀತಮ್ ಇಮೆರೆ ಶ್ರೀರಾಮ ಮಂದಿರದ ಅಮೃತ ಮಹೋತ್ಸವದ ಪ್ರಯುಕ್ತ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ವತಿಯಿಂದ ನಡೆದಂತಹ ತಾರೀಕು 9 ನವೆಂಬರ್ ತಿಂಗಳಂದು ಇದೇ ಮೈದಾನದಲ್ಲಿ ವಾರ್ಷಿಕ ಕ್ರೀಡಾಕೂಟವನ್ನು ನಡೆಸಲಾಯಿತು. ವೈಯಕ್ತಿಕವಾಗಿ ಹಾಗೂ ತಂಡ ಸ್ಪರ್ಧೆಗಳನ್ನು ನಡೆಸಲಾಗಿತ್ತು. ಅತಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಹಿರಿಯರು ಕಿರಿಯರು ಎಂಬ ಭೇದವಿಲ್ಲದೆ ಬಹಳ ಆಸಕ್ತಿಯಿಂದ ಭಾಗವಹಿಸಿದ್ದರು. ವೈಯಕ್ತಿಕ ಪ್ರಶಸ್ತಿಗಳನ್ನು ಅಂದೇ ನೀಡಲಾಗಿದ್ದು ಈಗ ಗುಂಪು ಪ್ರಶಸ್ತಿಗಳನ್ನು ನೀಡಲಾಗುತ್ತಿದೆ. ಮೊದಲಿಗೆ ಮೆನ್ಸ್ ಕ್ರಿಕೆಟ್ ಜೂನಿಯರ್ ಪ್ರಥಮ್ ಆ್ಯಂಡ್ ಟೀಮ್ ಪ್ರಥಮ ಬಹುಮಾನ ಪ್ರಥಮ್ ಆ್ಯಂಡ್ ಟೀಮ್. ಈ ಬಹುಮಾನವನ್ನು ನಮ್ಮ ಇಂದಿನ ಘನ ವೇದಿಕೆಯ ಮುಖ್ಯ ಅತಿಥಿಗಳಾದಂತಹ ಶ್ರೀಯುತ ಪ್ರಕಾಶ್ ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ದೇರಲಗಟ್ಟೆ ಇವರು ನೀಡಬೇಕಾಗಿ ವಿನಂತಿ. ಪ್ರಥಮ್ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ರೈಸ್. ಸೆಕೆಂಡ್ ಪ್ಲೇಸ್ ಪವನ್ ಆ್ಯಂಡ್ ಟೀಮ್. ಆದಷ್ಟು ಬೇಗ ಬನ್ನಿ ಮಕ್ಕಳೇ. ಬಹುಮಾನ ಪಡೆದವರಿಗೆ ಎಲ್ಲರಿಗೂ ಗೊತ್ತು ಮಾತ್ರೆಗಳು ಗೊತ್ತು ಯಾರಿಗೆ ಇನಾಮ ಉಂಟು ಮಾತೆ ಎದುರು ಬಲೆ ಆಯ್ನದು ಬೇಗ ಬಲೆ. ಕಬಡ್ಡಿ ಸೀನಿಯರ್ಸ್ ಮನ್ವಿತ್ ಆ್ಯಂಡ್ ಟೀಮ್ ಸೆಕೆಂಡ್ ಪ್ಲೇಸ್ ನಮನ್ ಆ್ಯಂಡ್ ಟೀಮ್. ಕಬಡ್ಡಿ ಮನ್ವಿತ್ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ಲೇಸ್. ಸೆಕೆಂಡ್ ಪ್ಲೇಸ್ ನಮನ್ ಆ್ಯಂಡ್ ಟೀಮ್. ಸೆಕೆಂಡ್ ಪ್ಲೇಸ್ ನಮನ್ ಆ್ಯಂಡ್ ಟೀಮ್. ನಮ್ಮ ಕೌನ್ಸಿಲರ್ ಅನಿಲ್ ಕಾಸಿಂ ಭಟ್ ಈ ಬಹುಮಾನವನ್ನು ಕೊರಡು ಮಾಡೋದಕ್ಕೇನಿಲ್ಲ. ನೆಕ್ಸ್ಟ್ ವಾಲಿಬಾಲ್ ಚೇತನ್ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ಲೇಸ್ ಚೇತನ್ ಆ್ಯಂಡ್ ಟೀಮ್. ಸೆಕೆಂಡ್ ಪ್ಲೇಸ್ ಪ್ರೀತೇಶ್ ಆ್ಯಂಡ್ ಟೀಮ್. ಸೋಲ್ಮೇಲು ಅನಿಲ್ ಕಾಸಿಂ ಭಟ್ ದುಂಬದ ಬಹುಮಾನಲೇನು ಅವಿನಾಶ್ ಶೆಟ್ಟಿ ಇಬ್ಬರು ಕೊರಡು ಮಾಡೋದಕ್ಕೇನೊಂದಿಲ್ಲ. ಶಾಮಾವಿ ಅಸೋಸಿಯೇಟ್ಸ್ ಮಾಲಕೇರಿ ಶಾರದಾ ಆ್ಯಂಡ್ ಟೀಮ್ ಅವಿನಾಶ್ ಶೆಟ್ಟಿ. ಶಮಾ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ಲೇಸ್ ಶಾರದಾ ಆ್ಯಂಡ್ ಟೀಮ್. ಸೆಕೆಂಡ್ ಪ್ಲೇಸ್ ಶಮಾ ಆ್ಯಂಡ್ ಟೀಮ್. ವುಮೆನ್ಸ್ ಥ್ರೋ ಬಾಲ್ ಹರ್ಷಿನಿ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ಲೇಸ್. ಜೋರ್ದ ತಾಟಿಗೋರು. ಸೆಕೆಂಡ್ ಪ್ಲೇಸ್ ಚೈತ್ರ ಆ್ಯಂಡ್ ಟೀಮ್. ವುಮೆನ್ಸ್ ಥ್ರೋ ಬಾಲ್ ಹರ್ಷಿನಿ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ಲೇಸ್. ಸೆಕೆಂಡ್ ಪ್ಲೇಸ್ ಚೈತ್ರ ಆ್ಯಂಡ್ ಟೀಮ್. ಸೋಲ್ಮೇಲು ಅವಿನಾಶ್ ಶೆಟ್ಟಿಗೆ ದುಂಬದ ಇನಾಮಲೇನು ಜಯಂತ್ ಕೊಂಡಾಣ మీరు కొరడు పడదకేనుందిಲ್ಲ. ವುಮೆನ್ಸ್ ಕ್ರಿಕೆಟ್ ಫಸ್ಟ್ ಪ್ಲೇಸ್ ದರ್ಶಿನಿ ಆ್ಯಂಡ್ ಟೀಮ್. ಸೆಕೆಂಡ್ ಪ್ಲೇಸ್ ದೇವಿಕಾ ಆ್ಯಂಡ್ ಟೀಮ್. ಥ್ರೋ ಬಾಲ್ ಹರ್ಷಿನಿ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ಲೇಸ್. ಸೆಕೆಂಡ್ ಪ್ಲೇಸ್ ಚೈತ್ರ ಆ್ಯಂಡ್ ಟೀಮ್. ಚೈತ್ರ ಆ್ಯಂಡ್ ಟೀಮ್ ಸೆಕೆಂಡ್ ಪ್ಲೇಸ್ ಚೈತ್ರ ಆ್ಯಂಡ್ ಟೀಮ್. ಶ್ರೀಯುತ ಸುರೇಶ್ ಭಟ್ನಗರ ಈ ಇನಾಮಲೇನು ಕೊರಡು ಪಣದಕ್ಕೇನುಂದಿಲ್ಲ. ವುಮೆನ್ಸ್ ಕ್ರಿಕೆಟ್ ಈ ಇನಾಮಲೇನು ಶ್ರೀಮತಿ ಚಂದ್ರಿಕಾ ರೈ ಕೊರಡು ಪಣದಕ್ಕೇನುಂದಿಲ್ಲ. ವುಮೆನ್ಸ್ ಕ್ರಿಕೆಟ್ ದರ್ಶಿನಿ ಆ್ಯಂಡ್ ಟೀಮ್
Second place, Devika and team. Next, tug of war, Devika and team. Tug of war, first place, Harinakshi and team. Second place, Sundari and team. ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಈ ಇನಾಮಲೇನು ಕೊರಡು ಪಣದಕ್ಕೆ ಏನೊಂದಿಲ್ಲ ನಿಕ್ಲಿಗೆ Kabaddi. ಆಪುನಿ Juniors, Hardik and team. Second place, Vihan and team. Second place, first place, Hardik and team. Second place, Vihan and team. Kabaddi. ಮುಂದಿನ ಸ್ಪರ್ಧೆ ಬ್ಯಾಡ್ಮಿಂಟನ್ ಡಬಲ್ಸ್. ಜೂನಿಯರ್ ವಿನ್ನರ್ಸ್ ಯಾನಿಶ್ ಅಂಡ್ ಸಾತ್ವಿಕ್. ಬ್ಯಾಡ್ಮಿಂಟನ್ ಇನಾಮಲೇನು ಶ್ರೀಮತಿ ಚಂದ್ರಿಕಾ ರೈಕೋಡು ಐನು ಆರೇ ಸ್ಪಾನ್ಸರ್ ಮಾಡ್ತೀನಿ ಈ ಸ್ಪರ್ಧೆಯಲ್ಲಿ ಇನಾಮಲೇನು ಆರೇ ಪ್ರಾಯೋಜಕತ್ವ ವಹಿಸೋ. ಜೂನಿಯರ್ ವಿನ್ನರ್ಸ್ ಯಾನಿಶ್ ಅಂಡ್ ಸಾತ್ವಿಕ್. ಸೆಕೆಂಡ್ ಪ್ಲೇಸ್ ಮಹಿನ್ ಶ್ರೀರಾಮ್ ಅಂಡ್ ಅಪ್ರಮೇಯ. ಸೆಕೆಂಡ್ ಪ್ಲೇಸ್ ಮಹಿನ್ ಶ್ರೀರಾಮ್ ಅಂಡ್ ಅಪ್ರಮೇಯ. ಮಹೇಶ್ ಶ್ರೀರಾಮ್. ಸೆಕೆಂಡ್ ಸಿಲ್ವರ್ ಕ್ಯಾಟಗರಿ ವಿನ್ನರ್ ಅಶೋಕ್ ಅಂಡ್ ದೀಕ್ಷಿತ್. ರನ್ನರ್ಸ್ ನಿಹಾಲ್ ಅಂಡ್ ಕೌಶಿಕ್. ಸೋಲ್ಮೇಲು ಶ್ರೀಮತಿ ಚಂದ್ರಿಕಾ ರೈ ಈ ಇನಾಮಲೇನು ನಮ್ಮ ಶ್ರೀಯುತ ಗೋಪಾಲ್ ಮೈಸೂರು ಈ ಮೇರೆ ಕೊರಡು ಪಣದಕ್ಕೆ ಏನೋದಿಲ್ಲ. ಸಿಲ್ವರ್ ಕ್ಯಾಟಗರಿ ರನ್ನರ್ಸ್ ಅಶೋಕ್ ಅಂಡ್ ದೀಕ್ಷಿತ್. ವಿನ್ನರ್ ರನ್ನರ್ಸ್ ನಿಹಾಲ್ ಅಂಡ್ ಕೌಶಿಕ್. ಗೋಲ್ಡ್ ಕ್ಯಾಟಗರಿ ಫಸ್ಟ್ ಪ್ಲೇಸ್ Sunil and Shrisha. Second place, Dikshit and Sanat. Diamond, first place, Suresh and Pradeep. Second place, Prashant and Ranjit. Diamond category, Suresh and Pradeep. Second place, Prashant and Ranjit. Suresh and Pradeep. Diamond category, first place, Suresh and Pradeep. Second, Prashant and Ranjit. Women's doubles winner Lavanya and Pavitra. Runner Chandrika Rai and Dhruvi. ಈ ಇನಾಮಲೇನು ನಮ್ಮ ಶಾರದಕ್ಕ ಕೊರಡು ಪಣದಕ್ಕೆ ಏನೋದಿಲ್ಲ. ಕೊಲ್ಲಿಯ ಮಹಿಳಾ ಮಂಡಳಿದ ಅಧ್ಯಕ್ಷರು ಶ್ರೀಮತಿ ಶಾರದಾ ಗಟ್ಟಿ. Winner Lavanya and Pavitra. Runners Chandrika Rai and Dhruvi. Chess competition. First place Sharat Shetty. Second place Mahesh Kolya. Chess competition Sharat Shetty. Second place ಮಹೇಶ್ ಕೊಲ್ಯ. ಪ್ರಶಸ್ತಿಗಳನ್ನು ಪಡೆದಂತಹ ಎಲ್ಲರಿಗೂ ಅಭಿನಂದನೆಗಳು. ಪ್ರಶಸ್ತಿಗಳನ್ನು ನೀಡಿದಂಥ ಎಲ್ಲರಿಗೂ ಧನ್ಯವಾದಗಳು. ಮಹೇಶ್ ಚೆಸ್ ಕಾಂಪಿಟೇಷನ್ ಮಹೇಶ್ ಸೆಕೆಂಡ್ ಪ್ಲೇಸ್. ಪ್ರಕಾಶರು ಕೊರಲೆ ಪ್ರಕಾಶ್ ಅನ್ವಿತ್ ಪ್ರಕಾಶರು ಈ ನಾಮಲೇನು ಕೊರಲೆ ಒಟ್ಟಿಗೆ ಕೊರಲೆ ಗೋಪಾಲನ್ನೆಲ್ಲ ಪೊಲೆ ಜೋರ್ದ ತಾಟಿ ವಾರ್ಡ್ ದಾಲೆ ಮಣಿಪಂದೆ ಕೊಲ್ಲುತ್ತೀನಿ. ಆತ್ಮೀಯ ಬಂಧುಳೆ ನನ್ನ 3 ಜನ ಪಾತ್ರರು ತಡಾಪು ಜಾತ ನಮ್ಮ ಕೈತಾಲ್ದಾರರು ಶ್ರೀಯುತ ಅನಿಲ್ ಕಾಸಿಂಬೆಟ್ಟು ಅಂಚನೆ ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ದ ಶ್ರೀಯುತ ಪ್ರಕಾಶ್ ಶಾಂಭವಿ ಎಂಟರ್ಪ್ರೈಸಸ್ದ ಅವಿನಾಶ್ ಶೆಟ್ಟಿ ಅಂಚನೆ ಗುತ್ತಿಗೆದಾರರು ಶ್ರೀಯುತ ಜಯಂತ್ ಕೊಂಡಣ 4 ಜನ ಪಾತೆರಡ ಬರ್ಚತ ಅಕ್ಕಳು ಕುಲ್ಲು ದಿನಲ್ತೆ ಬಂತೇರಿ ಎಂಗೆಲ್ಲ ಪೂರ ಸಹಕಾರ ಉಂಡು ಎಂಗಳು ಪಾತೆರು ಜಾಂದು ಐಕ್ ಪಡೋದು ಅಕ್ಲಿಗೆ ಒಂಜಿ ಜೋರ್ದ ತಾಟಿ ಬಟ್ಲೆ. ಕಾರ್ಯಕ್ರಮದ ಮುಕ್ತಾಯದ ಹಂತಕ್ಕೂ ಬರೋದಿಲ್ಲ. ಬಾರಿ ಪೊರ್ಲುದ ಕಾರ್ಯಕ್ರಮ 7 ದಿನೊಟ್ಟು ನಡೆತನು. 7 ದಿನ ಎಂಚ ಆಂಡ್ ಎಂಚ ಪೋಣಂದು ಗೊತ್ತಾಯ್ಜಿ ಈ ದಿನದ ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ವಿ ಆತನು. ನನ್ನ ದುಂಬಗ್ ಜೋಡು ಜೀಟಿಗೆ ನಾಟಕ ಈ ವೇದಿಕೆ ಪ್ರದರ್ಶನ ಯಾರುಂಡು ಜೋಟು ಜೀಟಿಗೆದ ತಂಡದ ಕುಲು ಏರಾಳ ಇತ್ತನ ಬತ್ತದ ಈ ಒಂದು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದು. ವಿಶ್ವಾಸ್ ದಾಸ್ ಇತ್ತಿರಂದ ಬರಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಆತ್ಮೀಯರು ವಿಶ್ವಾಸ್ ದಾಸ್ ಜೋಡು ಜೀಟಿಗೆ ತುಳು ನಾಟಕ ಅದ್ದೂರಿದ ತುಳು ನಾಟಕ ಈ ವೇದಿಕೆ ಪ್ರದರ್ಶನ ಯಾರುಂಡು. ಚಿಲಿಂಬಿದ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಆಶ್ರಯೋಡು ಸಾಯಿ ಶಕ್ತಿ ಕಲಾವಿದರ್ನ ತಂಡದ ಶ್ರೀಮತಿ ಲಾವಣ್ಯ ವಿಶ್ವಾಸ್ ದಾಸ್ ಇಮೇರ್ನ ನಿರ್ಮಾಣ ನಿರ್ದೇಶನೋಡು ಮೂಡ್ದು ಬರ್ಪಿನಂಚಿನ ಜೋಡು ಜೀಟಿಕೆ ನಾಟಕ ರೂವಾರಿ ಶ್ರೀಮತಿ ಲಾವಣ್ಯ ವಿಶ್ವಾಸ್ ದಾಸ್ ಅರೆಗುಂಜಿ ನಮ್ಮ ನೆಂಪುದ ಕಾಣಿಕೆ ಅರ್ನ ಈ ಕಲಾ ತಂಡ ಯಶಸ್ವಿ ಅವಡು ಇತ್ತೇನೆ ಪೊರ್ಲುದ ಪುದರ್ನ ಪಡೆತಲು ಈ ನಾಟಕ ಪ್ರದರ್ಶನದಲ್ಲಿ ಯಶಸ್ವಿ ಅವಡು ನಲ್ಲಲಾತ ವಿಶ್ವಾಸ್ ದಾಸ್ ಬತ್ತೇರು ಬಲೆ ಬಲೆ ದೇದಿದು ಬಲೆ ವೇದಿಕೆಗೆ. ಜೋಡು ಜೀಟಿಕೆ ತುಳು ಜನಪದ ಅದ್ದೂರಿದ ನಾಟಕದ 75ನೇ ಪ್ರದರ್ಶನ ಇಂದು. ಆತ್ಮೀಯ ಬಂಧುಲೆ ನಿಗುಲ್ಪುರ ಕಾತರಡು ಪುಣಂಚಿನ ಜೋಡು ಜೀಟಿಕೆದ 75ನೇ ಪ್ರದರ್ಶನ ನಮ್ಮ ಕೊಲ್ಯದ ಪುಣ್ಯ ಭೂಮಿಡು ಶ್ರೀ ರಾಮದೇವೇರನ ಪಾದ ತಲುಟು ಆವೊಂದುಂಡು ಐಕ್ಯಪಡಾದ ಅಕ್ಲೆಗೆ ಅಭಿನಂದನೆ ಸಂದ ಒಂದು ಅಕಲ ನಾಟಕ ಇಂಚನೆ ನನಲಾತಿ ಯಶಸ್ವಿ ಅವಡು ಯಶಸ್ವಿ ಪ್ರದರ್ಶನ ತೂವಾಡು ಪಣ್ಣದು ಅಕ್ಲೆಗೆ ನಮ್ಮ
ಶ್ರೀರಾಮ ಮಂದಿರ, ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಕೊಲ್ಲಿಯ, ಶ್ರೀರಾಮ ಮಹಿಳಾ ಮಂಡಳದ ಪರವಾದ ಅಭಿನಂದನೆಯಲ್ಲಿ ಸಂದ ಹೊಂದಿಲ್ಲ. ಅಗಲ ನಾಟಕ ಇನಿ ಮೂಲು ಯಶಸ್ವಿಯಾದ ಪ್ರದರ್ಶನ ಅವಡು ಮಾತಾ ಕಡೆಟ್ಲ ಯಶಸ್ಸನ್ನು ಪಡೆವಡು 75 ಯಶಸ್ವಿ ಪ್ರದರ್ಶನ ತೂಯಿನಂಚಿನ ನಾಟಕ ಆ ತಂಡಗೂ ಮಾತೆರ್ನಲ ಪರವಾದ ಜೋರ್ದ ಉಡಲ್ ದಿಂಜಿನ ಅಭಿನಂದನೆಲು ತಾಟಿದ ಹೊರಟು ಉಡಲ್ ದಿಂಜಿದ ಅಭಿನಂದನೆಲು ಮೂಡಿದು ಬರಡು ಇತ್ತ ಕಾರ್ಯಕ್ರಮದ ಮುಕ್ತಾಯಡು ಮಾತೆರೆಗಳ ವಂದನ ಅರ್ಪಣೆ ಮನ್ಪರ ಬರುವುದಿಲ್ಲ. ಶ್ರೀಯುತ ಸುರೇಶ್ ಬಿ ಕೊಲ್ಯ ನೇತ ಅಮೃತ ಮಹೋತ್ಸವದ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಂತಿನಂಚಿನ ಗೋಪಾಲ್ ಮೈಸೂರು ಮೇರೆಗೆ ನಮ್ಮ ಪೂರ್ಯನ ಪರವಾದ ಸ್ವಲ್ಪ ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಲಾಂಚುಲಾಲ್ KS ಅಸ್ರ ಗ್ರೂಪ್ ಮೆರೆಗಲ ಸ್ವಲ್ಪ ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ಮುಖ್ಯ ಅತಿಥಿಯಾದ ಇನಿ UT ಖಾದರ್ ಮೇರೆ ಬರೋಡ್ತಾನೆ 65 ಜೇರ ಅರೆಗಲ ಸ್ವಲ್ಪ ಸಂದಾಯಿತ ಮಂತಂದುಲ್ಲೆ ಅಂಚನೆ ಮುಖ್ಯ ಅತಿಥಿಯಾದ ನಂಚಿನ ಸದಸ್ಯ ಉಳ್ಳಾಲ್ ಅಧ್ಯಕ್ಷರೇ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮೂಡ ಸುರೇಶ್ ಭಟ್ನಗರ ಆಡಳಿತ ಮುಕ್ತೇಶ್ವರಿ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಳ ಅಂಚನೆ ಅನಿಲ್ ಕಾಸಂಬೆಟ್ಟು ಕೌನ್ಸಿಲರ್ ಸೋಮೇಶ್ವರ ಪುರಸಭೆ ಜಯಂತ್ ಕೊಂಡಾನ ಅಧ್ಯಕ್ಷರು ಭಾರತೀಯ ತೀಯ ಸಮಾಜ ಉಳ್ಳಾಲ ಚಂದ್ರಿಕಾ ರೈ ಅಧ್ಯಕ್ಷರೇ ಉಳ್ಳಾಲ ಮಹಿಳಾ ಕಾಂಗ್ರೆಸ್ ಸಮಿತಿ ಅಂಚನೆ ಅವಿನಾಶ್ ಶೆಟ್ಟಿ ಮಾಲಕರು ಶಾಂಭವಿ SSC ತೊಕ್ಕೋಟು ಪ್ರಕಾಶ್ ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ದೇರ್ಲಕಟ್ಟೆ ಮುಕ್ಳಿಗೆ ಪೂರೈಗಳ ಸ್ವಲ್ಪ ತಂದಾಯ್ತು ಮತ್ತೊಂದಿಲ್ಲ ಅಂಚನೆ ನಮ್ಮ ಶ್ರೀರಾಮ್ ಭಜನಾ ಮಂದಿರ ಅಧ್ಯಕ್ಷರ ಅಂಚನೆ ಪ್ರೀತಮ್ ಕುಮಾರ್ ಕೊಲ್ಯ ಅಂಚನೆ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರೇನ ವಿಶ್ವತ್ ಕೊಲ್ಯ ಅಂಚನೆ ಅಮೃತ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರೇನಿಂಚಿನ ಪ್ರಶಾಂತ್ ಗಟ್ಟಿ ಕೊಲ್ಯ ಅಂಚನೆ ಶ್ರೀ ರಾಮ ಮಹಿಳಾ ಮಂಡಳಿದ ಅಧ್ಯಕ್ಷರೇನ ಶಾರದಾ ಗಟ್ಟಿ ಕೊಲ್ಯ ಮುಕ್ಲೆ ಪೂರೈಗಳ ಸೊಲ್ಮೆ ಸಂದಾಯಿತ ಮತ್ತೊಂದಿಲ್ಲ ಅಂಚನೆ ನಿತ್ತ ಕಾರ್ಯಕ್ರಮಗೂ ವಿಶೇಷ ಆಹ್ವಾನಿತರಾದ ಬೈದಿನಂಚಿನ ಸುಪ್ರಂಸು ನೇತ ನಟಯನಂಚಿನ ರವೀಣ್ಣ ಸನಿಲ್ ಗೌತಮ್ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮತ್ತೊಂದಿಲ್ಲ ಅಂಚನೆ ನಿತ್ತ ಕಾರ್ಯಕ್ರಮಗೂ ಸೌಂಡ್ಸ್ ಪಕ್ಕ ಲೈಟಿಂಗ್ಸ್ ಮಂತಿನ ಮನೋಜ್ ಕೊಲ್ಯ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಸಾಮ್ಯಾನದ ವ್ಯವಸ್ಥೆ ಮಂತಿನ ಪ್ರಕಾಶ್ ಭಂಡಾರಿ ಮಾಡೋರು ಮೆರೆಗಲ ಸೊಲ್ಮ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಗೂ ಪ್ರಾರ್ಥನೆ ಮಲ್ತಿನಂಚಿನ ನಯನಗಟ್ಟಿ ಮೆರೆಗಲ ಸೊಲ್ಮ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಗೂ ಭಾರಿ ಪೊರ್ಲುದ ಟ್ರೀಸರ್ ಕ್ಲಿಪ್ಪಿಂಗ್ ಬಕ ವಿಡಿಯೋ ಮಂತದ ಭಾರಿ ಪೊರ್ಲು ಮಲ್ತಿನಂಚಿನ ನಮ್ಮ ಹರೀಶ್ ಆಚಾರ್ಯ ಕೊಲ್ಯ ಮೆರೆಗಲ ಸೊಲ್ಮ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಸ್ಟೇಜಿದ ವ್ಯವಸ್ಥೆ ಮಂತಿನಂತ ಸಿಂಗಾರ್ ಶಾಮ್ಯಾನ ಈ ಒಂದು ಸ್ಟೇಜ್ ಇದ್ದ ಎದುರು ಈತ ವ್ಯವಸ್ಥೆ ಕೊಡೋಣ ಆರೆ ನಂಗೆ ಕೊಡ್ತಾರೆ ಅಂಚನೆ ನಮ್ಮ ಬಂಟಿಂಗ್ಸ್ ಬೊಕ್ಕ LED ಬ್ಯಾನರ್ಸ್ ಕಟ್ಟಿನಂಚಿನ ಯಂಗ್ ಬಾಯ್ಸ್ ಭಾರಿ ಪುರ್ಲುದ ವ್ಯವಸ್ಥೆ ಮಂತಿದ್ದಾರೆ ನಮ್ಮ ರೋಡ್ ಬಂಟಿಂಗ್ಸ್ ಬೊಕ್ಕ LED ಪಾರ್ದು ಆ ಯಂಗ್ ಬಾಯ್ಸ್ ನಕ್ಲಿಗಳ ಸ್ವಲ್ಪ ಸಂದಾಯಿತ ಮಂತಂತಲ್ಲ ಅಂಚನೆ ಸ್ಪೆಷಲ್ ಥ್ಯಾಂಕ್ಸ್ ಅದು ನಮ್ಮ ಮುರಣಿ ಆಟೋಟ ಸ್ಪರ್ಧೆಡು ಬಣ್ಣದ ಓಕುಲಿ ದ ವ್ಯವಸ್ಥೆ ಮಂತಿನಂತಿನ ಅಂಚನೆ ಸೂಪ್ರಂಸೋದ ರವೆಣ್ಣನ ಇಡಲೆ ತೊಂದು ಬರ್ತದೆ ಈ ಒಂಜಿ ಸಭಾ ಕಾರ್ಯಕ್ರಮಗೂ ಪೊರ್ಲು ಮಂತ್ಗೋರ್ ನಂಚಿನ ನಮ್ಮ ಅಭಿಷೇಕ್ ಉಳ್ಳಾಲ್ ಮೆರೆಗಲ ಸ್ವಲ್ಪ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಹಿರಿಯರು ಅಂಚನೆ ಮಹಿಳಾ ಮಂಡಲದ ಹಿರಿಯರಿಗೆ ಪೂರೈರಿಗಳ ಸ್ವಲ್ಪ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಮಾಧ್ಯಮ ಮಿತ್ರರಿ ಹೊಸಕುಡಲ್ ಬಕ್ಕ ಹಬ್ಬಕ್ಕ ಟಿವಿದ ಅಕ್ಲಿಗಳ ಸ್ವಲ್ಪ ಸಂದಾಯಿತ ಮಂತೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮವನ್ನು ಪೊರ್ಲುಡೆ ನಿರೂಪಣೆ ಮಂಚಿನಂತಿನ ವಿದ್ಯಾಧರ್ ಶೆಟ್ಟಿ ಮೆರೆಗಲ ಸ್ವಲ್ಪ ಸಂದಾಯಿತ ಮಂತೊಂದು ಬತ್ತಿನಂಚಿನ ಪೂರೈರಿಗಳ ಸ್ವಲ್ಪ ಸಂದಾಯಿತ ಮಂತೊಂದು ಎನ್ನ ಈ ಸ್ವಲ್ಪ ಸಂದಾಯಿತ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳ್ಳುತ್ತದೆ. ಇನ್ನಿತ ಕಾರ್ಯಕ್ರಮಗಳು ಅಭಿನಂದನೆ ಪಡೆಯನಂಚಿನ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊರನಂಚಿನ ಮಾತೆರೆಗಳ 7 ದಿನಟ್ಟು ನಿರಂತರವಾದ ಇಡೀ ಪರಿಸರದಕ್ಕೂ ಊರ್ದಕ್ಕೂ ಪೂರ ಒಂಜಾದ ಈ ಕಾರ್ಯಕ್ರಮ ಪೊರ್ಲು ಮಂತು ಕೊಡ್ತಾರೆ ನಿಕ್ಲಿಗೆ ಮಾತೆರೆಗಳ ಉಡಲ್ದಿಂಜಿ ಸೊಲ್ಮೆ ಸಂದ ಒಂದು ಸಭೆಲೆಸಿದ ಮುಕ್ತಾಯದ ಹಂತ ಇಂದು ನಿಕ್ ಮುಕ್ತಾಯದ ಘೋಷಣೆ ಮಂತದ್ದು ನಿಖಲ್ನ ಮಾತೆರ್ನಲ ನಿರೀಕ್ಷದ ನಿಖಲ ಮಾತೆರ್ನಲ ಕುತೂಹಲದ ಶ್ರೀ ಶಿರಳಿ ಸಾಯಿಬಾಬಾ ಮಂದಿರ ಆಶ್ರಿತ ಸಾಯಿ ಶಕ್ತಿ ಕಲಾ ಬಳಗ ತಂಡದ ಕಲ್ನ ಶ್ರೀಮತಿ ಲಾವಣ್ಯ ವಿಶ್ವಾಸ್ ದಾಸ್ ನಿರ್ಮಾಣ ನಿರ್ದೇಶನದ ಜೋಡುಗುಳಿಗೆ ತುಳು ಅದ್ದೂರಿದ ಜನಪದ ಸಿನಿ ನಾಟಕ ಇತ್ತ ನಿಖಿಲ್ ಎದುರು ಪ್ರದರ್ಶನ ಎರಡು ಹಿಂದಕ್ಕೆ ನಿಖಿಲಿನ ಸ್ವಾಗತ ಮಂತಂದು ಸಭೆಲೇಸಿಗೆ ಮುಕ್ತಾಯದ ಘೋಷಣೆ ಮಂತಂದುಲ್ಲ ಮಾತೆರೆಗಳ ಎಡ್ಡಾವಡು ಮಾತೆರೆಗಳ ನಮಸ್ಕಾರ. ಅಂಜನಿತ ಕಾರ್ಯಕ್ರಮದ ಬಾರಿ ಪೊರ್ಲುದ ನಿರೂಪಣೆ ಮಂತಿನಂಚಿನ ವಿದ್ಯಾಧರ್ ಶೆಟ್ಟಿ ಪೊರ್ಸಕುಡರ್ ಬಳಗ ಮೆರೆಗಲ ಒಂಜಿ ಶಾಲ್ ಬರ್ದು ಗೌರವ ಅರ್ಪಣೆ ಮನ್ಪಡ್ ಬಂದಿಗೆ ಏನೊಂದಿಲ್ಲ ಸೊಲ್ಮೇಲು ಶೇಖರ್